ಯಾನು ಪುಟುದಿನಿ ಎರ್ಮಲ್ ಸಾವಿರ ಸೀಮೇಡು ಎರ್ಮಲ್ ಸಾವಿರ ಸೀಮೇಡು ಯಾನು ಪುಟುದಿನಿ ಪುಟುದ ಆ ಪುರ್ತು ಎಂಕಲಿಗೆ ದಾಲ ಬಂಜಿಗೆ ಒಂದು ಪುರ ದಾಲ ಇತ್ತಿಜಿ ಬಂಜಿಗೆ ದಾಲ ದಾಂತಿನೆಕ್ಕು ಎನ್ನ ಅಪ್ಪೆ 16 ದಿಂತಾಲು పండ ఎన్న అప్పని అని ఏకవచనలే అనిపింది 16 దింత పిదిమేది ఆజి ఎక్కర కుళత్త బేలిగా అప్పిపోయింది పిదిమేది ಬಂಜಿಗೆ ದಾಂತಿನೇಕ ಆ ಪೊರ್ತುಡು ತಮಿಳ್ನಾಡ್ದಾರು ಊರಿ ಐತ ಕಂತ್ರಾಡ್ದಾರು ಎನ್ನ ಅಜ್ಜಿಗೆ ಕಾರಡು ಓತ ಬಾಳೆಯನ್ನು ಮಲ್ಲ ಗೋಂಕುರು ಕಪ್ಪೆದಾತ ಮಲ್ಲ ಇತ್ತಿನ್ಗೆ ಗೋಂಕುರು ಕಪ್ಪೆದಾತ ಮಲ್ಲ ಇತ್ತಿನ ಬಾಳೆನು 15 ಗಂಟೆಗೆ ಅಪ್ಪನ ಮಿರೆ ತಿಂದ್ರೆ ಬಣ್ಣಾಗ ಅಪ್ಪನ ಮಿರೆಟು ಪೇರುತ್ತಿ ಈಗ ಒಂದು ಅಪ್ಪ ಪಂಚಿನ ಕತೆ ಐಕ್ಕೆ ಆ ದನಿ ತೀಯರು ಈ ಬಾಲಿಗೆ ಎತ್ತಿ ನಾನು ಬಣಿಗೆ ಎಂಡೇರು ಗೆತ್ತೊಂಡೇರಿಗೆ ನೆಕ್ 16 ದಿನ ಆಯ್ನಿ 16 ದಿಂತ ಪಿದಿಮೇದಿ 40 ಕಿಲತ್ತ ಪುದ 7 ಗಂಟೆ ಹಿಡಿದು ಬೈಯಡಿ 7 ಗಂಟೆ ಬಿಟ್ಟು ತುಂಬ ದಿನ ಈತ ಸಪ್ರದ ಒಂಜಿ ಪುಣ್ಣು ಮಗಳು ಎಂಕಲೆ ಬಂಜಿಗೆ ಇಜ್ಜಿನ ಬಣ್ಣದು ಅಪ್ಪೆಲ ಅಜ್ಜಿಲ ಪಣ್ಣಾಗ ಈ ಬಾಳೆನು ಉರುಳುಡು ತಾಂಕದು ಬಾಳೆನು 11 ಇಲಾಡ್ಕೊಳ್ಳ ನಿನ್ನ ಕಾಂಡಿಡು ಬಯ್ಯ ಮುಟ್ಟದ ₹1 ಸಂಬಳದ ₹1 ಸಂಬಳ ಒಂದು ತಿಂಗಳದ ಕೊರ್ಪೆ ಇನ್ನು ಪಣ್ಣದು ತಮಿಳುಡು ಪಂಡೇರು ನಿಂಗಲೆ ಕುಟ್ಟಿ ನಿಕ್ಕಿ ಪಂಡೇರು ದತ್ತಕಾಯ್ಡು 10 ಬಾಳೆನು ಕೊರಿಯೇರು ಗೆ ಎನ್ನ ಅಪ್ಪ ಪಕ್ಕ ಇಂಕ ಪ್ರಾಯ ಬಣ್ಣಾಗ ಪನ್ಪೀನಿ ನಿಂಗಲೆ ಹುಟ್ಟಿನ ಬಣ್ಣಾಗ ಕುಂಟುದ ತೊಟ್ಟಿಲು ಗತಿ ಇಚ್ಚಿ ಪರಿಸರ ಹೊಡೆದು ತಂಜನ ನೀರು ಪತೊಂದು ಬರ್ತದೆ ಎನ್ನ ಅಜ್ಜಿ ಕುಂಟು ಕಟ್ಟದು ಬಾಯಿಗೆ ಜುಮ್ಮವನು ಅಪ್ಪನ ಮೇರೆಟ್ಟು ಪೇರಿಚ್ಚಿ ಒಂದು ತುಯಿನ ಪಶ್ಚಾತ್ತಾಪು ಆಂಡು ತಮಿಳ್ನಾಡದ ಕಂತ್ರಾಡದ ಸಾಯಿಬಾಗು ಐಕತ್ರ ಒಂಜಿ ತಿಂಗಳದ ₹1 ದಾತು ಕೊರ್ದು ಬಿಡಿಯರಿಗೆ ಒಂದು ₹30 ಈ ಒಂಜಿ ತಿಂಗಳು ಈ ಬಾಳೆಯನ್ನು ತಾಂಕೊಂಡು ಉಪ್ಪೋರು ಏನು ಈ ಬಾಳೆಗೆ ಭವಿಷ್ಯತ್ತು ಒಂಜಿ ಜನಾಪಿನ ಒಂಜಿ ಯೋಗ ಉಂಡು ತಾಂಕೊಡು ಮಾತ್ರ ಪಣ್ಣದು ಬಾಳೆಲ್ಲ ₹30 ಎನ್ನ ಅಪ್ಪೆಗೂ ಕೊರ್ದು ಬಿಡಿಯರು ಅಂಚಾಯ್ತು ಜೀವನ ಗೆತ್ತದು ಬಾಳೆ ಮಲ್ಲೆ ಆನಾಗ ಒಂದು ಅಮ್ಮೇರನ ಊರು ಅತಿಕಾರ ಬಿಟ್ಟು ಅಮ್ಮೇರನ ಊರಿಗೂ ತೊಟ್ಲಲ್ಲಿ ಸುಂಬರ್ಪಿಂಡಿಂಚಿನ ಸನ್ನಿವೇಶ ಇಜ್ಜಿ ಅಪ್ಪೆನೇ ಎರ್ಮಲ್ ಹಿಡಿದಿರಿ ನಡ್ತೊಂದು ಬರ್ತದು ತೊಟ್ಲಲ್ಲ ಬರ್ಪಿಂಡಿ ಕ್ರಮಣ ಮಲ್ತಂದು ಪಂಡೆ ಅನ್ನ ಪುದರ್ ನಿಂಗಲೆ ಕುಟ್ಟಿನ ಪಣ್ಣಾಗ ಒಂದು ಕುಟ್ಟಿನ ಬಂದರೆ ಪುದರ್ ದೀನಿ 5 ಬತ್ತಿನ ಪುದರೇನು ಪಂಡ ಬೇರೆ ಬಾಸೆಡ್ ಪನ್ಪಿನಿ ಬಾಳೆಗೆ ಕುಟ್ಟಿನ್ ಆ ಕುಟ್ಟಿನ ಬನ್ಪಿನ ಬಾಳೆ ಅವು ಕುಟ್ಟಿಯೇ ಇನ್ನು ಬನ್ಪಿನ ಎಂಕ ಪುದರ್ ಇಜ್ಜಿ ತೊಟಿಲಿಜ್ಜಿ ಊಳಜ್ಜಿ ದಾಲಜ್ಜಿ ಅಂಚ ಮಲ್ಲೆ ಆನಾಗ ಎನ್ನ ಅಮ್ಮೇರು ಮಲ್ಲ ಕಲಾವಿದೆ ಕುಡ್ಡು ಪಂಬದ ಅತಿಕಾರ ಬೆಟ್ಟು ಕುಡ್ಡು ಪಂಬದನ ಅಮ್ಮೇರು ನಾರ್ನ ಪಂಬದೆ ನಾರ್ನ ಪಂಬದಾಗ ರಡ್ಡು ಜೋಕುಲು ತೇರು ಆಂಡಲ ರಡ್ಡು ಜೋಕುಲಿನ ಪನ್ಪೆ ಕೂಕುರೆ ಮಲ್ಲೆ ಕುಡ್ಡು ಎಲ್ಲಿ ಕುಡ್ಡೊಂಜಿ ಕಲಾವಿದೆ ಅದು ಊರ್ದ ನೇಮ ದೈವಸ್ಥಾನದ ನೇಮ ಕಟ್ಟುನೊಂಜಿ ಯೋಗ ಅಮ್ಮೇರಿಗೆ ಬರ್ತನೆ ಅಮ್ಮೇರು ಬಾರಿ ರೂಪ ಅಮ್ಮೇರ್ನ 4 ಬತ್ತಿನ ಪಾತ್ರೆ ವೇದವಾಕ್ಯ ಎಂಕುಲು ಒಂಜಿ ಪಾತ್ರೆಗೊಂಜಿ 1000 ಪಾತ್ರೆಡವು ಎನ್ನ ಅಮ್ಮೇರು 5ನೇ ಪಾತ್ರೆರು ಐಕ ಪಂಚರು ಪಂಚಂ ಕಾರ್ಯಸಿದ್ಧಿ ಆ ಪಾತ್ರೆನೇ ವೇದವಾಕ್ಯ ಎಂಕುಳುತ್ತ ಮಾತ್ರ ಮೇಕಪ್ ಮಲ್ತದು ರೋಸ್ ಪೌಡರ್ ಪಾಡ್ದು ಪತ್ತದು ಮಾತ ಎಂಕುಳು ಮಲ್ಪ ಅಮ್ಮೇರ್ನ ಅಂಚತ್ ಅಮ್ಮೇರ್ನ ಕಾಲುಡು ಬಂಗಾರದ ತುಂಡುನು ತರೆತದು ಐತ ಬಣ್ಣ ಅವು ಹೊರಬ್ ಬರ್ಪಿ ಒಂದು ಯಾನ್ ತೂತೆ ಅಂಚ ಮಲ್ಲೆ ಆನಾಗೆ ಎನ್ನ ಅಮ್ಮೇರು ಎನ್ನ ಅಪ್ಪೇನು ತುಯ್ಜೇರು ಓಳೋಳು ಬೆಂದದು ಪತ್ತದು ಮಾತ ಇತ್ತದು ಎನ್ನ ಬಾರಿ ತಾಂಕದು ಪತ್ತದು ಆನಾಗ ಒಂಜಿ 3 ತಿಂಗಳು ಆನಾಗ ಎಂಕೊಂಜಿ ಸೀಕು ಶುರುವಾನಿಗೆ ಇಂಜಿನ ಬಣ್ಣಾಗ ತಾಮಾರ ರೋಗ ದನಿನ ಒಕ್ಕೆಲ್ಲಿತ್ತಿನ ಒಂಜಿ ರಾಘು ಶೆಟ್ಟಿನ ಬಣ್ಣದು ಮಲ್ಲ ಜವಣ್ಣಿ ಆರು ತೋಡು ಕಟ್ಟ ಒಂದು ಉಪ್ಪುನಾಗ ಎನ್ನ ಅಪ್ಪೆ ಬುಲ್ತೊಂದು ಎನ್ನ ಪತ್ತೊಂದು
ಒಂದು ಪುನಗ ದಾದದೇನು ಪನ್ನದು ದನಿಕೆಂಡಿಗೆ ನ ಬಾಲೆ ಸೈಪುಂಡು ಯಾನು ಮರ್ದಿಗ್ಲಿ ಸುಂಪೋಪಿನಿ ದಾದಾಪುನ ಈಗ ತುಕ ಪನ್ನಾಗ ಅರೆನ ಕೈకి ಯಾನು ಬೊಲ್ದು ಉರ್ಚಿಯಗೆ ಸೇಡಿ ಬೆ ಸೈಪುಜೆ ಬೆ ಬದುಕುವೆ ಬೇಡ್ದು ನಿಕ್ಕಿತ್ತ ಬಂಜಿಗಿಜ್ಜಿಂದ ಅಣ್ಣ ನೀನು ರಡ್ಡು ನುಪ್ಪುನ್ ಪವನ ಬಾಳೆ ಎತ್ತನ ನನ್ನ ಮೇನಿ ಭಾರಿ ಮಲ್ಲ ರಾಜ್ಯೋಡು ಕೆಲಸ ಮಲ್ಪಿ ದೈವದ ಪುದಾರ್ ಕನಪಿ ಪುದಾರ್ ಕಂತದ್ದು ಇಲ್ಲು ಬದುಕು ಮಲ್ಪಿ ನಿನ್ನ ಪುದಾರಡು ಇಲ್ಲು ಬದುಕು ಮಲ್ತದ್ದು ಇಡೀ ದೇಶೋಡೆ ಆಯೊಂಜಿ ಪುದಾರಿಕೆ ಉಂಡಂಜಿ ಬಾಳೆ ಪುದಾರ್ ದೀತಾನ ಇಜ್ಜಿ ಅವೇ ತಮಿಳ್ನಾಡದ ಸಾಯ್ಬೇರು ಕುಟ್ಟಿன்னு ಪಂಡೇರು ಅಂಚೆಂಕ್ಲು ಕುಟ್ಟಿன்னு ಪಂಡು ದೀತ ಈ ಬಾಳೆನು ಸೀದ ಬಾನೊಟ್ಟುಡು ಪಂಡ ಬಾನೊಟ್ಟುಡು ಒಂಜಿ ಅಕ್ಕಿ ಪನ್ಪಿನ ಪುಣ್ಯ ಉಂಡು ಆ ಪುಣ್ಯ ನಡಿ ಪತೊಂದು ಪೋವು ತಾಮರ ರೋಗ ಹೋಗು ಅಂಚ ಬಾನೊಟ್ಟು ಪನ್ಪಿನ ನೀಕುಲು ಕುಲ್ಲಿನತ್ತ ಪಿರಾಮರಿಗಳು ಅಪ್ಪೆನನ್ನು ಅಲ್ತಿರ್ದು ಪೂಜಿ ಪತೊಂದು ಬತ್ತದು ಆ ಪುಣ್ಯಕ್ಕೆ ತೋಚ್ಪಾನಾಗ ಸೈತಂಡ ಸೈಪುಂಡು ಸೈತಿಜಿದ ಮೇಂಜಿ ಬಾಳೆ ಮೇಂಜಿ ಪುದಾರಿಕೆ ಉಂಡು ಪಂಡೇರು ಎಣ್ಣೆ ಕುದಿಯರಿದು ಎರುತ್ತ ಅಂಬಿಡು ನೆತ್ತಿಗೆ ಗರು ಕಟ್ಟಿಯರು ಈ ಬಾಳೆನ ಕೈಟು ಪತೊಂದು ಯಾನು ಒಂಜೇ ಬಾಳೆ ಈ ಅಂಚಿ ಮೂಕುಡ್ಲ ಸೈತಂಡ ಸೈತೆ ಇಜ್ಜಿನ ನೆಟ್ಟು ಓರಿಂದ ಇಂಜನ ಪಂಡದು ಆ ಕುದಿಪೆಲ್ಲಿ ಎಣ್ಣೆ ನೆತ್ತಿ ಮೇಯ್ತೇರು ಹೊರಜು ಓಬೋನ್ಗೆ ಅಪ್ಪೆ ಬಂದಿ ಹೊರಜು ಓ ಪೋಣ ಎನ್ನ ಅಪ್ಪೆನ ಬೊಬ್ಬೆನಿಗೆ ಈ ಪುಣ್ಯ ಬತ್ತದ ಕೈ ಕಾಲು ನಿಂಚ ಪನ್ನಾನಗ ಅಡೇಗೆ ಅನು ಕಣ್ಣು ಜತ್ತೊಂದು ಬತ್ತೆಗೆ ಆ ತಾಮರ ರೋಗಕ್ಕೆ ಪಾಡ್ದಿನ ಗುರ್ತ ಪ್ರೂಫ್ ಏನಿಲ್ಲ ನಡು ನೆತ್ತಿಡು ಬೊಕ್ಕ ತೊಯ್ಪ ಅಂದ ಅತ್ತ ಒಂದು ಸತ್ಯಗದೆ ಅಲ್ತು ಮಾತ ಒಂಚೂರು ಮಲ್ಲೆ ಒಂದು ಬಣ್ಣಾಗ ಅಮ್ಮೇರ್ನ ಸಂಸಾರದ ಉಳಾಯ್ದು ಅಪ್ಪೆ ಬದುಕರ ಬಂಗಾನ್ ಅದಾಗ ಒಂದು 2-3 ನಾಲ್ಪೆದು ಯಾನಂತ ಮಲ್ಲೆ ಅದು ಅಪ್ಪೆ ಅಮ್ಮೇರ್ನ ಇಲ್ಲನ್ನು ಬಿಡುದು ಒಕ್ಕೆಲ್ಲರಿಟ್ಟು ಕುಳ್ಳರ ಪೋನಾಗ ಎನ್ನ ಅಮ್ಮೇರು ಕೋಲ ಕಟ್ಟದ ಕಂಚಿನ ಒಂಜಿ ರಡ್ಡು ಪೊದ್ದೊಲು ಎನ್ನ ಅಪ್ಪೆ ಕುರ್ಜೇರು ಯಾನಂತೆ ಅದಾಗ ಒಂಚೂರು ಒಂಜಿ 5 ವರ್ಷಗೂ ವಯಸ್ಸುಡು ಬನ್ನಾಗ ಎಂಕ್ 3 ವರ್ಷಡೇ ಜ್ಞಾನೋದಯ ಆತು 5 ವರ್ಷಡು ಸರಿ ಎಂಕ್ ಜ್ಞಾನೋದಯ ಅಪ್ಪೆ ಬುಲಿಪುನಾಗ ದಾದಪ್ಪ ಬುಲಿಪುನಿ ದಾಲಜ್ಜಿ ಎನ್ನ ನಿನ್ನ ಅಮ್ಮೇರು ಈತ ಕಠಿಣ ನೀರೇ ತಿನ್ನೊಂದುಲ್ಲೇರು ಎಂಕ್ ದಾಲಜ್ಜಿ ಅಪ್ಪ ಯಾನು ಬದುಕುವೆ ಯಾನು ಬದುಕದ ಮಲ್ಲೆ ಎಡ ನಿಕ್ಕೊಂಜಿ ಜಾಗ ನಿಕ್ಕೊಂಜಿ ಇಲ್ಲು ನಿಕ್ಕ ಕೋಲ ಕಟ್ಟದು ಯಾನು ಬಾರ್ನದಾಡಿ ತಿನ್ಪ ಯಾನು ತಿನ್ಪ ಪಂಡದು ಪಂತನೆನ್ನ ಅಪ್ಪಿಗೆ ಯಾನು ಬಂದಿ ಈ ಯಾಪ ಪನ್ಪನ ಯಾಪ ಕಟ್ಟುವನ ಎಂಚಿನ ಕಟ್ಟುವನ ನಾನು ಏರು ಕಟ್ಟವರ ಗೊತ್ತಿಜ್ಜೆಂಗೆ ಬುಚ್ಚಿ ಎನ್ನ ಅನೆಟ್ಟು ಬರೀತೀನಿ ಅಪ್ಪೆ ಮೆತ್ತು ನಿಕ್ಕಳು ಬಾಳೆ ಪುಟ್ಟಾದು ಬಾಳೆ ಪೆದಿದಿನ ತಾಂಕದೈ ಬಾಳೆದ ಯೋಗ ಉಂಡತ್ತ ಉಪ್ಪಿನ 6 ಮಾತ್ರ ಕೈದೇರು ಪಲ್ಯತೆ ಅವು 6 ಮಾತ್ರ 5ನೇ ವರ್ಷ ಎನ್ನ ಅಪ್ಪೆಗೆ ಭಾಷ ಬಂದೀನಿ ಅನೆಟ್ಟು ಬರಿಪಿನಿ ಅವು ದೇವೇರು ಎಂಚಾಪುನ ತೂಕನ್ ಪನ್ಪನೆ ಸಾಧಾರಣ ತೊಂಡೆ 7 ವರ್ಷ ಆನಾಗ ಬಂಜಿಗೆ ದಾಂತಿನಕ್ಕೆ ಒಂಜಿ ಕೊಂಕನೇರ್ನ ಅವಳು ಸಂಬಳಗುಳ್ಳಾನು ಎನ್ನ ಅಮ್ಮೆರೆಗೆ ಒಂಜಿ ಪಾರು ಬೇಯ್ಪಾಂಡ ಒಂದೇನು ತಿನ್ಪಿನಿ ಒಂಜಿ ಸೇರು ಕಂತದ್ದು ಒಂಜಿ ಪಾರು ಬೇಯ್ಪಾಂಡ ಅರ್ಧ ಸೇರು ಅನ್ಕೊಳೋದು ಮಾರ್ಗಂಗ ಸರವರ್ಪಿನಿ ಪುದಾರ ಮಲ್ಲ ಕುಡ್ಡು ಪಮ್ಮದಾನ್ ಪನ್ ಬಾರಿ ಮಲ್ಲ ಅಂತರಂಗದ ಉಲ ಹಿಡ್ದು ದಾಲಚ್ಚಿ ಬಂಜಿಗಿಚ್ಚಿ ಇಂಚಿನ ಪರಿಸ್ಥಿತಿನ ಮಾತು ಹೆಂಗೆ ಗೊತ್ತಾದ ಸಂಬಳ ಕುದ್ದು ಏರು ತಾಂಕದು ಏರುಕು ಅರ್ಕಂಜಿ ಮೈತದು ರಾತ್ರಿ ಪಗೆಲು ಬೆಲೆ ಮಲ್ಪನಾಗ ಒಂಜಾಣ ಒಂಜಿ ದಿನಟ್ಟು ಒಂಜಿ ಕೋರಿ 10 ರೂಪಾಯಿ ನಟ್ಟು ಹೆಚ್ಚು ಕಮ್ಮಿ ಅದು ಕೋರಿನ ಕುದಿಕೆ 10 ಪೋನು ದನಿ ಜೈದಿನಾರ ಲಕ್ಕೇರು ಕಳ್ಳೆದ ಬಳ್ಳು ಬಣ್ಣಾಗ ಮಣಿಪು ಮುಡಿ ಕಟ್ಟುನ ಮಿತ್ರ ಅಕ್ಕದ ರೀತಿನ ಗೆತ್ತರು ಪಾಡಿಯರಿ 7 ವರ್ಷದ ಪೆಟ್ಟು ಪಾಡಿನಾಗ ಸುತ್ತು ಬಣ್ಣಗ ಧಾನ್ಯ ನೆಕ್ಕು ಬೂರು ನನ್ನ ಅವಲೇ ಖಾಲಿ ಹಾಪೆ ಅವು ಖಾರ ಪುಟ್ಟಿಗೆ ಬೂರು ಈತು ಮಲ್ಲ ಮೊಳಬೇನು ಅಯ್ಯನ 11 ಯಾನು ಬತ್ತೆ ಬಣ್ಣಗ ಜನತ್ತ ಬುಡೇದಿ ಎರ್ಮೆ ಬುರಿಯೊಂದು 3 ಗಂಟೆ ರಾತ್ರಿ ಯಾನು ಪೋಪೆ ಎಂಕ್ ದಾಲ ಬುರ್ಚಿ ಪಂಡ ಅಕಲ್ನ ಒಕ್ಕೆಲ್ಲೇ ಉಲ್ಲ ದಾಲ ಬುರ್ಚಿ ಯಾನು ಕುಳ್ಳು ಜೀನ್ ಒಂದು ಪೋನಾಗ
ಆವು ಈ ಪೋದು ಎಡ್ಡೆ ಅಲ್ಲ ಎಡ್ಡೆ ಅವರ ಹಾಲವರದಾಲು ಈರ್ಪ ನೋಡ್ಚಿ ಈರು ದೇವೆರತ್ತು ನುಪ್ಪು ತಿಂತಂದು ಹೆಂಗೆ ಸಂಬಳ ಬಿಡ್ಚಿ ತಿಂಗಳು ವರ್ಮ ತಿಂಗಳದಾಲ ಸಂಬಳ ಕುಂತುಜಿ ಯಾನು ಬದಿಕೇಡ ಎಡ್ಡೆ ಆ ಎಡ ದೇವರ ಮಲ್ಪ ನಿಕುಲ್ ಮಲ್ಪ ಹೊಡ್ಸಿ ಪಂಡ ಸೀದವತ್ತೆ ಅಲ್ತರ ಕುಡೈ ಕೋಡಿಗೆ ಸಂಬಳ ಕುದ್ದೆ ಕುಡೈ ಕೋಡಿಗೆ ದಿನಕ್ಕೂ ಅರ್ಧ ಸೇರು ಅರ್ಧ ಕಿಲಾರಿ ನೆಟ್ಟು ಜೀವನಗೆ ತಂತು ಅಪ್ಪೇಗೆ ಅಂತ ಕೊಡ್ತೀನಿ ಅಲ್ತ್ರ ಪಕ್ಕ ಒಂತ ಸಮಯ ಇಲ್ಲಾಡು ಪುನಾಗ ಓಲು ಪೊಜ್ಜಾಂಡ್ ಅವಳು ಪೋದು ಬಂಜಿಗೆ ದಾಂತಿನೆಕ್ 16 ಗಂಟೆಗೆ ಪೋಂಡ 6 ಗಂಟೆ ಬಿಟ್ಟ ಕಾಪುನ ಈತು ನುಪ್ಪು ಕೊರಪೇರು ನೆಟ್ಟು ಅಂತ ಒರಿತಿದ್ದು ರಡ್ಡಿನ ಬಾಯಿ ದೀದು ಒಂದೇನು ಜಂಬುಲಿ ಪನ್ನಾಗ ದುಮ್ಮೊಂದು ಜಂಬುಲಿನ ಬಣ್ಣದಿತ್ತು ಉನೆತ್ತ ಒಲಿತ್ತ ಐಟ್ ದೀದು ಮಂಡೆಗೆ ದೀದು ಪತೊಂದು ಬರ್ಪಿನಿ ಐತೆ ನೀರು ಜಾತಿನ ನಕ್ಕು ಒಂದು ಮತ್ತು ಸತ್ಯಕತೆ ಒಂದೇನಕ್ಕಂತ ಕೊದಿಪಾದು ಕೆಲವೇ ದಿನ ಕೊರಿಪಿನಿ ಎನ್ನಪ್ಪೆ ಒಡ್ಡು ಪರಿಪರ ಪೋನಾಗ ಅವಳೊಂಜಿ ಬಡವು ಬಾಜಿಲನ್ನು ಕೊರ್ಪೇರು ಮುಂಚಿ ನೂರ್ತದು ಕೋಡದ ತಂಜನದ ಈತ ನುಪ್ಪುನು ಐಟ್ ಗದ್ದವಡು ಪಾಡ್ದು ಅಪ್ಪೆ ಪರ್ನಾಗ ಬಾಲಿನ ಮಿರಕೊಂಡು ತಿಂದರೆ ತಾರದ ಕಟ್ಟಪ್ಪು ನಿಕ್ಕೊಣಪಿನಿ ನೆಟ್ಟಪ್ಪೆ ತಿಳಿ ಬರ್ದ ನುಪ್ಪು ನಿಂಕೊರು ಬಾಳದ ಬಡವು ಅಪ್ಪೆ ಗೊತ್ತಾಗಿನಿ ಬೇತೆರಲು ಗೊತ್ತಾಗಿ ಪೊತ್ತು ಮಿರ ಕೊರಿಪಿನಿ ಎನ್ನ ಬಾಳೆ ಬಡ ಆಪನು ಅಂಚ ಅಪ್ಪೆ ತಿನ್ಪಿನ ನುಪ್ಪುನು ಯಾನು ಪಾಲ್ಗೆತ್ತು ನಾನು ತಿಂದು ಮಳ್ಳೆ ಅದು ಅಪ್ಪೆ ಕೊಂಚ ಬಂತೇನೆ ಪಾತ್ಯಾರವನು 20 ವರ್ಷಡು ಎಂಕೊಂಜಿ ದೇವಿ ಪ್ರತ್ಯಕ್ಷ ಐತ 2 ವರ್ಷಕ್ಕೆ ದುಂಬು ಈ ಜಾಗ ಇದೆ ಈ ಜಾಗ ಗೆತ್ತದು ರೆಕಾರ್ಡ್ ಮಲ್ಪರ ಬಾರಿ ಬಂಗಗುರಿಗೆ ಈ ದುಡ್ಡು ಕೊಡ್ತೀನಿ ಅಂತ ಪ್ರೂಫ್ ದಾದನು ದುಡ್ಡು ದುಮ್ ಕೊಡ್ತೆ ಪ್ರೂಫ್ ದಾದನು ಅದನ್ನು ನಾನಾಗ ಎನ್ನ ಅಮ್ಮೇರ್ನ ಪುದಾರಡು ಓ ಮುಲ್ಪೊಂಜಿ 2 ಜನ ಎತ್ತೇರು ಅಕ್ಕಳು ಒಟ್ಟುಗಾದ ಪಂಡೇರು ಕುಡ್ಡು ಬಾಲಿಗೆ ಎಂಚ ಮಲ್ಪೊಚ್ಚು ಅಂತ ಪ್ರಾಯೋಡು ಮಲ್ಲೆ ಒಂಜಿ 19 ವರ್ಷದ ಅದಾಗ ನೀರು ಒಯ್ತದು ನೀರು ಒಯ್ಪನ ಗೊತ್ತುಂದೆ ನೀರು ಒಯ್ಪನ ಮಣ್ಣಾಗ ಪಣ್ಣೆತ್ತ ಗೊತ್ತಿದ್ದಿ ನಿಗಲ್ಲಿ ಪನ್ನೆಟ್ಟು ನೀರು ಒಯ್ತದು ನೆಟ್ಟು ತಿಕ್ಕಿನ ಅರಿನು ಅರ್ಧವಾಸಿ ಅಪ್ಪೆ ಕೊರ್ಪಿನಿ ಅರ್ಧವಾಸಿ ಯಾನು ಗುಟ್ಟುಡು ಪತ್ತೊಂದು ಪೊಲಿಕ್ ಕೊರ್ಪಿನಿ ಬಡ್ಡಿಗೆ ಅರ್ಧ ಮುಡಿ ಅರಿನು ಒಂಜಿ ಕೊಡ್ಡಿ ಬಾಡಾಯಿಗೆ ಅವು ನೆಕ್ಕು ಕೊರುದು ಆ ಅರಿ 7 ವರ್ಷಡು ಅರಿ ಎತ್ತಾನು ಬಡ್ಡಿ ನೀನು ಮಾತ ಜೋಪಾನ ಮಲ್ತದು ಅವೇನು ಮಾರ್ದು ಅಪ್ಪೆಗೆ ಗೊತ್ತಾಗ ಈ ಜಾಗಕ್ಕೆ ದುಡ್ಡು ಕೊಡ್ಸಿ ಈ ಜಾಗಕ್ಕೆ ದುಡ್ಡು ಕೊರ್ದು ಎಂಕ್ ನೆಟದ ಉಪದ್ರ ತಡೆರೆ ತೀರಂದ ರಡ್ಡು ವರ್ಷದ ಈ ಜಾಗನ ಗುಡಿಯ ಓ ಮುಲ್ಪೊಂಜಿ ನೀರು ಬರ್ಪಿನಿ ಆ ನೀರ್ದ ಮೇಲಿಗೆ ಪಜ ಒಂದು ಪೊಯ್ಯ ಪಾಡ್ದು ಐತ ಮೇಲೆ ಜೊತೊಂದುತ್ತೆ ಅರ್ಧ ಗೋಡೆ ದೀತೀನಿ ಮಾಡಲ್ದ ತಟ್ಟಿ ಎನ್ನ ಜೀವಮಾನೋಡು ಒಂಜಿ ಫೋಟೋ ದೀತಿಜಿ ಜೀವಮಾನೋಡು ಒಂಜಿ ಊದಿ ಬತ್ತಿ ಪತ್ತಾದಿಜಿ ಅಮ್ಮೆರಡಪ್ಪ ಬಂಟ ಕಟ್ಟಾರೆ ಎನ್ನ ರೂಪ ಉನ್ಪುರ ತೂದು ಗತಿದಾಂತನ ಬಾಳೆ ಅನ್ಪಂಡು 2 ಇಂಚ ಮತ್ತು ಚಿಲ್ಲು ಐತ ಬೇತೆ ಕಲಾವಿದೆರ್ಲ ಎನ್ನ ಅಮ್ಮೆರ್ಲ ಎನ್ನ ನೆಲಮ್ಮೆರ್ಲ ಇಂಚ ಚಿಲ್ಲು నేను ಆಮೇಲೆ నేను ಸಹಿಸೊಂದೆ ಅಮ್ಮೆರು ಚಿಲ್ಲಿ ನೆಟ್ಟದಾದ ಏನು ಬೇತೆ ಮಾನಿನಾಕುಳು ಉಂತುನಾಗ ಅಲ್ಪ ಪೋದು ಇಡೇಟು ಪೋದಾಗ ಪಾತಿರೇರು ನುಡಿವೇರು ಅನ್ಪಂಡು ತೂಪಿನಿ ತೂನಗಾಕುಳು ದರ್ಶನದಾಕುಳು 2 ಇಂಚ ಕಾರ್ಡ ಕರ್ನೋಕುಳು ಅವಿನ್ನ ಸಹಿಸೊಂದೆ ಆನಂದ ಪೂಜಾರಿ ಹಳೆಂಗಡಿ ಬಾರಿ ಮಲ್ಲ ಕಲಾವಿದೆ ಇನ್ನದ ತನಿ ಪೂಜಾರಿ ಜುಮಾದಿನ ಬಾರಿ ಮಲ್ಲ ಕಲಾವಿದೆ ಅಕಲೆ ಕೊಂಚ ಭಾಷೆ ಕೊರಿಯೆ ಪ್ರಾಯ ಪ್ರಬಿದ್ಧಾನಿ ಬರ್ತರು ನಿಕ್ಕಲ್ನ ಕೈತ 5 ಅನ್ಗೆತೊಂದು ಅವಳು ತೋಜನ ಬಿಂಬೋನಿ ಯಾನು ಏರುದು ಆಣು ಮಗೆ ಅಂದಂದ ನಿಗಲಿಗೆ ಯಾನು ಉತ್ತರ ಬರ್ತದೆ ಒಂದು ಪಾತ್ರ ಪಂತೆ ವರ್ಷ 9 ಹೋದದು ಆಕಳು ಮನೀದ್ ಜೇರು ಎನ್ನ ಅಮ್ಮೇರ್ ಪಂಡೇರು ಅಮ್ಮೇರ್ಲ ಪಿರಿಯಮ್ಮೇರ್ಲ ಪಂಡೇರು ನೆಲಮ್ಮೇರು ಈ ಕಟ್ಟನಾಗ ಕೋಲ ಕಟ್ಟದು ನುಡಿನೇನು ಕೋಲ ಕಟ್ಟಿನೇನು ಬಾರಂದ ಅಡ್ಡೆ ಎಂಕುಲು ತಿನ್ನ ಪಂಡ ಆವಾರ ಅವು ಎಂಕುಲು ತಿನ್ನ ಎಂಕಲೆ ತಿಂದರೆ ಮತ್ತು ಆ ಯೋಗಿತ್ತೇನೆ ಉಪ್ಪನ್ನು ತೂಕ ಸಮಯ ಬರೋದು ಅಮ್ಮೇರೆ ಒಂಜಿ ಪಾತ್ರ ಬಂತೆ ಚಿಲ್ಲಿಯಾರತ್ತ ಇದು ಪುಟ್ಟೈನು ಮಾತ್ರ ಎನ್ನ ಅನೆಟ್ಟು ಬರೀತೀನಿ ದೇವರು ಮಾತ್ರ ದಾದಾವಲ್ಪದು
ಪಣದು ಬೆಟ್ಟು ಪಾಡಿಯ ಸಾಧಾರಣ ಕೊಂಚ ದೇವರ ಆವೇಶ ಲೆಕ್ಕ ಅಂಚೆ ಒಂಜಿ 17 ಗೆತ್ತೀನಿ ವರ್ಷ 20 ವರ್ಷಗಳು ಮುಲ್ಕಿ ಮಾನಂಪಾಡಿ ದೈವಸ್ಥಾನಗಳು ದುಮಿನಾನಿ ಜಾರಂದಾಯನ ಬಂಡಿ ಮೊಣದ ಜುಮಾದಿಗೆ ಬಂಡಿ ಅವು ಮಲ್ಲ ಅಮ್ಮೇರಿಗೆ ಕಟ್ಟುನ ಜನ ಇಜ್ಜಿ ಅಮ್ಮೇರೆ ದುಮಿನಾನಿ ಕಟ್ಟರೆ ಬಲ್ಲಿ ಮೊಣದಂದ ಕೆಲಸ ಮಲ್ಲ ಐಕ್ ಜನ ನಾಡಿನಾಗ ಇಡೀ ಓಲ್ಲ ತಿಕ್ಕಜ್ಜಿ ಯಾನೆನ್ನ ಅಮ್ಮೆರಡು ಪಂಡೆ ಜಾರಂದಾಯನ ಕಟ್ಟುವೆ ಈ ಕಟ್ಟಿ ಜಾರಂದಾಯನ ಮುಲ್ ಕೋಲಾವನ್ ಶಬ್ದ ಈ ಕಟ್ಟಿನ ಜಾರಂದಾಯ ಮುಲಾವನ್ ನಿಕ್ ತೀರನ್ 19ನೇ ವರ್ಷದಿ ನಿಕ್ ತೀರಂದು ಆವಂದು ಆಪನು ಖಂಡಿತಂದು ಅವಳು ಬೊಲ್ಲೆ ಪಿರಾಳದ ಮುದಲು ಕಟ್ಟೆನ್ ಬನ್ನದುಂಡು ಅವಳು ದೈವ ಪೋದು ತೀರ್ಮಾನ ಕುಳ್ಳು ಅವಳು ಗಡಿತಾ ಇರುತ್ತೇರು ಸುಬ್ಬಣ್ಣ ಎಗ್ಗಡ್ರೆ ಅರೆ ಗಡಿ ಆನಂದ ಸೇರ್ಗಾರನ್ನು ಬನ್ನಲಿಪ್ಪೋದು ಎಗ್ಗಡ್ರು ಆರು ಕಮ್ಮಿಲ್ಲ ಪದಾಡ್ಕೋಳು ಉದ್ದ ದೈವದ ಪಾತೆಯನ್ನು ದಂಟೆನ ಪಿಂಕನ್ನು ದೀರ್ಪಾತೇರು ಭಾರಿ ನಿಷ್ಠಾವಂತೆ ನಾಳೈ ಇಂಗತ್ತ ಲೆಕ್ಕ ಅರಡ ಕೊಣದು ಇಂಬೇವರಿ ಇಂಥ ಜಾರಂದ ಕಟ್ಟುವೆಂತೆ ಬಯ್ಯದ ಬಲಿನೇಮ ಎಂಚ ಎಗ್ಗಡ್ರೆ ಸೇರ್ಗಡ್ರೆ ಆಯಾಗ ಧೈರ್ಯತನ ಎಲ್ಲದ ಪೀಳಿಕೆ ಆಯನು ಈ ದೈವಸ್ಥಾನ ಒಪ್ಪಿಸಾದ ಕೂಡಲೇ ಆಯ ಮೂಜಿ ತಕ್ಕನೆ ಎಣ್ಣೆ ಬೊಳ್ಳೆ ಪಿರಾಲದ ಮುಂದೆ ಕೊರ್ಕ ಪುಣ್ಣಮೆ ಮಣದಾನಿ ಆನಿ ಪೂವೆ ಮಣಂ ಪಾಡಿ ಮುಟ್ಟಂಡು ಎಂಕಟಮ್ಮಳ ಸ್ವಲ್ಪ ಅವಳು ಯಾನ್ಪೋದು ಉಂತಿಯೇ ಅಪ್ಪೆ ಪೆರಿಯಪ್ಪೆ ಅಮ್ಮೇರು ಪೆರಿಯಮ್ಮೇರು ಕುಣದು ಬೊಳ್ಳೆ ಪಿರಾಲದ ಮುದೆಲ್ಲು ಉಂತುನಾಗ ಭಟ್ರು ಬತ್ತು ಉಂತಿಯೇರು ನಂದಾದೀಪ ಪೊತ್ತಾದು ಅವಳು ಎಣ್ಣೆಗೆ ತೊನ್ನಾಗ ಸುಬ್ಬಣ್ಣಗ್ಗರು ಭಾರಿ ಭಯಂಕರ ನಾಳದ ಒಂಜಿ ಪಾಚರ ಬಂಡೇರು ನಿನ್ನ ಅಮ್ಮಗಳ ಬುರ್ದು ಪೋತಿನ ಬೊಂಬಾಯಿಗೆ ಪೋತಿನ ಕುಡ್ಡುಗು ಯಾನೆ ಕೊಡ್ತೀನಿ ಎಣ್ಣೆ ಆಯನ ಬಾಯ್ದು ಬತ್ತಿರ ಪಾತ್ರ ಕತ್ತಿರಿ ಕರ್ತಿ ಲೆಕ್ಕ ಆಯ್ ಪರ್ದು ಹಾಳು ಮಲ್ತಿರಲ್ಲ ಕಲಾವಿದೆ ಅಂಡ ಹೆಂಗೆ ಕಾತಿಜವು ಈ ಪರ್ರವಲ್ಲಿ ದೈವ ಕಲಾವಿದಾಡು ಏನು ಬಾರಿ ಮಲ್ಲ ಜನ ಅವಡು ಪಣ್ಣದು ಪೂ ಎಡೆಂಕೆನ್ನೆ ಗುರಿಯೇರು ಗೆತ್ತೊಂಡೆ ಯಾರನ್ನ ನೆಮ ಕಟ್ಟಿಯ ಸುರೂ ಕಟೀನಿ 19ನೇ ವರ್ಷಗಳು ಅವು ಎಸ್ಸಾನ್ ಬಯ್ಯದ ಬಲಿ ನೇಮ ಜಾರಂದಾಯದು ಕಡೆ ಬಂಡಿ ಜುಮಾದಿಗಿನ ಬಣ್ಣ ಅಲ್ಲಿ ತಂಜಿ ವಾರಿಸುಂಡು ನಡಿ ಮಾಣಂಪಾಡಿ ಜುಮಾದಿ ಕಠಿಣೆತ್ತ ಮಗನ ವರ್ಷ ಯರ್ಮಲ್ ಶಂಕರ್ ಶೆಟ್ಟಿನ ಅಪ್ಪೆ ಗಿರ್ಜ ಸಿಡ್ದಿ ಯಾನ ಅವಳು ಪುಟುದಿನಿ ಅವಳು ಅಂಚಾದ ಪಂಡೇರು ಎನ್ನ ಅಜ್ಜರು ಒಂಜಿ 80 ವರ್ಷದ ಅಜ್ಜರಿಗೆ ಪಂಡೇರು ಮಗ ಮೊಣಪ ಬಾ ಏರೇನ್ಕಂತ ಕಟ್ಟಾವ ಬಾಳೆ ಒಂಜಿ ಜುಮಾದಿ ಕಟ್ಟಿಗೆ ಮಲ್ಲ ದೈವ ಆಯನ್ ಮೂರು ಕಟ್ಟವ ಬಾರಿ ಮಲ್ಲ ಪುರಿಂಜೋ ಆಯಾಗ ಪಂಚಚೀಟಿಗೆನ ಎಲ್ಲಿ ಮಲ್ಪಾಡು ಅನಿನ ಸಿರಿತೆ ಎಲ್ಲಿ ಮಲ್ಪು ಮುಗುನೊಂಜಿ ದೆರ್ತು ಕಟ್ಟು ಎನ್ನ ಬಾಳೆ ಒಂಜಿ ಸುತ್ತು ತಿರುಗಿದು ಎನ್ನ ಸಂಸಾರ ನಿಂಚ ತುಯಡಿಯವು ಯಾನುಲ್ಲ ಪನ್ಪಿನ ಮೂಲ ಪ್ರಸಾದ ಕೂಡ ಆತೆ ಯಾವನು ಪಣ್ಣದು ರಡ್ನೆಯ ನಾವು ಕಟ್ಟಿ ಎನ್ನ 10ನೇ ದಶಮಾನ ಉತ್ಸವಡು ಮದುಮೆದ ಐಟ್ ಅಕಲ ಇತಿಹಾಸನ ಕೊಡ್ತೆ ಪೇಪರ್ ಅಕಲೇ ಧ್ಯಾನ ದೈವಕಲ ಇದೆ ಅಕಲ್ನ ಆಶೀರ್ವಾದ ಒಂಜನೇ ಸುಬ್ಬಣ್ಣ ಹೆಗ್ಗಡ್ರು ರಡ್ನೆ ಗಿರ್ಜ ಸೇರಿದ ಎರ್ಮಾಳು ಅನ್ನಾರ ಚಾವಡಿ ಅಕಲ್ನ ಕಂಪ್ಲೀಟ್ ಆಶೀರ್ವಾದ ಎನ್ನ 85 ವರ್ಷದ ಅಜ್ಜರ್ನ ಕಂಪ್ಲೀಟ್ ಆಶೀರ್ವಾದ ಅಜ್ಜರು ಪನ್ನಾಗ ಅಪ್ಪೇಗೆ ಅಜ್ಜಿ ಯಾನು ಎಂಕ್ ಪಿಜ್ಜೆ ಕುಟುಂಬ ಅಂಚ 5 ಮಾತ್ರ ದುಮ್ಮು ಬತ್ತದು ಕರ್ನರ ಯಾರಂದ ಕಟ್ಟಿಯ ಫಸ್ಟ್ ಕ್ಲಾಸ್ ನಡಿಬೊಟ್ಟು ಜುಮಾದಿ ಕಟ್ಟಿಯ ನ್ಯಾಯೋಡು ಅಂತ ಊರಿಂಡು ಕಡೆ ಕಾಣಗ ದೈವನೇ ಪ್ರೇರಣೆ ಕೊಡು ನಿನ್ನ ನಿಕ್ಕೊಂಡು ಬುಲಿ ಪೊರ್ಚಿ ಏನು ಅದಲ್ ಬದಲಾಂಡು ಯಾನ್ ಕಟ್ರೆ ಜೋಗಿದ ಬಂಡಿ ಮಲ್ಲ ಅವು ಕಟ್ಟಿಯ ಮಾಣಂಪಾಡದ ಮಲ್ಲ ನೇಮ ಅವು ಯಾನ್ ಕಟ್ಟಿಯ ತಾರ್ಪಾಡಿ ಕೂತರು ಜುಮಾದಿ ಬಕ್ಕ ಜಾರಂದೆ ರಡ್ಡಿದಿಂತ ನೇಮ ಅವು ಯಾನ್ ಕಟ್ಟಿಯ ಕುಬೇರ ಜಾರಂದೇನ ಬಾರಿ ಮಲ್ಲ ನೇಮ ಅದ ಇಂಕ್ 26 ವರ್ಷ ಕಟ್ಟಿಯ ಹಳಂಗಡಿ ಸಂಕೇಶ ಜಾರಂದೇನ ಬಾರಿ ಮಲ್ಲ ಅವಳು ಕಟ್ಟಿಯ ಪಡ್ಡ ದೈವದ ಉಮಾವತಿ ದೈವಸ್ಥಾನ ಬಾರಿ ಮಲ್ಲ ಅವಳು ಕಟ್ಟಿಯ ಎಡ್ಡೆ ಬಂದು
ಎಡೆ ಫೋನ್ ಮಾಡಿ ಅಂದಲ್ಲ ಒಂದು ಎನ್ನ ಬೂಟ್ ಪಾತರ್ನತ್ತು ನಾನು ಎಡ್ಡಲ್ಲಿ ಎನ್ನ ಎಡ್ಡೆ ಆಯ್ತು ಬಂದು ಏನು ಮಾಡ್ತೀವಿ ಅವು ಪಬ್ಲಿಕ್ ಬಂದವು ಯಾನು ಸೇವೆ ಮಲ್ದಿನ ದೈವಗೆ ಅರ್ಪಣೆ ಅವರು ಬೊಕ ಮಾತಾಡ್ಲ ಪನ್ ಪೇರು ಬೇಳೆ ಮಲ್ಪನಾಗ ಸಮಾಧಾನ ಅಂಡ ಅವು ಸರಿ ಬರ್ಪುಂಡು ಅತ್ತು ಎಂಕ ಸಮಾಧಾನ ಅವಡು ಬಾಕಿದ ಕಲೆಗಳ ಅವು ಅಂದವು ಒಂದು ರಡ್ಡಲ ಜೋಡಣೆ ಅವು ಅಂಡ ಎಸ್ ಪಡ್ಡ ದೇವಸ್ಥಾನ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅವು ಬಾರಿ ಮಲ್ಲ ಅವೇರು ಪಕ್ಕ ಒತ್ತುರು ಎಂಗಳ ನಡಿಬಿಟ್ಟು ಧೂಮಾವತಿ ಬಂಗಾರು ಈ ತಿತ್ತಿನ ಜಾಗಿಚ್ಚಿ ಕರ್ನರಿ ಯಾರಂದ್ರೆ ಏನು ಪನ್ನಾಗ ವಿಶ್ವನಾಥ್ ಶೆಟ್ಟಿ ಕರ್ನರಿ ವಿಶ್ವನಾಥ್ ಶೆಟ್ಟಿ ಭಾರಿ ಮಲ್ಲ ಹೊರಪಾಡಿ ಗುಡ್ಡದ ಮಾದಿ ಪಂಡವು ಭಾರಿ ಮಲ್ಲ ಆಯ್ ಉದಯ ಬಣ್ಣೋಡು ಹುತ್ಪನ್ನಾತಿನ ದೈವ ಆಯ್ ಬೈದಿನಿ ಪೋತಿನಿ ಓಲ್ತುಲಚ್ಚಿ ಆಯಾಗ ಮುಲ್ಕಿ ಮಿಸರೊಟ್ಟು ಪಟ್ಟ ಮುಲ್ಕಿ ಮೂಜಿ ಜಾಗ ಮಾತ್ರ ಗುಡ್ಡೆಡು ಉತ್ಪನ್ನಾತಿನ ದೈವವು ಆತಿನ ಪನ್ಪೆ ಆತೆ ಒಕ್ಕದಾಲ ಪನಾರೈತಿ ಅಲ್ತಿಡ್ದು ಹಲವಾರು ಕಡೆಗಳ ಹೋದು 25-30 ನೇಮ ಯಾನ್ ಕಟ್ಟುನ ಸಮಯಡು ಇತ್ತಿನೇ ಅవి ಬರಿಮಲ್ಲ ಬೊಮ್ಮದೆ ಇತ್ತು ಐವಲ ಕಟ್ಟುವೇರು ಐವಲ ಅದಗೊಂದು ನೇಮ ಕೊಂಚ ಸಿಸ್ಸತ್ತು ಇತ್ತ ಎಂಚ ಆಪುನು ಎಂಚ ಮುಗಿಯುನು ಬಂದು ಗೊತ್ತಿಚ್ಚಿ ಆ ಪೊರ್ತುಗೂ ಅಯ್ಯೋ ಪುಲ್ಯಾದ ಪೋಯಿನ ಅಯ್ಯೋ ಆ 3 ಗಂಟೆಗೆ ಪಿರಿದು ಬರ್ಪಿನ ಕೋಲ ಇತ್ತದಕಲ್ಲ ಅವೇ ಕೋಲ ಯಾನ್ ಕಟ್ಟಿನ ವರ್ಮ ಗಂಟೆ ಆಪು ಅವು ದಾಯಗ ಆಪುನು ಎಂಚಿನ ಆಪುನು ಬಂದು ಗೊತ್ತಿಚ್ಚಿ ಪಾತ್ಯರ್ನಕುಲು ಇತ್ತಲ್ಲ ಉಳ್ಳೇರು ಅದಗಲೆಂಕುಲು ಪಾತ್ಯರ್ನಕುಲು ಹೆಚ್ಚ ಆಂಡಲ ಎಂಕಲ್ನ ಆತು ಪೋರ್ಸ್ಬೋತುನು ಇತ್ತ 3 ಗಂಟೆಗೆ ಪಿರಿದು ಬರ್ಪೇರು ದಯಪನ್ನಾಗ ಮಲ್ಪನಕಲೆಯಲ್ಲಿ ಬೇಗ ಅವಳು ಮಲ್ಪನಾಗಲೇ ಬೇಗ ಅವಳು ವಾದ್ಯ ಬ್ಯಾಂಡದ ಬತ್ತಿನಕಲೆ ಅಕಲೆಗಲೇ ಬೇಗ ಅವಳು ಅಕ್ಕಳು 6 ಗಂಟೆಗೆ ಬೊಕ್ಕೊಂಜ ನಿರ್ಣಯ ಒಳ್ಳೆಯ ಇಂಚ ಮಾತ ಅಂಚೊರ್ದು ಅಂಚ ಅವಂದು ಪೋಂಡು ಯಾನ್ ಕಟದಿನ ಜಾಗಿ ಏತಿಜ್ಜಿರಳ ಒಂಜಿ ಅದಗೊರ್ದು ಪೂರಾ ಬುಡ್ನ ಮುಟ್ಟ ಏನಾತ ಕಟ್ಟದಿ ಬೊಕ್ಕ ಅಂತೂ ಯಾನ್ ಕಟದಿನ ಜಾಗ ಒಂಜಿ 182 ಲೆಕ್ಕವಾಡು ಜಾಗ್ ವರ್ಷಗಳು ಕಟ್ಟದಿನ ಜಾಗ್ ಆತ ಜಾಗಡು ಕಟ್ಟದ ಲೆಕ್ಕ ಮಸುಗೋಡಿದವನು ಎನ್ನ ಪ್ರಾಯ ಅವೇ ಇತ್ತ ಜನವರಿ 70 ಶುರುವಾಗು ಜನವರಿ 1ನೇ ತಾರೀಕು ಬರೋಡು ಎನ್ನ ಅಪ್ಪೆ ಪಂತಿನ ದಿನ ಮಗ ಎಂಕಟರಮಣದ ಪ್ರತಿಷ್ಠೆ ಪುಣ್ಣಮೆ ಮನದಾನಿ ಈ ಪೂ ಎಡ್ಬಿಟ್ಟಿದ್ದೀನಿ ಶುಕ್ರವಾರ ಏನು ಪಣ್ಣು ಪಂಚಿನ ನೆನಪುಂಡು ಮರಣಿಯನ್ನು ಪೋಯಿನ ವರ್ಷಡು ಆ ಕಾರ್ಡ್ ತಿಕ್ಕನಾಗ ಐಟ್ ಪಂಡೇರು ಇರನ ಬರ್ತ್ ಸರ್ಟಿಫಿಕೇಟ್ ನೆಟ್ ಕಂಪ್ಲೀಟ್ ಬರ್ಪುಂಡು ತೂನಾಗ ಐಟ್ ಜನವರಿ 1 ಅವು ಕರೆಕ್ಟ್ ಬರ್ಪುಂಡು ಅಂತೇಳಿ ಅಂಚ ಅವು ಜನವರಿ 1 ಬಂದು ಇಜ್ಜಿನ ನಾನು ಡಿಸೆಂಬರ್ 11 ಬಂದದ್ದು ಎನ್ನ ಇತ್ತೀನಿ ಜಾಸ್ತಿ ಕಟ್ಟದಿನ ದೈವ ಕುಬೇರದ ಜಾರಂದಾಯ 36 ವರ್ಷಗಳು 31 ವರ್ಷಗಳು ಪಡೆದು ಜುಮಾದಿ ಕಟ್ಟದೀನಿ 39 ವರ್ಷಗಳು ಹಳೆಂಗಡಿ ಸಂಕೇಶ ಜಾರಂದಾಯ ಅಗರಮಿತ್ತ ಜಾರಂದಾಯ ಕಠಿಣಿಯಾನು 23 ವರ್ಷ ಪಟ್ಟದ ಜಾರಂದಾಯ ಯಾನು ಕಠಿಣಿ 14 ವರ್ಷ 20ನೇ ವರ್ಷಡು ನ್ಯಾಯವನ್ನು ಬಿಡಿದವ್ರಿ ನಡಿಬಟ್ಟು ಸಾನುಡು 21 ವರ್ಷ ಅಮ್ಮೇರು ಒಪ್ಪಿಸಾದು ಕೊರೆ ಜೋಗಿದೊಟ್ಟು ಸಾನುಡು 27 ವರ್ಷ ಆಡಿದೆ 31 ವರ್ಷಡು ಕರ್ನದ ಯಾರಂದಾಯ ಕಟ್ಟಿದೆ ಹೆಚ್ಚ ಕಠಿಣ ದೈವನೇ ಎಂಕ ಕುಬೇರ ಯಾರಂದೆ ಮದುಮೇನೆ ಎಂಕ 3 ವರ್ಷ ಹೊರತು ಬೊಕ್ಕ ಮದುಮೇದ 40 ವರ್ಷ ಅಂಡ ಬುಡುದು ತೆಂಜಿ 16 ವರ್ಷ ಕಟ್ಟದಿನ ದೈವ ಮೂಲ ಮೈಸಂದಯ ಜುಮಾದಿ ಜಾರಂದಾಯ ಉಳ್ಳಯ ಕೊಡಮಂದಾಯ ಮಾಣಿಬಾಳೆ ದೈವ ಅನ್ನಪ್ಪಾಗ ದೊಡ್ಡ ದಾಸೆಗೆ ಐಟಿತ್ತಿನ ಪುಣ್ಣು ಬೂತು 4 ಪೊಮ್ಮದೇರು ಕಟ್ಟಿದೆ ಯಾನ್ ಕಟ್ತಿಚ್ಚಿ ಅವನಿ ಬಗೆ ಹೆಚ್ಚಿ ಅವೇದ ಬಕ್ಕ ಎಣ್ಣೆ ಪತ್ತನ ಕ್ರಮ 1 2 ಎಂಕಿ ಎಣ್ಣೆಗೆ ಎತ್ತು ನೋಡಿ ಮೀಯೋಡು
ಪತ್ತು ಸೇರಿದು ಪ್ರಾರ್ಥನೆ ಮಲ್ತೀನಿ ಬೊಕನೆ ಎಂಕ್ ದೈವಾವೇಶ ಬಟ್ಟಾಲು ಪೊಲಿಪೇರು ಜತ್ತು ಪುರಡುವೇರು ಒಂದು ಮತ್ತು ಬೊಚ್ಚನ ಆಡಂಬರದ ಕೆಲಸ ಮಲ್ದಿನ ಹೆಚ್ಚು ರಾಜಂದ ರಾಜ ಮರ್ಜಿಡೆ ಬಗ್ಗದ ಜಿರಿಗೆ ದೀಪಿನಿ ಉದೊಂದು ಜಿರಿಗೆ ದೀಪಿನಿ ಕ್ರಮಣ ಹೆಚ್ಚು 4 ಸತ್ಯ 5 ಸತ್ಯ ಗಗ್ಗಾರ ದೀಪಿನಿ ಜಿರಿಗೆ ದೀಪಿನಿ ಹೆಚ್ಚು ಮರ್ಯಾದೆ ವರಾನೆ ಏರೇ ಅವಳು ಬೊಕ್ಕ ವల్ల ಪೂರ ಆತನ ಕಿಂಚ ಬತ್ತದ ಜಿಟಿಗೆನು ಓಲ್ ಪತ್ತದ ಅವಲೇಗೆ ಅಂತಬಿಟ್ಟು ಐಟು ಮಡ್ಯಲ ನಾಲ್ಕು ಭಾರಿ ಮೆಚ್ಚಿದೆ ಒರಿಯೇರಿ ಅವಳು ಪೂರ ಕೈದಾನೆ ಹೇಳ್ಬೇಕು ಅವಳು ಬಿಡ್ಪೇರಿ ಕಾಲು ಜೀಟಿಗೆ ಬರ್ತದೆ ಇದೇ ಬರೋಂದಿಲ್ಲ ಕುಟ್ಟೆಡ್ಡೆ ಅಂಚತ್ತು ಓಲ್ ಕೈ ಕೊರಿಯೇರು ಅಡುಗೆ ಕಂತದ್ದು ಬುಡಿಯೇರು ಅವು ಕ್ರಮ ಬೊಕ್ಕ ಜೀಟಿಗೆನು ಪುಡಿ ಮಲ್ಪಣ ಜೀಟಿಗೆ ಏತು ದಿವನ್ರೆ ಉಂಡು ಆತೇನು ದಿವನು ಜೀಟಿಗೆ ಪುಡಿ ಮಲ್ಪುನು ಬೊಕ್ಕ ಈರೊಂಜನ್ನ ಪರಿಚಯದಾರು ಒಂಜಿ 10 ಕುರ್ಚಿ ಅಕಲ ಕುಲ್ದಾರಡ ಇರೇನು ಲಕ್ಕಾದ ಜಿರಿಗೆ ದಿವನ್ನ ಕ್ರಮಚ್ಚಿ ಇಜೆಚ್ಚು ದಯಪಣ್ಣಗೆ 5 ಪಿರ ತಕಲೆಗ್ ಬಂಗಾಪುನು ಎಂಕುಲು ತೋಜಿಜನ ಕುಟ್ಟಿಗೆ ಊತತ್ ಕುಟ್ಟಿಗೆ ತೋಜಿಜ ಆರು ಅವ್ರು ಪಿರಾಟ್ ಕುಲ್ದಿನಗಳು ಇಂಚ ಮಲ್ತದು ಮಲ್ತೇರು ಇತ್ತೆ ಅವೊಂಜಿ ಸಮಸ್ಯೆಗೆ ಬೈದು ಯಾನು ಮಲ್ದಿಚ್ಚಿ ಯಾನು ಬಾಕಿ ತಕಲಿಗೆ ಪಣೊಂದುಲ್ಲೆ ಗುರ್ತಾಡು ಅರ್ಥಾಡು ಏತು ಮಲ್ಲ ಜನನ್ನಾನಲ್ಲ ಬರ್ಪೆರಡು ಕುಡಿಯೇರಿಟೇಕೊಳ್ಬೋದು ಅಲ್ಪೋರ್ದೆ ಮರ್ಯಾದೆ ಏರಿಯರಿಗೆ ಏತು ಕೊರಡು ಆತಕ್ಕೆ ಒರಿಯೇರಿ ಅದೀನು ಬಕ್ಕದ ಕಲಿ ಮಾತೆಂಚ ಜೀವನ ಮತ್ತು ಅವು ಎನ್ನ ಜನಕಲಿಗೆ ಏನು ಪಣೊಂದುಲ್ಲೆ ಅವೇರ್ದು ಕೊಂಚ ಪಣೊಂದುಲ್ಲೆ ದೈವ ಆವೇಶಡು ದೇವರನ್ನ ಎದುರು ಪೋದು ಉಂತಿನೇಡು ಬೊಕ್ಕ ಬೊಂಡ ಪಿರ ಮುಕ್ಕುಟ್ಟು ಕೇಂದ್ರವಿಲ್ಲ ಪಂಡ ದೇವರಿಗೆ ಬಿರಿಬಾಡ ಲೆಕ್ಕ ದೇವರಿಗೆ ಕೊರ್ಪಿನ ಆವರಣ ಕೊರುದು ಬಕ್ಕ ತಿರುಗೋಡು ಅಂದೆವು ದೇವರಿಗೆ ಪೋದು ಬೇಟಿಗೆ ಉಂತಿನೇಡು ಬೊಕ್ಕ ಪಿರ ಮುಕ್ಕುಡು ಹೆಚ್ಚಿ ಕೊರಿನ ಬೊಂಡೊಂಡು ಪಾರವಡಮನ್ ಕೇಂದ್ರ ಹೆಚ್ಚಿ ಅವು ಪಾರಾಡು ಒಂದೇ ಇತಿಹಾಸ ಉನ್ನತ ಅವಲೇ ಪಾರವಾಡು ಅಲ್ತ್ರ ಬೊಕ್ಕ ಪಿರ ತಿರುಗೋಡು ಆಂಡಳ ದೇವರೇ ಬೇಟೆಯನ್ನು ಒಂಜಜ್ಜೆ ಪಿರ ಬರೋಡು ಅಲ್ಲಿ ತಿರುಗೋಡು ಒಂದು ಪದ್ಧತಿ నేను ಮಾತೆನ್ನ ಜನಕಲಿಗೆ ಮತ್ತು ಪಂಡೇನು ಕೇನ್ ನಾకులు ಕೇಂಡೇರು ಮುನ್ನೋರ್ದು ಹಿಂಗೆ ಗಲಾಟೇಡು ಮಲ್ಲ ಸಬೇಟು ಪಂಡೇರು ಈ ಹತೋಟಿಗೆ ಕಣಪುಣ್ಣ ನಮ್ಮ ಕುಟ್ಟಿ ಬೊಮ್ಮದಿ ಭಾರಿ ಮಲ್ಲ ಜನ ಈ ದೈವ ಒಂದೆಟ್ಟು ಆರು నేను ಮಾತ ಒಂದು ಮಲ್ಪೇರು ನಮ್ಮ ಜಂಜಾಟ ಮಲ್ಪನ ಬೋರ್ಚೀನ್ ಅಂಚ ಪೂರಾ ಜನಕಲೇನು ಪಣೊಂದುಲ್ಲೆ ಕ್ರಮಬದ್ಧವಾದ ಶಿಸ್ಸುಬದ್ಧವಾದ ದುಡ್ಡು ಗತ್ರ ಕೆಲಸ ಮಲ್ಪು ಹತ್ತು ದೈವದ ಏತು ತಿಕ್ಕನ ಪ್ರಸಾದ ಅವು ಪಂಚಾಮೃತನ ಮಣ್ಣು ಎನ್ನಿಲ್ಲ ಅವು ದೀರ್ಘ ಬಾಲಿಕೆರು ಊರಿ ಸಾಧ್ಯ ಒಂದು ಮಾತ ಯಾನು ಮಲ್ದಿನ ಪತ್ತೇರ್ನಲ್ಲ ನಾಟದು ರಾಡು ಮುಕ್ಕಾಲ್ಗೆ ಯಾನು ನೇಮ ಕಟ್ಟದು ಐಟು ಒರಿಸ್ತದು ಒಂಜಿ ಗಂಗಸರ ಪರಿಪಿನ ಒಂಜಿ ಕೋರತಟ್ಟಕ್ಕೆ ಪೋಪಿನ ಒಂಜಿ ಗೊಬ್ಬದ ಕಳಕ್ಕೆ ಪೋಪಿನ ತನ್ನ ಕೆಲಸಲಾಂಡು ಎಡ್ಡಂತಿನ ಕಳ್ಳ ವ್ಯವಹಾರ ಪಾತೆರ್ನ ಕೊರಗಡ್ಡಿ ಕರಳ ಪಾತೆರ ಮನುಷ್ಯಂಗೆ ಮಾತೆಲ್ಲ ಒಂಜಿ ಈ ಶಿಸ್ಸನ್ನು ಮಾತೆ ಅಂದಿವು ಅಮ್ಮೇರು ಕುಟುಂಬಮ್ಮದೇ ಭಾರಿ ಮಲ್ಲ ವ್ಯಕ್ತಿ ಆರು ಎನ್ನಾತು ಜಾಗದ ಕಟ್ಟಿದ್ದೇರು ಅದಕ್ಕೆ ಕೋಳ ಬಲಿವಂತೆ ಕಮ್ಮಿ ಸಂಬಳ ಇತ್ತೆ 50,000 ಕೊರ್ಪಿನಲ್ಪ ಇತ್ತೆದಾಗಲೇ ಕೊರ್ಪಿನಲ್ಪ ಅಮ್ಮೆರಿಗದ 3 ರೂಪಾಯಿ ಮಲ್ಲ ದುಡ್ಡು 10 ರೂಪಾಯಿ ಒಂದು ಮಾತೆಕಲ ಬೈಯರಿಗೆ ತೊನ್ನೆ ಕ್ಯಾಪಿನ ಫ್ಯಾಮಿಲಿನ ತೂಪಿನ ಅಜ್ಜಿ ದಾಲಜ್ಜಿ ಕಳವಿದೆ ಮಲ್ಲ ಅಮ್ಮೆರ ನುಡಿ ಪಣ್ಣಗ ರಾಮಬಾಣನ ಪಂಡಲೆ ಭಾರಿ ಯೋಗ್ಯವಾಯಿನ ಒಂಜಿ ವಯಸ್ಸು ಒಂಜಿ ಕಾರು ಗಗ್ಗರ ಕುಳ್ಳವನ ಒಂಜಿ ವೇಷಭೂಷಣ ಒಂಜಿ ನರ್ತನದೊಂಜಿ ಕ್ರಮ ಭಾರಿ ಪೊರು ಅಮ್ಮೆರ್ನ ಪುದಾರ ಕುಡ್ಡು ಪಮ್ಮದ ಅರಣ ಅಮ್ಮೆರ್ನ ಪುದಾರ ನಾರಣ ಪಮ್ಮದ ಅರಣ ಪಲಾಯನ ಪುದಾರ ಕೂಕರ ಪಮ್ಮದ ಆಕುಲು ಇರುವೆರಪ್ಪ ಕಟಿಯೇರಡ ದಾಲ ಜೀನ ಪಕ್ಕಿಲು ಪೊಯ್ ಲೆಕ್ಕ ದುಡ್ಡು ಎಂಗಳಿಗೆ ಆತು ಕೊರಲಿ ಇದು ಕೊರಲಿ ದಾಲ ಗುತ್ತಿನಾರು ನಾಕುಲು ಕೊರ್ನಿ ನಾವು ರಡ್ಡು ಕೈಟಿಗೆ ತಂದು ಚರ್ಚೆ ಚೂರು ಹಚ್ಚಿ ಇತ್ತದ ಪೊರ್ತುಡು ಎಂಗಳಿಗೆ ಅವು ಆತು ಯಾವ್ಜಿ ಇಂದು ಪನ್ನಂಡ ಐಕೊಂಜಿ 2,000 3,000 ಸೇರವೇರು ಅದಾಗ 3,000 ಕೊಡ್ತಿದ್ದ ಇಡೀ ಅಧಿಕಾರ ಬೇಟನ್ ಗೇಯ್ದೇರು ಗೇದೆಯರು ಬುದ್ಧಿ ಹಾಲು ಜನಯೋಗ್ಯ ಬುದ್ಧಿ ಅಯೋಗ್ಯ ಇಂಚ ಒಂದು ದೂರನೆತ್ತು ಬುದ್ಧಿ ಪ್ರಯೋಜನ ಹೆಚ್ಚಿ ಅಂಡ ಬುದ್ಧಿನ ಏನು ಬೋಡುತ್ತ ಲೆಕ್ಕ ಮಂಡ್ಯ ಖರ್ಚು ಮಲ್ತದೆ ಏನಂಜಿ ಕಳವಿದೆ ಆವಡು ಅವಡೆ ಏರು ಜಡ್ಡಲ್ ದೇವರು
ಪಂಡದ ಚಾಲೆಂಜ್ ಇರ್ಪೋತುಂಡೆ ಅನ್ನೋತಿ ಒಂದು ಮಾತ ದೈವದಲ ಸೆಟನಕಲ್ನಾಳ ಒಂದು ಎಂಕ ಕಾಣಿಕೆ ಬಕ್ಕ ಅಪ್ಪೆ ಮಹಾದೇವಿ ಎಂಕ ತಿಕ್ಕಿನಾರ ಪಂಡೇರು ಈ ಜಾಗನ ಬಿಡೋರ್ಚಿ ಯಾನುಳ್ಳ ಪಂಡದು ನಿಜತ್ತೊಡೊಂಜಿ ಶ್ರೀದೇವಿನ ಒಂಜಿ ಪೊಣ್ಣು ಮಗಲು ಬತ್ತದು ಎನ್ನ ಎದುರುಡು ಉಂಟು ಯಾನೊಂಜಿ ಚಾಪರದು ಸೂರ್ಯ ಉದಯಡು ಪುಣ್ಣಮೆದ ದಿವಸೋಡು ಒಂಜಿ ಬಳೆ ಉಂಡು ಬಳೆ ಮಣ್ಣು ಬಜ್ಜಿ ಬೆಡೆ ಬೆಟ್ಟು ಒಂಜಿ ಮುಕ್ಕಾಲು ಬಂದ ಟೇಬಲ್ಗೆ ಏನು ಕೈದಿದ್ದು ಕುಳ್ಳುನಾಗ ಸೀದಾ ಬರ್ತದೆ ಇದೇ ಮುಟ್ಟ ತರೆಟ್ಟು ನೀರು ಜಪ್ಪುಂಡು ಪುಲ್ಪುಗು ಬತ್ತನೆ ಎಣ್ಣೆ ಎದುರು ಕುದ್ದು ಹಿಂದಿ ಪಾತ ಎಣ್ಣೆ ಕೂಡ ಜನ ಒಳ್ಳೆಯದು ಹೆಂಗೆ ಹಿಂದಿ ಬರ್ಬೋದು ಏನು ಬತ್ತ ತೂದು ಕುದ್ದುಂಡು ಮಕ್ಕಳು ಪಂಡೇರು ಕುಟ್ಟಿಗೊಂಜಿ ಪುಣ್ಣು ತಾಗುಂಡು ಆ ಪುಣ್ಣು ಕೇಂಡು ಮದ್ಮೆ ಅಪನಯನ ಆಪುಜಿ ಎಂಕ ಅಪ್ಪೆಮ್ಮೆ ಉಳ್ಳೇರು ಆ ಕುಲ್ತು ಈನ ಪುಣ್ಣು ಒಂಜಿ ಕೈಕಾರ್ ಬರಂದಿನ ಒಂಜಿ ಪುಣ್ಣುಂಡು ಆ ಪುಣ್ಣಾಗ ಮದುವೆ ಅಂದೆ ಆಪುಜಿ ತವು ಆಪುಂಡು ಬೊಕ್ಕ ಏನಂದ್ರೆ ಇಲ್ಲು ಬದುಕು ದಾಲೆಚ್ಚಿ ಈ ದೇವರಿಗೆ ಬುಲ್ ಪೊತ್ತವುಜ ದೇವರೇ ಬುಲ್ ಪೊತ್ತಾರೆ ಅವೇ ಸುರುಟೋರೆ ಯಾನೋರ ಪಂಡೆ ಯಾನು ಕುರಿ ಬೋತೀನಿ ಇಲ್ಲ ಅಡುಪು ಈ ಮಲ್ದಿನ ಜಾಗುಂಡ ತವುದಾಯಕ್ಕೆ ಬುರಿದು ಒಯ್ದೀನಿ ಅಮ್ಮ ಅಲ್ಪ ಬಾತ ಬಾರಿ ತಾಪತ್ರ ಕತೆ ಬೇರೆ ಬುಡ್ಚಿನ ಮನ್ ಬುರಿದು ಒಯ್ದೀನಿ ಈ ಅಡೆಗೆ ಬೋ ಅವಳು ಪೋದೊಂಜಿ ದೇವಿನ ಫೋಟೋ ತೀದು ಶುಕ್ರವಾರದ ಒಂಜಿ ಪೂಜೆ ಮಲ್ತೊಂದು ಬಲ ಪಂತಿನೀತೆ ಒಂಜಿ ಬುಲ್ಪು ಒಂಜಿ ಗಿಂಡ ನೀರು ಒಂದೇನು ದಿವೊಂದು ಬಲ ಒಂಜಾಣ ಒಂಜಿ ದಿನ ತಿಂದ ಪಿರವಾರ ಪೂಜೆಗಾನ ಏನು ಬರ್ಪೆ ಬೊಕ್ಕ ಬೈದಿನ್ ನಾನು ಒಂಜಾಣ ಒಂಜಿ ದಿನೊಟ್ಟು ಇತ್ತು ಸಮಯ ಬೊಕ್ಕ ಬೈದಿನ್ ನಾನು ಒಂದು ಮಾತು ಭಾರಿ ಸಮಾಧಾನ ನಡುಟೋರ ಎಂಕೊಂಜಿ ಮಾನಸಿಕ ತೊಂದರೆ ಎನ್ನ ವಾಬೆಲ್ಲ ಪೂಜೆ ಬಕದಾಯಿಗೆ ದೇವರನ್ನ ಪೂಜೆ ಪಂಡೆ ಅಳಕಬುಡ್ನಾಗ ಎಂಕ್ ತೊಂದರೆ ಬರ್ತದೆ ವಾದಿರಾಜ ಉಪಾಧ್ಯಾಯರು ಪೂದು ರಾಸಿದಿಯೇ ಒಂದು ದಾಯಿಗಿಂಚ ಈ ದೇವಿಗೆ ಒಂಜಿ ಆರಾಧನೆ ಮಲ್ತೊಂತಾರ ಅಂದು ಅವಿನ ಬುಡಿಯಾರ ಅಂದು ದಾಯಿ ಬುಡ್ನೆವು ಎತ್ತೋ ಸಮಯದಿಂಚಿ ಇತ್ತನತ್ತ ಎನ್ನ ವಾಬೆಲ್ಲ ಆಪುಜಿ ಅಂಚಾದು ಎಂಕ್ ಐದು ದಾಳ ಎಡಾಯ್ಚಿ ಅಂಚಾದು ಬುಡ್ಲಿ ದೇವರಿಗೂ ಕೋಪ ಇದ್ದೀನಿ ದೇವರನ್ನು ನಾನು ರಾಜಮಲ್ಪರ ಬಾರಿ ಬಂಗನು ಈ ಪಿರಪ್ಪ ನೀರು ದೀಪನ ಕೆಲವು ಇದಿಂಡುಂಡೆ ಓ ಅಂತ ದಾದಮಲ್ಪುಡು ಪನ್ಲೆ ರಾಶಿ ದೀಪ ರಾಶಿದ ಪ್ರಕಾರ ಆ ವಿದಿಟ್ಟು ಆರು ಸಮಾಧಾನ ಆಯರು ಈ ಬೋಡು ಬಂದು ದೀತಿನತ್ತು ನಿಕ್ಕ ಪ್ರತ್ಯಕ್ಷ ತಿಕ್ಕಿದ ದೇವರೇನ ಪೂಜೆ ಅಲ್ಪರ ಬರ್ತದೆ ಪಂಡ ಯಾನು ಅಲ್ತದ್ದು ಬತ್ತದು ಒಂಜಿ ಕಲ್ಲು ಕಂತದೆ ಕೆಸರ ಕಲ್ಲು ಪಾಡ್ದು ಐಟು ಈತು ಮಲ್ಲ ಒಂಜಿ ಬೊಲ್ದು ಪಿಜುನ್ಲಗೆ ಒಂದೆಟ್ಟಿ ಮಣ್ಣು ಮತ್ತು ರಾಸಿ ಪಾಡ್ದು ಮಣ್ಣು ದಣಿ ಮಲ್ತದೆ ಐಕೆ ಇಟ್ಟಿಗೆದ ಗೋಡೆದಿದ್ದು ಸುರುಟೋರ ಗಟ್ಟಿ ಒಂದು ಮೂಜನೆ ಇಲ್ಲಿ ಸುರುತ್ತಂಜೆಯಲ್ಲಿರುವ ವರ್ಮ ಇರುವ ಒಂದು 1,000 ಚಿಲ್ಲರ ಇಲ್ಲಿ ಒಂದು ಮೂಜನೆ ಇಲ್ಲಿ ಅಲ್ದ ಬಕ್ಕ ದೇವರ ಸಮಾಧಾನ ಆವಡಂದಾನೆ ನಾನು ಶರಣಾಪೆ ದಾದಾವಲ್ಪೋಡು ಎದುರು ನವರಾತ್ರಿ ಬರೋದು ಒಂದು ರಾಶಿ ದಿನ ನವರಾತ್ರಿ ಪಂಚಮಿಂದ ಆನಿ ಸಾರ್ವಜನಿಕ ಅರೆಗೊಂಜಿ ಅಭಿಷೇಕ ಆಪುಂಡು ಎಂಜಿನ ಪಣ್ಣಾಗ ಅತಿ ಮಧುರ ಸೇವೆ ಐಕು ಸೇರಲ್ಲಿ ಬಿಲ್ಲಾಪತ್ರದ ತಪ್ಪೋಡು ಈ ತಪ್ಪುಡು ಮೂಜಿಕೆಲ ನೇಯ್ತು ಅರೆಗೆ ಅಭಿಷೇಕ ಅವಡು ಈ ಅಭಿಷೇಕದ ಬೇತೆರೆಲ್ಲ ಕೊರ್ಪಿಜರು ಒಂಜಿ ಮೇಟು ಜತ್ತೊಂದುಂಡು ಐಕ್ ಒಂಜಿ ದೀತಿನ ಬಾಲ್ದಿಂಡು ಅವೇ ಬಾಲ್ದಿಂಡು ಶಂಕರ ಭಟ್ರ ಮಲ್ಪಾದಿದೆ ಪತ್ರ ಬರು ಐತ ಬಿಲ್ಲಾಪತ್ರ ಏನಡ ಬಿಲ್ಲಾಪತ್ರನ ಏನು ಕಣಪ್ಪ ಯಾನು ಉಂಟದ ಆ ಪೂಜೆ ಮಲ್ಪ ದೇವರಿಗೆ ಸಮಾಧಾನ ಅವು ನಿನ್ನ ವೇಳೆ ಪೂರ ಉಂಟು ಓ ಪಣದು ಅಂಚ ಅತಿ ಮಧುರ ಸೇವೆ ಲಲಿತಾ ಪಂಚಮಿದಾನಿ ಕೊರುದು ಕೊರ್ತಿನ ತಂಜಿಗೋಸ್ಕರ ಈ ಪಸಂತ್ರಡುವೋಳ ಈ ಟಿ ವಿ ಪನ್ಪಿನ ಇತ್ತೀಚಿ ಟಿ ವಿ ಶುರು ಕಣದಿನ ಇಟ್ಟು ಆ ಪೂಜೆದ ಮನದ ಹತ್ತು ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಕಲರ್ ಕಂತೀನಿ ಆ ಪೂಜೆದ ಅದ್ರ ಬಗ್ಗೆ ಈ ಜಾಗದ ಮತ್ತು ರೆಕಾರ್ಡು
ಕರೆಕ್ಟ್ ಮತ್ತು ಆಂಡು ಅಲ್ತಬೇಕ ತಪ್ಪಂದೆ ಆ ಪೂಜೆಯನ್ನು ಮಲ್ತೊಂದು ಅಪ್ಪೆಗೆ ರಡ್ಡು ಪುದಾರ ಎರ್ಮಲ್ಡು ಪೊಂಡ ಬಾಗಿ ಬನ್ಪಿನಿ ಅತಿಕಾರಿ ಬೆಟ್ಟು ಬತ್ತಂದ ಸುಂದರಿ ಅನ್ಪಿನಿ 5 ಜನ ಆನುಲೆಗೆ ಒತ್ತಿ ತಂಗಾಡಿ ಬಾಗಿನ ಬಂದು ಎನ್ನ ಅಮ್ಮೆರೇ ತಂಗಾಡಿ ಒಂದು ಅಮ್ಮೇರ್ನ ಬುಡದಿಗೆ ಎನ್ನ ಅಪ್ಪೆಗೆ ಬಾಗಿನ ಬಂದಾಗ ಒಂಜಿ ಆಪಣತ್ತ ಐಕ ಮೂಲೊಂಜಿ ಪಗತ್ತು ಸುಂದರಿ 27ನೇ ವರ್ಷಡು ಎಂಕ ಮದುಮೆಗಿನ ಬಂದು ಮದುಮೆಗಿನ ಬಂದು ನಿರ್ಣಯನಾಗ ಪಂಬದ ಹೊರಗೋಡು ಎಂಕಲ್ ನೆಟ್ಟು ಶಾಸ್ತ್ರೀಯವಾದ ಕಟ್ಟೋಡುನಂದ ದೈವಗೂ ಧರ್ಮನೇಮ ಕೊಟ್ಟು ದೈವದ ಎದುರು ದಾರಿ ಆಪಿನ ಬನ್ನದು ದೈವ ಉಪ್ಪುನು ಅಧಿಕಾರ ಬೆಟ್ಟು ಅವರು ಯಾನು ಉಪ್ಪುನು ಮೂಳು 27 ವರ್ಷದಾಗ ಸರಿ ಅಂಕೊಂಜಿ ಧೈರ್ಯ ಎನ್ನ ದೈವ ನೀಡಕ ನೋಡಿ ದೈವದ ನೇಮ ಕೊರೋನಾಗ ಕೊರುದು ಮದ್ಮೆ ಆಪುನು ನನ್ನ ದಿಬ್ಬಣ ಆಣಿ ಬರ್ಪಿನ ದುಮಿನಾನ್ ಬರೋಡು ಕೇನ್ಲೆಗೆ ಅಂದಾನು ಪುಣ್ಯರೇ ಅಂತೂನು ಮಣ್ಣ ದೇವಕ್ಕೆ ಪಂಪಿನ ಪುಣ್ಯನ ಸ್ವತಃ ತಮ್ಮಲಿನ ಮಗಳಿನೇ ಅನ್ ಎನ್ನ ಮಾಮುನ ಮಗಳಿನೇ ಎಂಕ ಪುಣ್ಯ ನಿರ್ಣಯ ಧ್ಯಾನ ಆವಂದುಲ ಪಂತಿಗೆ ಆಪಜಿಲ್ನ ಪಂತಿಗೆ ಅಪ್ಪೆಮ್ಮಗ ಖುಷಿ ಆಂಡ ಏನಾತಿ ಅಪ್ಪೆಮ್ಮ ಖುಷಿ ಆತಂಡು ಮಾತೇನಲ್ಲ ಒತ್ತಡ ಬಿಡ್ನು ಎನ್ನ ತಮ್ಮಲಿನ ಆಳು 3 ವರ್ಷದ ಆಳು ಉಪ್ಪುನಾಗ ಬಾಂಬೆಗೆ ಪೋತಾಯನು ಚಡ್ಡಿ ಪಾಡೊಂದು ಆ ಪೊಟ್ಟು ಮಲ್ಲಿನ ನಿರ್ಣಯ ಕಡೆ ಮುಟ್ಟಲವೇ ಒತ್ತಿ ಎನ್ನ ಮಗಳು ಕುಟ್ಟಿ ಅರೆಗೆ 67 ಜನ ಉಳ್ಳೇರು ಏನಾರು ಮಲ್ಲಾಕುಳ್ಳೇರು ಏನಾರು ಎಲ್ಲಿ ಹಾಕುಳ್ಳೇರು ಏರೆಗಳ ಪಂತೀರು ಪಂತಿನಿ ಎಂಕ ಮಾತ್ರ ಐಕೊಂಜಿ ಪಾತರ ಉಂಡು ಋಣಾಣ ಬಂದು ರೂಪೇಣ ಪಶು ಪತ್ನಿ ಸುತ ಆಳಯ ಅಂಚ ಋಣ ಇತ್ತಿನ ಅವು ಎಂಕ ಬೈದಿನಿ ಬನ್ನಿ ಐಟ್ 3 ವರ್ಷಡು ಅಲೆಗೆ ಬಂಜಿಜ್ಜಿಂದ ದಯಪನ್ನ ಅಲ್ಲಿ 14 ವರ್ಷ 3 ತಿಂಗಳ ಎಂಕ 27 ವರ್ಷ ಏತು ದುಂಪೋತು ಪಂಡದು ನಡಿಬೋಟು ಜಮಾದಿಯನ್ನ ಅಮ್ಮೇರು ಕಟ್ಟದು ಮುಡಾಯಿ ಮೂಕುಡ್ನಾಗ ಒಂಜಿ ತೂಪಿನ ಪೊರ್ತುಡು ಎಲ್ಲ ಮಣಿ ಪೂಜೆರು ದೈವ ಕೊರ್ನಿಯ ಪಾತರ ಆವು ಏರ್ಲಾ ಬತ್ತಿರು ಮಲ್ಲ ಸಭೆ ಈತ ಪೊರ್ತು ದೈವ ಮುಡಾಯಿ ಮೂಕುಡು ಅವಳು ತೀರ್ಥ ಬರ್ಕೆದ ವಾಸಿಟ್ಟಿನ ಬರೋದು ಬಾಂಬೆ ಇಮಾನೋಡು ಬರ್ಪಿನ ದೈವಡ ಪಾತೆರ್ರೆಂದೆ ಆರು ಪಂಡೇರು ನಿಮಾದೆ ಅಮ್ಮೇರು ಕಟ್ಟದೀನಿ ಏನನ್ನ ಮೊಲೆಣ್ಣ ಉಂತಪ್ಪಾಯರು ನಿಮಾದೆ ಒಬ್ಬು ನಾರ್ನನ ಬಾಲೆಳು ಕುಡ್ಡು ಕೂಕುರೆ ಕುಡ್ಡುಗು ಕುಟ್ಟಿಗೆ ಸಂತತಿಜ್ಜಿ ಎಲ್ಲದ ಪೀಲಿಕೆ ದಾದ 3 ವರ್ಷ ನಿಮಾದೆ ಒಂಜಿ ಪ್ರಸಾದ ಕೊತ್ತಡ ಆತು ಇಂಚ ಗೆತ್ತೇರು ಪ್ರಸಾದ ಇರೆ ದಾದೆ ವಾಸಿಟ್ರೆ ದಾದಾನ್ ಪರೀರು ಬರೀ ದುಃಖಗೆ ಪೋವಾರು ಪುತ್ರ ಸಂತತಿನ ಬಣ್ಣದ ಸಂಪ್ರದಾಯ ಉಂಡು ಜುಮಾದೆ ಇತ್ಯಾ ಕುಟ್ಟಿ ಒಳ್ಳ ಉಪ್ಪಾಡು ಅತಿಕಾರ ಬೆಟ್ಟಡೆ ಉಳ್ಳೆ ಪುತ್ತೂರು ಬಣ್ಣ ಮೂಲೊಂದು ಪುತ್ತೂರು ಇಲ್ಲೇ ಊರು ಆ ಊರು ಹುಡುಕ್ತೀನಿ ಎಂಕಳು ಪುತ್ರ ಸಂತತಿನ ಬಣ್ಣದು ವಾರಿಸಡೆ ಉಂಡು ಪುತ್ರ ಸಂತತಿ ಕುಟ್ಟಿಗೆ ಜೋಕುಳು ಜಿನ್ನಾನಾಗ ಎಲ್ಲದ ನಿನ್ನ ಅಡಿ ಕೊಡಿ ತುಯಿನ್ ಮಿತ್ತು ತುಯಿನ್ ವಾಸೆಟ್ ಬಲ ಭಯ ಮಲ್ಪೊಡ್ಚಿ ಇಂದೇ ಪುತ್ರ ಸಂತತಿ ಐನೀರಕ್ಕೆ ಐನಾನ್ ಬಲ್ಲೆ ಐನೀರ ಗಂಧದ ಪ್ರಸಾದವು ಐನಾನ್ ಜೋಕುಳಿ ಮೂಜಟ್ಟಿ ಯಾವನ್ ಪಣದು ತೂಣಗೆನ್ನ ಅಪ್ಪೆಗುಂಜಾಸೆ ಆಪರೇಷನ್ ಒಂಜಿ ಮಲ್ಪರವಲ್ಲಿ ಎನ ಬಾಳೆ ಗೊಂಜಿ ಪುಣ್ಣು ಬಾಳೆ ಪಂಡೆ ಇಂಕ ಪುಣ್ಜೋಕುಳ ಬಾರಿ ಮೋಕೆ ಪುಣ್ಣು ಬಾಳೆ ಆವಡು ಪಣ್ಣು ಉಂತಿನಿ ಐನ್ಲ ಪಂಚಮ ಕಾರ್ಯಸಿದ್ಧಿ ಐನ್ಲ ಐಟ್ ಆನುಲಾಂಡ ಬಳಕೆಗೆ ಮತ ದುಮ್ ಬತ್ತೇರು ಶಾಲೆ ವಿದ್ಯಾ ಬುದ್ಧಿ ಮತ ಕುರಿಯೆ ಕಲ್ಪನೇನು ಬುಡಿಯೇರು ಕಲ್ಕರಣೆ ಬತ್ತೇರು ಸರಿ ಕಲ್ಪನೇನು ಬುಡಿಯೇರು ಕಲ್ಕರ ಬತ್ತೇರು ಐಕ್ ವಿದ್ಯೆ ಕುರಿಪಿನ ಗುರು ಪಂಡೇರು ಕುಟ್ಟಿಯನ್ನ ಇರೆಗೊಂತೆ ಬೇಜಾರಾವು ಪೂರ ತೆರಿನಾರು ಮಾಸ್ನ ಕುಳೆತ್ತು ಬಂದ್ಪಿನಿ ಅಕಲೆ ಎಂಜಿನ ಮನಸ್ಸುಂಡ ಕೆಲಸ ಮಲ್ಪೋಡುಂದು ಅವೇ ಪಡೀರವೇನು ಸಮಾಧಾನ ಆ ಉಂಟೆ ಅಂಚ ಮಲ್ಲ ಮಗೆ ಲೀಲಾಧಾರನ ಬಂದು ಪುಟಿನ ರಾಶಿ ಮೋಕೆರಳು ಎಪ್ಪುನ ಎನ್ನ ಅಮ್ಮೆರು ಅಜ್ಜೇರು ಆಯ ಎನ್ನ ರಾಜಕುಮಾರನ ಬಂದು ಆಯ ಕೊಂಚ ಪುದಾರಿಯರು ಅವು ಕುಮಾರ ಪನ್ಪಿನೆಟ್ಟು ಬತ್ತು ಯಾನು ಸುರುತ್ತಮ ಗೆತ್ತ ಅನ್ಪನ್ನದು ಆನಾಗ ఆయన ಅಪ್ಪು ಪನ್ಪಿನಿ
ಐತ ಒತ್ತುದ ನರೇಶ್ ಏನು ಮಣ್ಣು ಐತ ಒತ್ತುದ ಶಿವಾನಂದ ಐತ ಒತ್ತುದ ಲಕ್ಷ್ಮಣಿ ಚೋಮೇನು பண்ணது ಸೋಮಾರ ಬಿಟ್ಟು ಚೋಮೆ ಬಂತೀನಿ ನಾನು ಇತ ನಿಗುಲು ಬತ್ತಕ್ಕೆ ನಾನು ಚೋಮೆ ಇದ್ದೆ ನಾನು ಅವು ವಾರಿಸ್ ಪುದಾರ ಹತ್ತು ಮೂಕೆಲ್ಲ ಇದ್ದೀನಿ ಪುದಾರ ఆయన మళ్ళీ ఆయన అప్పు పన్నాక సురుత బాలే ఏనాను తమిళనాడుదారు కైట్ కప్పేను పత్తదు పంతి లెక్క కుట్టి నింగలే కుట్టి నిక్కే అవులు బైదను పుదారు అన్న అవే పుదారు ఏని ముట్టాల ಐಕೆ ఆయన ಅಪ್ಪೆ ಕೊಂತ ಮಲ್ಲೆ ನಾನು ಒಂಜಿ ಚಾಲೆಂಜ್ ಪಾಡಿಯೆ ಒಂಜಿ ಕೃಷ್ಣನಲ್ಲಿ ದೀತಡ್ಡ ಐಕೆ ಒಂಜಿ ಟಚ್ಚಿಂಗ್ ಇತ್ತು ಕೃಷ್ಣನಲ್ಲಿ ದೀತಡ್ಡ ಒಂದು ಕುಟ್ಟಿಂದೇ ಪೋಣು ಈ ಕುಟ್ಟಿಲ್ಲೊಂಜಿ ಮಾತು ಅನ್ನು ಹಳೆಂಗಡಿ ಬಾರಿಮಲ್ಲ ವಿದ್ವಾನ್ ಭಾಸ್ಕರ್ ಭಟ್ರು ಪಂತೇರು ಕುಟ್ಟಿ ಎಡ್ಡೆಗ್ ಎಡ್ಡೆ ಕುಟ್ಟಿಡ ಒಂಜಿ ಪೆದಂ ಪಾತೇರಡ್ಡ ಕುಟ್ಟಿ ನಿಗಲೆ ಉಂಟು ಖಂಡಿತ ಕುಟ್ಟಿ ಒರಿ ಅತ್ತು ಕುಟ್ಟಿ ಡಬಲ್ ಕುಟ್ಟಿ ಎಂಚ ಈತ ಎನ್ನ ಮಲ್ಲಮ್ಮಗೆ ಪ್ರಸಿದ್ಧ ಕಲಾವಿದೆ ಐತ ಹೊತ್ತು ಚೋಮೇಲ ಭಾರಿ ಲಾಯಕದ ಕೋಲ ಈತ ಕೋಡೆ ಬೈಯಡೊಂಜಿ ಹಠ ಪತ್ತದ ಪಂತ ಡಿಸೆಂಬರ್ 11 ತಾರೀಕದ 10ದ 11 ಊರ್ನು ಎಂಕ್ಯಾವು ಕಟ್ಟಿ ಓಕೆ ಮಲ್ದೆ ಬಂಗಾರದ ಮುಗ ಭಾರಿ ಎಡ್ಡೆಡು ಸಂಬಳ ಕಮ್ಮಿ ಸಂಬಳಗೂ ಬೆನ್ನರವಲ್ಲಿ ಕರ್ತವ್ಯ ದೇವೇರು ಇನ್ನೇನು ಮಲ್ತು ಅಲ್ಪವು ಸಂಬಳ ಎತ್ತು ಕೊರಿಯರು ಮಣ್ಣದು ಪ್ರಚೋದನೆ ಆಪುಜಿ ಕಠಿಣಿಯರು ಮಣ್ಣು ಪ್ರಚಾರಕ್ಕೂ ಬರ್ತೀನಿ ಅದೇ ಎಡ್ಡೆಲ್ಲ ಪ್ರಚಾರಕ್ಕೂ ಬರ್ತೀನಿ ಹಾಳ ಪ್ರಚಾರಕ್ಕೂ ಬರ್ತೀನಿ ಇತ್ತ ಎಣ್ಣೆ ಇಂಚ ಓಳು ಪೊಂಡಲ ಕುಟ್ಟಿ ಪಂಪದೆ ನಾವು ಭಾರಿ ಮೆಕ್ಕಿನ ಶಿಸ್ಸುಡು ಕ್ರಮಟ್ಟು ಧರ್ಮೋಡು ಲೋಕಾನುಭವಡು ಬೊಕ್ಕರಿಯಾಗ ಬುದ್ಧಿ ಪಂಪಿನೆಟ್ಟು ತೆರಿದಿನೇನು ತೆರಿಪವನೆಟ್ಟು ಕುಟ್ಟಿ ಪಂಬದೆ ಭಾರಿ ದಾಳಪ್ಪನ ರಜ್ಜಿ ಅರಿಂಜೇರ್ದು ಪುರಿಂಜೇರ್ದು ಪತ್ತಿನ ಪೂರ ಸಾನ್ನಿಧ್ಯುಡಿ ಅನ್ಬೋದು ಉಂತಿಯಾರಲ್ಲ ಸುತ್ತಮುತ್ತ ಜನ ಪೂರ ಬೇಲೆ ಬಿಟ್ಟು ಬತ್ತು ಉಂತಿಯರತ್ತವಲ್ಲ ఆయన ಹೆಚ್ಚು ಅವು ನಮ್ಮಡಪ್ಪನಿ ಪಂಡ ಆತೇನುಂಡ ಅಣು ಬೊಕ್ಕ ಗುಣ ಬೊಕ್ಕೊಂಜಿ ಆವ ಬೊಕ್ಕೊಂಜಿ ಭಾವ ಎಂಚ ಎರಡ ಮಸ್ತ್ ಜನ ಪನ್ಪೇರು ಈ ಮಾತುಕತೆನ ಕೇಂದು 2 ಗಂಟೆ ಬತ್ತದ ಪಾತ್ರೆ ಉಂಡು ಎರಡು ಭಾರಿ ಪೊರ್ಲುದೊಂಜಿ ಭಾಷೆ ತಿಕ್ಕಿನ ಕಲೆಗ್ ಇಂಕುಲು ಇಂಚಿತ್ತಿನಡಿ ಪಿದಾನಿ ಮನ್ನ ಎಡ್ಡೆ ಪನ್ ಪೊಲ್ವಲೆ ಒಂದು ಸ್ವಾಮಿನ ಒಂಜಿ ಆಶೀರ್ವಾದ ಈರು ಕೊರ್ಪಿನಿ ಏನು ಪಂಡ ಪಬ್ಲಿಕ್ ಪನೊಂದುಲ್ಲೇರು ಯಾನ್ ಸ್ವಾಮಿಲ ಹತ್ತು ಸ್ವಾಮಿಲೇನು ತೂತೆ ನಮ್ಮ ಆತ್ಮದ ಬರ್ಪಿನಿ ಆ ದೇವರನ್ನ ದೈವದ ಒಂಜಿ ಒಂದು ಬರ್ಪಿನಿ ಬೊಕ್ಕ ಏರ್ಲ ಎಂಕ ನೆರಿಯೇರಡ ರಪಕ್ಕನ ಎನ್ನ ಉತ್ತರಚ್ಚಿ ಐಟಿ ಎನ್ನ ಒಂತ ಪರಿವರ್ತನೆ ಎನ್ನ ಸೋಲ್ಡ ಆ ತಕಣ ಸೋಲ್ಡ ಕಾಳದೋಷಡ ಹೊರ ಉಂತ ಒಂಜಿ ರಡ್ಡು ಮೂಚಿ 4 ಬತ್ತನ್ನು ಕೂಡಲೇ ಉತ್ತರ ಬೊಕ್ಕ ಎರೆಗಳ ಶಾಪ ದೀಪಿನಿ ಎಗಳ ಆಜಪಾಡು ಎನ್ನಡ ಹೆಚ್ಚ ಗ್ರಜ್ಜಿ ಹೆಚ್ಚು ಎನ್ನಡ ಮಸ್ಸೂ ತೀರ್ಮಾನಗಳು ಬರ್ಪುಣು ವಯಸ್ಸಿಗ ದೈವದ ಕಠಿಣವಳು ಶಾಂತಾಲಿ ಕುಟುಂಬದ ಉಳಯದಿಂದ ಬಡು ಕಟ್ತಂಡ ರಡ್ಡಾವು ನೀರು ಕಟ್ತನ ರಡ್ಡಾವು ಕಣ್ಣನ ಬಿಡಿನ ನ್ಯಾಯ ಅಪ್ಪೆ ಬಾಲಿನ ನ್ಯಾಯ ಅಮ್ಮ ಮಗನ ನ್ಯಾಯ ಒಂದು ಮಾತ ಬೊಕ್ಕುರಡ ಪನ್ನಂಡ ವಾಳ್ಳೆ ವೆಲುಗಳ ಬರ್ಪಿಚ್ಚಿ ಅವೇನು ನಮ್ಮನೆ ತಿರಿಯೊಂದು ಕಡೆಗೆ ತೀರ್ಮಾನ ಮಾಡ್ತು ಎಂಕುಲು ಸೇರಿಯಡ ಅದಗೊರಾಪುಂಡು ಬೊಕ್ಕ ಎಡ್ಡದು ಉಪ್ಪುನಾಗ ಆ ಎಂಚಿನ ಮರ ಬಗಲು ಬೀನಿ ಇಂಚ ಮಾತ ಅವರ ಬಲ್ಲಿ ಅವೇ ಕ್ರಮಟ್ಟು ಪೂಡು ಪಂತಿನ ವಾಕ್ಯ ಗುರು ಎನ್ನ ಅಮ್ಮೆರಿಂದೇ ಅನ್ಗ್ರಹಿತಂದೆ ಅಂಡ ಅಮ್ಮೆರೈಕ್ ಆಸ್ವತ ಕೊತ್ತುಜೆ ಅದಾಗನೆ ಪಂಚೀನಿ ಯಾನು ಕೋಲಕಟ್ಟದೊಂಜಿ ಕಲಾವಿದೆ ಆಪುಜಿನ ಬಂದಲ್ಲ ಪನೊರ್ಚಿ ಅಮ್ಮೇನೇ ಐಕೊಂಜಿ ಸಾದಿ ಕೊರೋಡು ಪ್ರೇರಣೆ ಕೊರೋಡು ನಮ್ಮಲ್ಲಿ ಪ್ಯಾನುಲ್ಲ ಎನ್ನ ಚೋಮಗೆಂಚ ಬಂಡೆ ನಾ ಯಾನುಲ್ಲ ಮಲ್ಪೋ ಎಂಕೈಟ್ ಒಂದು ಉಮೇದಾಗ್ತು ಆ ಪೂಜೆ ಪಣ್ಣನ ರೆಡಿ ಆಪತ್ ಕಾಲದ ಬಂದು ಅನಿವಾರ್ಯ ಪರಿಸ್ಥಿತಿ
ನಾ ಐತನಿಗಳಿಗೆ ಸಾಧ್ಯ ಉಂಡು ಯಾನುಲ್ಲ ದುಡ್ಡು ಗುದಾಲ ಬಯಕೊರ್ಚಿ ನಂಗೆ ದೈವನೇ ದುಡ್ಡು ಮಲ್ಪ ಓಕೆ ಮಲ್ಲಿ ಎಂಕ್ ಗುರು ಅಮ್ಮೆರಿಂದೆ ಎನ್ನೊಂದೆ ಅಮ್ಮೆರಿಗೆ ಪ್ರಾಯ ಒಂದು ಬಣ್ಣಾಗ ಈ ಮಗೆ ಆ ಒಂದು ಬಣ್ಣ ತೋಜಿ ಮಾತ ಪಂಚಿನೆನ್ನ ಎನ್ನ ಕೈಟು ದೇವಿರು ಮಲ್ಪ ಒಂದು ಬಣ್ಣಾಗ ಆವುಲಿನ ತೋಜಿನಿ ಕಡೆಗೇ ಅಮ್ಮೇರಿ ಪಿರಪ್ಪ ಬತ್ತೀರಿ ನೇಲಮ್ಮೇರಿ ಪಿರಪ್ಪ ಬತ್ತೀರಿ ನಮ್ಮ ಊರುಡು ಇತ್ತು ಮಲ್ಲ ಜನಗಳಿಗೆ ಉಂತಾದನ್ನ ಉಂತಾದಿ ನಮ್ಮ ಮೆಗ್ಗೆಪಳೆ ಬಾಲೆಲು ಮಾತ ಒಟ್ಟುಗದ ಆಯ ಸಪೋರ್ಟ್ ಮಾಡ್ಬೋದು ಇಂಜಿ ಪಿತ ತುಪ್ಪುದು ಅಂಗನಗ ಪೊಗ್ಗುನಾಗ ಮಾತೆಲ್ಲ ಲಾಕುದು ಅಂತಾರೆ ಒಂದು ಮಲ್ಪೇರು ಅಂಚಡು ಬತ್ತಂದು ಅದಾಗ ಅಮ್ಮೇರು ಸಂಪೂರ್ಣ ಆಶೀರ್ವಾದ ಮಲ್ಲಿನಿ ನಡಿಬೊಟ್ಟು ಸಾನುಡು ಇಂಕ್ ಆಶೀರ್ವಾದ ಮಲ್ಲೇರು ವಾಜಿ ಅವೇದು ದುಂಬು ಚೆನ್ನಪ್ಪ ಪೂಜಾರಿ ಪಡುಬಿದ್ದಿರಿ ಚೆನ್ನಪ್ಪ ಪೂಜಾರಿ ಜಾರಂದಾಯ ಸುರು ಜಾರಂದಾಯ ಕಟ್ಟದು ಅವು ಅಂದನ್ನು ತೋಜಿನಾಗ ಎಡ್ಡಾನ ಹುಟ್ಟೆ ಎಡ್ಡ ಮೇಲೆ ನನ್ನ ಮಲ್ಪೋಡು ಅಲ್ಲ ಬಾಯಿದು ಬತ್ತಿನಪ್ಪ ಅಂತ ಭಾರಿ ಭಾರಿ ಜನ ಪೋಡಿನು ಎಡ್ಡೆ ಪೈ ಏನು ಅವೇಡು ಬಕ್ಕ ಜಾರಂದಾಯ ಆನಂದ ಪೂಜಾರಿ ಇಂಚ ಚಿಲ್ಲು ದಿನಾರು ಅದೇ ಕೊಂಚ ಪಾತ್ರವಂತೆ ಕಲಾವಿದೆ ಆಪಿನ ಪ್ರಾಯ ಪ್ರಬುದ್ಧಿ ಆದ ಕಲಾವಿದೆ ಆನಾಗ ಇರನ ಕೈದು ಆಯ್ದಗೆ ತಂದು ಇರಿಗೆ ಎಡ್ಡ ಪಾತ್ರ ಎನ್ನ ವಾಯ್ದು ಬರ್ಕೊಂಡು ಅಜುದುಲ್ಲೆ ಏನು ಅಂಚನೆ ಅವೇಡು ಬಕ್ಕ ಆ ಜನನೇ ಪಣ್ಣ ಏರು ಕಟ್ರೆ ನಂಗೆ ಕುಟ್ಟಿ ಬೊಮ್ಮದಿ ಅವಳು ಎಡ್ಡೆ ಹುಡುಗಿ ಇನ್ನು ಪನ್ನ ಪಾತ್ರ ಬರ್ತದೆ ತನಿಯ ಪೂಜಾರಿ ಕರ್ಸರಡೇನ ನಿಂಚ ನೂಕು ದಿನಾರು ಕಲಾವಿದೆ ಆದ ಬಣ್ಣಾಗ ಪಂಡೇರು ಕಟ್ಟುಂಡ ಕುಟ್ಟಿ ಕಟ್ಟೋಡು ಕುಟ್ಟಿನ ಪಾತ್ರ ಕುಟ್ಟಿನ ಬೇಳೆ ಅಚ್ಚಿ ಕಟ್ಟದ ಒಂದು ಪಂಡ್ರೆ ಬತ್ತಿಯರು ಅಂಚ ಗುರುನ್ ಪಣದು ಪ್ರಾರಂಭಡೆನ್ ನಮ್ಮೇರು ರಡ್ನೆ ಚೆನ್ನಪ್ಪ ಪೂಜಾರಿ ಬೊಕ್ಕ ಆನಂದ ಪೂಜಾರಿ ಮೊಕಲಿಗೂ ಗುರು ಕಾಣಿಕೆ ಯಾಪ ಕೊರ್ಪಿನೀನು ಪನ್ಪಿನ ಒಂಜಿ ಆಲೋಚನೆ ಮಲ್ತೊಂದು ಉಪ್ಪುನಾಗ ಈ ಗೃಹ ಪ್ರವೇಶ ಆನಾಗ ಭಾರಿ ಮಲಮಲ್ಲ ವಿದು ಅನ್ನಕುಲು ಬೈದೇರು ಆ ಕಡೆ ಗುರು ಕಾಣಿಕೆ ಮೂಲು ಸ್ಟೇಜ್ ಕಟ್ಟೋದು ಕೊರತೆ ಆಯ್ತಾ ಫೋಟೋ ಇತ್ತು ನಾವು ಇತ್ತೆ ಪೂಂಟು ಏನು ಜಾಗ್ರತೆ ಮಾಡಿದ್ರೆ ದೀಚಿ ದೈವ ಆರಾಧನೆಡು ಯಾನು ನೇಮ ಹೊಲ್ತಾನೆ ಆವಾಡು ಸುರುತ್ತ ನೇಮಕ್ಕೆ ಪೋನೆ ಇಂಕ ಮಾತಲು ಒಂಜೇ ಲೆಕ್ಕ ಒಂಜಿ ಗರುತ್ತ ನೇಮ ದುಮ್ಮು ಪಿರಪೋದೆನ್ನ ವೇಷಭೂಷಣ ಅದು ಗಗ್ಗರ ಕಟ್ಟದ ಆಯ್ದ ಪತ್ತು ಇಂಕ ಅವಲ ಮಲ್ಲಾನೆ ಮಲ್ಲ ಜಾತ್ರೆನಲ್ಲಿ ಇಂಕ ಮಲ್ಲಾನೆ ರಡ್ಲ ಮಲ್ಲಾನೆ ಅಡಿಗೆ ಪಿದಾಡ್ನಾಗ ಬಪ್ಪನಾರ್ದ ಅಪ್ಪನ ಕುಡಿಮರತ್ತ ಮೊದಲು ಕಲಶ ಅವಡು ಕಲಶ ಮೀರ್ದು ದೇವರಿಡ ಬೇಡ್ದು ಏರಿಗಳು ಕೇಂದ್ರಜ್ಜಿ ಅವರಿಗೆ ಮಾತ್ರ ಈರಿನ ಅಭಯನಿದೆ ಅಂತ ಪಿದಾಡುವೆ ಅನುಗ್ರಹ ಮಲ್ಪೋಡು ಈಗ ತಾಂಕದಿನ ವರ್ಮ ಮಾಗನಾಡು ಅರನ ಕಲಶಾಪಿನಿ ಸೀದೆ ಎಂಕಟ್ಟಮ್ಮನ ಬರ್ಪಿನಿ ಅವಳು ಕಲಶಮೈ ಪೂಜೆಯರು ಅವಳು ಅಭಿಷೇಕ అయిన ನೀರನ್ನು ನಂಗೆ ಕೊರ್ಪೇರು ಒಂದೇನು ಮಂಡೆಗೆ ಮೈತೊಂದು ದೇವರ ಎಂಚಿನ ಇದಮುಟ್ಟ ಆಚಾರ ವಿಚಾರಗಳು ತೊಂದರೆ ಇತ್ತಂಡ ನೆಟ್ಟು ಪರಿಶುದ್ಧವು ನೇಮಕಟ್ಟರೆ போப்பேன் ನೇಮಕಟ್ಟರೆ போனாಗ ಎಂಕ್ ಪಲಾರದ ಒಣಸು ಬಂದದು ಇಚ್ಚಿ ಬೊಳಂತೆ ತುಂಡಾಪಿ ಚಟ್ನಿ ಬೊಕ್ಕ ಗಂಜಿ ನೆಟ್ಟು ಆಚಾರಗೂ ತೊಂದರೆ ಬಂದದು ಇಚ್ಚಿ ಬೊಳಂತೆ ದಾಯಿ ಗುಂಪಿನ ಪನ್ನಾಗ ಆಗ 24 ಗಂಟೆ ಒಂದು ಪೋಪಿನ ಉಂಡತ್ತೆ ಪಡಿಕೆ ತುಂದು ಸಂಡಾಸ್ ಪೋಪಿನ ಐ ಕೊಂಚ ಬ್ರೇಕ್ ಹಾಕು ಈತೆಕ್ಕೆ ಬೊಕ್ಕಾಯಿ ಕುಚ್ಚಲಕ್ಕೆ ಉಣರೆ ಬಲ್ಲಿ ತಿಂಡ್ರೆ ಬಲ್ಲಿ ಪಂಪಿನ ಪ್ರಶ್ನೆನೇ ಹೆಚ್ಚಿ ಒಂದು ಮತ ಬೊಕ್ಕಾಡೆ ಫಲಹಾರ ಪಣ್ಣಗ ಎಂಚಿನ ಪಣ್ಣಗ ಒಣಸುಡು ಫಲಹಾರ ಫಲಹಾರನ ಪಣ್ಣನ ಫಲವಸ್ಸವು ಅಂತೊಂದು ಹಿರಿಯರಿದ್ದು ಒಂದೇರು ಫಲಾರದ ಒಣಸು ಹಾವು ಐಕ್ಯಾನ್ ಬುಡುಪ್ಪದು ಪಂತೆ ಫಲಹಾರನ ಪಣ್ಣಗ ಫಲವಸ್ಸವುಡು ಅದೇ ಫಲವಸ್ಸವುಡು ಉಂದವತ್ತು ಇರಪಾಡ್ನು ಬೊಲ್ದಾಯ್ತು ಒಣಸ್ಪಾಡ್ನು ಫಲಾರ ಐಕ್ಯಾನ್ ಇಂಚ ಕುಶಲ ರೀತಿಡು ಒಂಜಿ ತೆರಿಯನುಡ ಆ ಬೊಳಂತೆ ಅರಿತ ಒಣಸ ಮಲ್ತದ ಕುಳ್ಳುನಾಗ ಒಂದು ನಾಲ್ಕು ಪರ್ನು ಕೊಡ್ತೈತೆ ಫಲಹಾರ ಒಂದೊಂದು ಕಾಮಿಡಿ ಟೈಪ್ ಅಂತೆ ಏನಂತೆ ಕಾಮಿಡಿ ಟೈಪ್ ಅಂತೆ ಹೆಚ್ಚ ಮಾತು ಅಂತೆ ಅದು ಹಿಂಗೆ ಜನಕ್ಕಳು ಮಾತ
ಆನುಲು ಪೊನ್ನುಲು ಅರ್ಜೋಳು ಪೊನ್ನುಲು ಕುಟ್ಟೆನಡ ಬಾತಿರೋಡು ಆರಡ ಬೇತೆ ವಾಪಮ್ಮದೇಡಲ ಎಲ್ಲ ಬಾತಿರು ಬಿಲ್ಕುಲ್ ಇಚ್ಚಿ ಒಂಜಿ ನೇಮದ ಏನು ಫೋನಾಗ ತಡ ಅಂಡ ಕಟ್ಟಿಗಿರಲು ಮಲ್ಲಿ ಕುಟ್ಟಿನ್ನೇ ಬೋಡು ಕುಟ್ಟಿಬೋಡು ಕುಟ್ಟಿತ್ತಿನ ಸಭೆ ಪೋರ್ಲು ಏನು ಕಟ್ಟುನಾಗಲು ದುಂಪು ಇರ್ತೆ ಕುಟ್ಟಿನ್ನೇ ಒಳ್ಳೆಯರು ಕುಟ್ಟಿನ್ನೇ ಬರ್ತಾರತ್ತ ಈ ಜೀನ್ ಬರ್ಬಿ ನೇಮ ಪೋಂಡು ಹೌದಾ ಎಂಕುಲು ಕಟ್ಟನತ್ತ ನಿಕ್ಕುಲು ಕಟ್ಟಲೆ ಕುಟ್ಟೆನ್ನೇ ಒಂಜಿ ಇತ್ತುಂಡಾನು ಉಂದು ದಯಪನ್ನ ನಮ್ಮ ಗುಣ ಅಂಚ ಅವೇಡ ಬಕ್ಕ ಎನ್ನ ತಿನ್ಪಿನ ಉಣ್ಪಿನ ಅಂಚ ಅಲ್ತ್ರ ಬಕ್ಕ ಅಲ್ಪ ಪೋದು ಒಣಸದ ಐತನೆತ್ತ ಇಂಕ್ ಅಗತ್ಯ ಇಚ್ಚಿ ನೇಮ ಕಟ್ಟುವೇಡ ಆನೆ ಇಂಕ್ ಬಡವೇ ಪೂಜಿ ನೀಟ್ ಕೈದಿನ ಕೊಡ್ನಲ ಬಡವೆ ಇಚ್ಚಿ ಎಣ್ಣೆ ಪತ್ತಿ ಸತ್ರ ಏನು ಒಯ್ಪುಣು ಮೀಯಾರೇನೆ ಮೀದು ಬತ್ತಿನ ಒಯ್ಪುಣು ಮೂಲು ಡ್ರೆಸ್ ಮಲ್ಪುನೆಕ್ಕೆ ಡ್ರೆಸ್ ಮುಂದಕ್ಕೆ ಬಣ್ಣೋಗ್ಯಾನ ನಡು ಬಿರಲ್ ಪಾಡ್ದು ಇಂಚ ಮಲ್ತೆಡ ಬಂಗಾರ ಏತ್ ಕಟ್ಟರೆ ಪಡಿ 20 ನಿಮಿಷ ಎಣ್ಣಾದ ಎಣ್ಣ ಬಣ್ಣ ಆದಲ ಆಂಡ ಅನ್ಪಟ್ಟದು ಅಡಿಗೆ ಜನ ಕಾಡ್ಬಿಡ್ದ ಆಂಡ 20 ನಿಮಿಷ ಕೆಲವು ಒಂಚೂರು ತಡ ಉಂಟು ಒಂದು 20 ನಿಮಿಷ ತಲೆ ಬಟ್ಟ ದೀನೇರ್ ಬಕ್ಕಳಕ್ಕೂಜಿ ನಮ್ಮ ಅವು ಬಾರಿ ಸಿಸ್ಸನು ಕ್ರಮಣ್ ಲಕ್ಕೊಡು ಬಂಡ ಲಕ್ಕು ಎತ್ತೇನು ಅದಾಗ ಬಂಟ ಕಟ್ಟಿನಿದ್ದಾದ ಪಣ್ಣಾಗ ಅರ್ಧ ಗಂಟೆ ದುಮ್ಕುದು ಅರಡಪ್ಪ ಬಣ್ಣಗಳ ಪದ ನಂಗೆ ಕಾಪುಜಿ 20 ನಿಮಿಷ ಪೂರ ಬಂಗಾರ ಸಮೇತ ಕಟ್ಟದು ಲಕ್ಕದ ಹಣ್ಣು ಏನು ಅಂಚ ಬೊಕ್ಕ ಬಣ್ಣ ಆಯ್ನಡಿ ಬೊಕ್ಕ ಏರ್ದಳ ಮಾತೇರು ಪಾತೇರೇರು ತೆಲಿಪೇರು ನಲಿಪೇರು ಹೆಚ್ಚಿ ಆಕಲ್ನ ಸುತ್ತಮುತ್ತ ಕೊಳತುವರೆ ಬತ್ತಿನ ನೇಮತುವರೆ ಬತ್ತಿನ ಉಂತುವೇರು ಎನ್ನಲ್ ಪೇರ್ಲು ಉಂತು ನಮ್ಮ ಕ್ರಮನೇ ಗೊತ್ತು ಪುಂಜಲೆಗ್ ಪೂರ್ವಡು ಪುಡ ಇಟ್ಟು ಸಾಮಾನು ತುಂಬೊಂದು ಪೋಂತೀನಿ ಸಾಮಾನು ತುಂಬೊಂದು ಪೋದು ಮಡಲು ಹೊಲ್ತಲು ಪಿಜ್ಜಿದ ಕಂತದ್ದು ಪಾಡು ಇತ್ತೆ ಮಾತ್ರ ಪೋದು ಪಜೆ ಕೊಡಲೆ 2 ಪಜೆ ಕೊಡಲೆ 10 ಪಜೆ ಕೊಡಲೆ ಅದಾಗ ಮಡಲ್ ಒಂಜಿ ಮಡಲ್ ರಡ್ಡು ಪುಂಜಿ ಹೊಲ್ಕೊಳೋದು ಎಂಕಲ್ನ ಅಪ್ಪೆಲ್ಲು ಆಕಾರಕೊಂಡು ಪಾಡಿಯರು ಆವಾವ ಒಂಜಿ ಮನೆತನದಾಕಲು ಪೂ ಕಂತು ಕೊರ್ಪಿನ ಕ್ರಮ ಉಂಡು ಕೇಪಲ ಪೂ ಇನ್ನೇನು ಮತ ಒಲಿ ಕೂತದು ಮಲ್ತೇರು ಮಲ್ತ ಕಂತದ ಎಂಗಳಿಗೆ ಕೊರಿಯರು ಮುಲ್ಪದ ಈತೇನು ರಡ್ಡು ಜಂತೇನು ಮಲ್ತು ಕೊರಿಯರು ಮಲ್ತು ಕೊರ್ನೇದು ಬೊಕ್ಕ ಬಣ್ಣಗೂ ಕೊಳ್ಳುನಾಗ ಪಾರದನ ಪಂಪಿನ ಸಂಪ್ರದಾಯ ಅವೇನು ರಡ್ಡು ಜನ ಕುದೊಂದು ಪಣೊಂತೇರು ಪಣೊಂದು ಇತ್ತಿನ ಹಾಕಲು ಇರುವೆಲ್ಲ ಖಾಲಿ ಆಯ್ಯರು ಒರ್ತಿ ಪಂಪಿನ ಒಂಜಿ ಪಲ್ಲಿ ಇಲ್ಲೋಳು ಹಾಲು ತಂಜಿ ಪಣೊಂದುಲ್ಲೋಳು ಬಾಕಿದಲ್ಪ ಕಮ್ಮಿ ದಾನಿ ಆಂಡನ್ನು ಪಣ್ಣಾಗ ಸಂದಿಗೆ ಕೆಬಿ ಕೊರ್ಪಿನಕುಲು ಕಾಪನಕುಲು ಏರ್ಲ ಇಜ್ಜಿತ್ತೆ ಆಂಡಾನು ಎನಡ ಉರಿಯರು ಕೇಳ ಬಿಡು ಆಂಡಾನು ಶುರು ಆವಡು ಅದಕ್ಕೆ ಈ ಸಂಧಿ ಪಂಪಿನಂಚಿನ ಅವಕಾಶವೂ ಮೊಗಲೇ ತಿಕ್ಕೊಚ್ಚಿ ಆಂಡಲ ರಾಡು ಪಾತೆರ ಇತ್ತೆ ಅರ್ಜೇನಾಕುಲು ಪಣೊಂದುಂಡು ಎಂಕಲ್ನ ಪುಂಜೇಡು ಪಂಪಿನಿ ಬಡಕಾಯಿ ಒತ್ತಿಂಡು ಎಂಕಲ್ನ ಪಲ್ಲಿ ಪುದಾರು ಸಿಂಧು ಅತಿಕಾರ ಬೆಟ್ಟದ ಸಿಂಧು ನೇಲಮ್ಮೇರ್ನ ಮಗ ದುಂಬುದ ಮರ್ಯಾದೆಗಳ ಇತ್ತದ ಮರ್ಯಾದೆಗಳ ಮಸ್ತ್ ಡಿಫರೆನ್ಸ್ ಇತ್ತ ಒಂಜಿದ ಮರ್ಯಾದೆ ದುಂಬುದ ಹಾಕೊಂಡು ಪಂಬದ ಅವಳು ಬಣ್ಣಾಗ ಬಗ್ಗೊಂದು ತಗ್ಗೊಂದು ಬತ್ತದು ಪೀಂಕಂದ ಕುಂಟು ದೇತದ ಕೈ ಮುಗಿಯೋಳು ಇತ್ತೆದಾಗಿ ಮುಳ್ತುರ್ತು ತೂದು ಎದುರು ಬರ್ಪೇರು ಕೆಲವು ಯಾನ ಹತೋಟಿ ಕಣದೀನಿ ಅಲ್ತ್ರ ಬಕ್ಕ ಬತ್ತದ ಮೂಲು ಕುರ್ಚಿ ಕೊಡೋದು ಕುಳ್ಳವನು ಮಾತಾಡಿನತ್ತೆ ಅಂತೂ ಹೆಚ್ಚೇ ನಾನು ಎನ್ನೇನೇ ಬನ್ಕ ಬಾಕಿ ತಗೊಳ್ಳಿ ನಾ ಬಿಡ್ಚಿ ಬಾಕಿ ತಗೊಳ್ಳಿದಾದ ಮುಳ್ಪೇರು ಗೊತ್ತಿಜ್ಜಿ ಹುಟ್ಟೆಣ್ಣೆ ಬತ್ತೇರು ಏನು ಕೆಲವು ಕಡೆಟ್ಟು ಎನ್ನ ಬ್ಯಾಗ್ ಉಂಡತ್ತೆ ಅವು ಸಮೇತ ಎದುರುಕೊಂಡೆ ಬರ್ಪಿನ ಕುಳ್ಳೇರು ಅವು ಇತ್ತದೆ ಜವಣ್ಣೇರು ಎಂಚ ಬಣ್ಣ ಒಂಜಿ ಫ್ರೀ ಒಂಜಿ ಎಂಜಿನು ಒಂಜಿ ದೋಸೆ ಕತ್ತೆ ಲೆಕ್ಕ ಕುಟ್ಟೆಣ್ಣೆ ಬತ್ತೇರು ಬತ್ತೇರಕುಳು ಏನು ಅಲ್ತ್ರ ಬ್ಯಾಗ್ನು ಇಡೆ ಪತ್ತೊಂದು ಬರ್ಪಿನ ಜನ ಕುಳ್ಳನು ಅಲ್ತ್ರ ಬೊಕ್ಕ ಬೊಂಡ ಬಾಜೇಲು ಅಲ್ತ್ರ ಬೊಕ್ಕ ಟಿಫಿನ್ ಏನು ತೈಡ್ಲು ಹೆಚ್ಚಳು ದುಮ್ಮು ಚಾಯ್ ಇತ್ತಿನ ಒಂಜಿ ಬೊಟ್ಟ ನೀರು ಎಂಕಲ್ನ ಪುರ್ಂಜಿ ಪೋದು ಆ ಕಡಿ ಬಾಕಿಲ್ಗೆ ಪೋದು ಕೇನು ಎಂಕಲೆ ಕಂತು ಕೊರು
ದುಂಬೂರು ದಿತ್ತೆ ಬೇತೆ ದಕ್ಕಲೆ ಗೊತ್ತಿಜ್ಜಿ ಎನ್ನ ಬಗ್ಗೆಡು ದಾಳೊಂಜಿ 20 ವರ್ಷಕ್ಕೂ ದುಂಬು ಜನಗಳು ತಾಗೊಂಡುತ್ತೇವೆ ಅಕಾಡೆಮಿ ಅಲ್ತ್ರ ಬೊಕ್ಕ ರಾಜ್ಯ ಪ್ರಶಸ್ತಿ ಕರ್ನಾಟಕ ಪ್ರಶಸ್ತಿ ಮಾತ ತಿಕ್ಕುನ ಉಂಡು ಮಾತೆ ಲೈಕ್ ನಾಲ್ಯುದ್ದ ಮಲ್ತಿ ಕೇನುಂದುಲ್ಲೇರು ಈರ್ದೆ ಐಕ್ ದುಂಬರ್ಪು ಜಾರು ಎಂಚ ದುಂಬರ್ಪಿನಿ ಐತ ದಾಳ ಗೊತ್ತಿಜ್ಜಿರೆ ಎಂಕುಲು ಮಲ್ತ ಕೊರಪ ಇರನೆ ಡೀಟೇಲ್ ಮಾತ ಕೊರಲೆ ಸ್ವಾಮಿ ಮಾತೆಗಳೊಂದು ಯೋಗ ಅನ್ಬಣ್ಣದು ಎಂಕ್ ಯಾನ ಮಲ್ದಿನ ಕರ್ತವ್ಯ ಇಡೀ ಜಗತ್ತುಗಳ ದೇವರೆಗಳ ಎನ್ನ ದೈವಗಳ ಅಂದಿಂದ ಆತಂಡ ಆರ್ಕೊರ್ನೆ ಯೋಗದ ಪ್ರಕಾರ ಹೆಂಗೆ ಬರೋಡತ್ತಂದ ಜನಗಳನ್ನ ಮತ್ತು ಇಂಪ್ಲುಯೆನ್ಸ್ ಹೆಂಗೆ ಬೊಚ್ಚಿ ಇರುವ ವರ್ಷ ಹಂಚು ಪನಂತೆ ಪೋಯಿನ ವರ್ಷದತ್ತು ದುಮ್ಮದ ವರ್ಷಡು ಬತ್ತ ತುಳು ಅಕಾಡೆಮಿ ಪ್ರಶಸ್ತಿ ಏರವ ಎಂಕಲ್ಲ ಮಟ್ಟದ ಅಮೀನ್ ಬ್ಯಾಂಗ್ಳೂರು ಐಟೊಂಜಿ ಮೆಂಬರ್ಲೇರು ಮಲ್ಲ ಜನ ಆರು ಮಟ್ಟದ ಕಲೆಗೆ ಫೋನ್ ಮಲ್ತದ್ದು ಕುಟ್ಟೆನ್ನಾಗ ತುಳು ಅಕಾಡೆಮಿದ ಪ್ರಶಸ್ತಿ ಹಾಕೊಂಡು ಕೋಲಾರೋಡು ಅರೇನು ಡೀಟೇಲ್ ಮತ್ತು ಗೆದ್ದು ನೀನು ಅವು ಅಂಡ ದೇವೇರು ಅನುಗ್ರಹಮಲ್ಲಿ ಐಕೆ ತಯಾರಾಯ ಕೋಲಾರೋಡು ಆವಾಡು ಶಾಲು ಕೆಲವು ನಮ್ಮಿಂದ ಡೈರಿಗಳು ಅವೇಡು ಬೊಕ್ಕ 34 ಜಂತ ಡ್ರೆಸ್ಡ್ ಮಿಕ್ಕಿದ ತಿನಿಯಾನಿ ನಾ ಬೊಲ್ದು ಪೈರನಿಗೆ ಅಡ್ಡ ಪಟ್ಟೆ ಒಂದು ಶಾಲು ಪಾಡ್ದು ಐಕೆ ಆನಾಗ ನಾನು ಉಮಾಶ್ರೀ ಬತ್ತದ ಆರಾಪತ್ತಿನ ಬುರ್ತಿನಿ ಸ್ಟೇಜಿಗೆ ಈತು ಜನಟ್ಟು ಒಂಜಿ ಮುಲ್ಕಿ ಮ್ಯಾಂಗ್ಳೂರ್ದ ಕುಟ್ಟಿ ಪಂಬದನೇ ಇಡೀ ಒಂದು ತೋಜಿ ಏನು ಎಂಕ್ ಅವಾರ್ಡ್ ತೆಗೆದು 50,000 8,000 ಖರ್ಚಿದ ಎಡ್ಮ ಎನ್ನೈವ ಅಂಚೆ ಕೊಡ್ತೆ ಸನ್ಮಾನ ದೈವಸ್ಥಾನಡು ಬೊಕ್ಕ ಸ್ಟೇಜಿನ ಸನ್ಮಾನ ಎಂಕ್ ದಾಲ ಕಮ್ಮಿಲ್ಲ ಒಂಜಿ ಅಜ್ಪ ಸನ್ಮಾನ ಆತ ಅಕಾಡೆಮಿ ಪ್ರಶಸ್ತಿ ಆದ ಜತ್ತಿನ ಬೊಕ್ಕ ಆಜಿ ಕೊಡ್ಲಿ ಅದು ವಯಸ್ಸಿಕವಲ್ಲ ಒಂಜಿ ಮಂಡಳಿ ಇರ್ತದೆ ಬೊಕ್ಕ ಅಕಾಡೆಮಿ ಪ್ರಶಸ್ತಿ ಆದ ಬತ್ತಿನರಿಗೆ ಮೊನ್ನೆ ಎಂಕಲ್ನ ಗ್ರಾಮೋಡಿ ಮೊಲ್ಲ ಶಾಲೆದ ಹಳೆ ವಿದ್ಯಾರ್ಥಿ ಸಂಘದ ಒಂದಿಟ್ಟು ಅವಿಡ ಬೊಕ್ಕ ಇಲ್ಲದಾಕಲು ಸಂಘದಾಕಲು ಎಂಕಲ್ನ ಪಂಬದ ದೈವಾದಿಗ ಐಟ್ ಒಂಜಿ 5 ಮಟದಿಗೆ ಅವೇಡು ಬೊಕ್ಕ ದೈವಸ್ಥಾನಡು ಜೀರ್ಣೋದ್ಧಾರಗು ಆನಾಗ ಸ್ಟೇಜ್ ಫಂಕ್ಷನ್ ಉಪ್ಪುಂಡು ಅಲ್ಪ ತೆಗೆದಿನ ಮಸ್ಸು ಏರೇ ತೆಗೆದಿಲ್ಲ ಇಂಕ್ ತೆಗೆದು ಐಟು ಒಂಜಿ 10-30 ಸನ್ಮಾನ ಮಾತಾತ ದೊಡ್ಡಡತ್ತು ಆವಾಡು ಕೊರದು ಪೂತಮಾಲೆ ಪಾಡದು ಶಾಲ್ಪು ದೆತ್ತದು ಪ್ರಸಾದ ದುಂಬು ದೆಕ್ಕಲ ಇತ್ತೆ ದೆಕ್ಕಲ ಒಂಜಿ ಗ್ರಾಮ ದೈವದ ಆ ಒಂದು ಉಂಡು ಈ ಗ್ರಾಮಡು ಅಂಡ ಬೊಕ್ಕೊಂಜಿ ಗ್ರಾಮಡು ಈ ಗ್ರಾಮದಕ್ಕೂ 5 ಗ್ರಾಮದ ಮಲ್ಲ ಗ್ರಾಮದಕ್ಕೂ ಅಡೆಬೋತೀರು ಮೂಜನೇ ಗ್ರಾಮವು ದಯಪನ್ನಾಗ ಕೋಲ ಪನ್ನ ದೈವ ಪನ್ನಾಗ ಒಂಜಿ ವರ್ಷ ತಿಕ್ಕುನೆಟ್ ಹತ್ರ ಅಲ್ತ ದೈವನ್ನ ತೋರೆ ಪೋಯಿ ಇಲ್ಲು ಪಾತದ ದೈವದ ಕೋಲ ದಾಲ ಒಂಜಿ ಗ್ರಾಮಡು ಒಂಜಿ 10 ಮೈಲ್ ಚಚ್ಚೌಕೋಗಿತ್ತಂಡ ಒಂಜಿ ಅಣ್ಣಮಲ್ಲ ಇಲ್ಲು ಬರ್ತದೆ ಇತ್ತೆದಾಲಜ್ಜಿ 3 ಆಂಡು ಅವಲಾಂಡು ಕೋಲ ಬಲಿಟ್ಟು ಪುಡ್ಸೊತ್ತಿಜ್ಜಿ ಈ ಮಾತ ಇತ್ತಿನೇನು ಮಾತ ಮಳಮಲ್ಲ ಗುತ್ತು ಬರ್ಕೆದ ಕಲ್ಡ ಒಂಜಿ ಉಂಗಿಲಜ್ಜಿ ಇತ್ತೆ ದೆಕ್ಕಲ್ಡ ಇದೇ ಮುಟ್ಟ ಬಲ್ಲೆ ಇದೇ ಮುಟ್ಟ ಉಂಗಿಲ ಒಂದಿನ ಮಾತ ದೀದು ಅವ್ರು ಮಾತ ನಾಟ್ಯ ಮಾತ ಮಲ್ಪನಾಗ ಒಂದು ಬೋಡ ಅದು ಏತಲ ಉಪ್ಪೋಲಿ ಜೋಪಾನ ಉಪ್ಪಾಡು ನೆಕ್ಕೊಂಜಿ ಕರಂಕು ಮಾತ್ರ ಉಪ್ಪಾಡು ಒಂದು ಮಾತಂತ ಹೆಸರು ಒಂಜಿ ಪೊರ್ತರು ಉಪ್ಪರ ಎರಡ ಇತ್ತಿನ ಉದ್ದಗು ಅಂಗಿ ಕೈ ಜಬಡಾನು ಪಿದಾಯ ಒಂಜಿ ಸಂದರ್ಭ ಬಸ್ಡು ಪೋರೆತ್ತನ ನೆಕ್ಕ ರಡ್ಡೆ ಕಲ ಟೂವಾಲ್
ದೇಗ್ ಬಂದಾಗ ಅವು ಹಿರೇಗಾವು ಬೊಕ್ಕರೆ ಐಕೊಂತ ಕಣ್ಣು ದೀಪೆ ఉన్నంత ಮುನ್ನೆಚ್ಚರಿಕೆ ಬೋದು ಇತ್ತಿನ ಲೂಟಿಯಡ್ಡ ಮಲ್ಲೆಜ್ಜಿ ನಾ ಮನೆಗೆ ಎತ್ತರದಲ್ಲ ಅತ್ತೆ ಕಡ್ಲಡಪ್ಪ ಎಡಮೆ ಕಂಚಿನ ಬೇರವು ಅಂಚ ಸಂಪತ್ತು ಏತಲಾವಡು ಬೊಕ್ಕರೆಗೆ ಬೂಡು ಬೂಡನ್ನು ತೋಚಿಪವರ ಬಲ್ಲಿ ಉಂದೆನ್ನ ಇರಾದು ಈತ ಕಂಡಾಬಟ್ಟೆ ಕೋಳು ಕಂಡಾಬಟ್ಟೆ ಒಳ್ಪತ್ತು ಉಂಡಲ್ಲ ಆಟಿಡು ಅರ್ಧ ದಿನೊಟ್ಟಿಜ್ಜಿ ಆಟಿಡು ಅರ್ಧ ದಿನೊಟ್ಟು ಬೊಕ್ಕ ಈ ನಲ್ಕೆದಗಲೇ ಕಂಡಾಬಟ್ಟೆ ಜಾಸ್ತಿ ಅವರ ಕಾರಣ ಈ ಕಲಿ ಕಾಲೋಡು ಉಂಡತ್ತೆ ಇಂಗ್ಲೀಷ್ ಪನ್ ಲೆಕ್ಕ ಬ್ರೈನ್ ವರ್ಕ್ ಕಮ್ಮಿ ವರ್ಕ್ ಆಪ್ಷನ್ ಈರು ಮಲ್ತಾರ ಮಣ್ಣದು ಎಣ್ಣ ಮದುಮೇಡು ಈರು ಡಿಸ್ಕೋ ಮಲ್ಪ ಎಡ್ಡ ಯಾನ ಮೂಲು ನಾಟಕ ಮಲ್ಪ ಒಂದು ಕಾಂಪಿಟೇಷನ್ ಈ ಪ್ರಕಾರದ ಕೋಲ ಬೊಕ್ಕ ಉರಿಯರಿಗೆ ದಾದ ಆತನ ಮಣ್ಣಾಗ ರಾಜದ ಯೋಗು ಲೆಕ್ಕದ ಜನ ಸೇರ್ನಿ ನಾನು ಕೋಡತ್ ಮರಣಿ ಆ ಚಾನಲ್ಲ ಈ ಚಾನಲ್ಲ ರಡ್ಡನ್ನೇ ದೀಪಿನಿ ಕೊರಗೆ ಕಿರಗಾಗ ಅವ್ರು ಕಂಡಾಬಟ್ಟೆ ಸಭೆ ರಾಜ್ಯದ ದೈವಗಳು ಲೆಕ್ಕ ಮಲ್ತರು 150 ಜನ ಬಂಡಿ ನೇಮವು ಯಾನಂದರೆ ನಮ್ಮ ಮಗಟ್ಟ ಅನ್ಬಿಂದ ನೆಕ್ ಏತು ವ್ಯತ್ಯಾಸ ಉಂಡು ಅಂಚನ ಒಂದು ಕಾಲ ಕಲಿ ಕಾಲ ಜನಕ್ಲೇನು ಮೊದಲು ಕಟ್ಟವು ಯಾನು ಪನ್ಪಿನ ಗೊತ್ತುಂಡೆ ಪರ್ಸನಲ್ ದೈವಗೂ ಕೋಲನಿ ಬಗ್ಗೆ ಮಲ್ಪಡವಿಲ್ಲ ಐಕೆ ಕೊಂಚ ಕ್ವಶನ್ ಬಾರ್ದೇರು ಈರೇ ಕಟ್ಟುನಾರು ಈರೇ ಕೋಲ ಬೊಡ್ಚು ಅನ್ಪಿನ ಮಾರಯ್ಯೋ 4 ಲಕ್ಷ ಮಂದಿ ಖರ್ಚು ಜತ್ತಿನ 2 ಲಕ್ಷ ಹೆಸರುಬೋದು 5 ಲಕ್ಷ ಇಕ್ಕೆ ಖರ್ಚು ಮಲ್ಪನೇರ್ದು ಆ ಕಜ ಗೆಪ್ತದು ಮಂಡೇ ಕೊರುನ್ನೇರ್ದು ಲಾಯ್ಕದ ತಂಬಿಳ ಸೇವೆ ಮಲ್ಪೋಡು ಆಜಿ ಕೋರಿ ಕುದುಪುಂಡ 15 ಕೋರಿ ಕುದುಪೋಡು ಪರಿಸರದ ಜನಕ್ಲೇನು ಪೊರ್ಲುಡು ಉನ್ಪೋಡು ಕಡಪರೋಡು ಈ 5 ಲಕ್ಷ ಖರ್ಚು ಮಲ್ತದು ಅವು ಆದರೆ ಅಂಕ ಓದರೆ ಸುಂಕ ಗೊತ್ತಾಂಡೆ ಇಂಚಾಪು ದೈವ ಕೋಲ ಆವುಡುಂದೇ ಬುಲಿಪೂಚಿ ಗಗ್ಗರ ಸೇವೆ ಇಂಗ್ಲೀಷ್ ಪನ್ಪೆ ಚೀಪ್ ಆ್ಯಂಡ್ ಬೆಸ್ಟ್ ಚೀಪುಡು ಬೆಸ್ಟು ಒಂದು ದಾದೆ ಓಲು ದೊಂಕುದಿನ ಓಲು ಕೆಸಾಡು ಬುದ್ದಿನ ಏರೇನು ಪಡ್ಕೆ ಮೇಯ್ತಿನ ಏರೇನು ಮಾಡೇ ಪಾಡಿ ನಾಪೂನ್ ಕಾಂತದ ಮತ್ತು ಸಿಂಗಾರ ಮಲ್ಪು ನಾವು ಕಾಣನೆ ಗೆದ್ದಕ್ಕು ಈ ಆಟ ದಕ್ಕನ ಕೆಲವು ಈ ಕೋಲ ದಕ್ಕನ ಕೆಲವು ಬೋಡ ಉಂಡು ಸಿರಿ ಸಿಂಗಾರ ಪೂ ಪಿಂಗಾರ ಸಿರಿಟು ಸಿಂಗಾರ ಮಲ್ಪುನು ಕುಕ್ಕು ತಪ್ಪದ ಮಲ್ಪುನು ಐಕ್ ಹೊಟ್ಟೆ ಮಲ್ತು ತಾಗ ಎಂಜಿನ ಕೇಪಲಪು ಏತು ಶೋಭೆ ತೂತಾರ ಅವು ಪೊರು ದಾದೆ ಏರೇರ್ನ ಏರೇರೆ ಪುತ್ತೆ ಒಂಜಿ 10 ಲಕ್ಷ ಕೊನಿಪಿನಿ ಈತು ಕೊನಿಪಿನಿ ಒದ್ದದ ಬೆಣ್ಣದ ಈತು ಕೊನಿಪಿನಿ ಮತ್ತು ದಾಲ ಅಗತ್ಯ ಹೆಚ್ಚಿ ಅಂಚ ಜನ ಮರಲ ಜಾತ್ರೆ ಮರಲ ಅನ್ಬಂತೇರು ಈ ಪ್ರಕಾರ ಪೂ ಅಂಚ ಅವರ ಬಳಿ ಕಿಂಚಿತ್ತು ಒಂಜಿ ಮೂಜಿಭೂತದ ಕಟ್ಟಂಡ 5 ಕೊಡ್ಲೇನು ಅದೇ ಏರನ್ ಬನ್ಪುಜಿ 5 ಕೊಡ್ಲೇನು ಅವೇ ಕೋಲು ನಾಯೆ 5 ಕೇನ್ನೇ ಮಲ್ತೇಡ 10 ಗುರುವೇನ ಇದು ಅನ್ಕಂಡೆ 5 ಕೊಡ್ಲೆ 5 ಕೊಡ್ಲೆ ಕೂರಿಯರ್ ಪಾಪ ಎನ್ನವಳು ಆನಾಗ ಬೊಕ್ಕೋರೇನು ಮಲ್ಪನಾಗ 5 ಕೆಂಡೆಡ 5 ಮಕ್ಕದಲ್ಲ 15 ಮಿತ್ತಿಂಜಿನ ಬೇನೆ ಖರ್ಚು ಮಲ್ತನ ಕಲಿಕೆ ಗೊತ್ತು ಐಕ್ ಜನಕುಲ್ಪಂತಿಗೆ ಈ ಕಟ್ಟುನೇನು ಇಂಚ ಪಂಡದ ಇಂಚ ಇಂದೇ ಕಟ್ಟದು ಎಂಕ್ ಅಂಗಲ್ಪ ಮಲ್ಪರ ದುಡ್ಡು ಗತ್ರ ಕಟ್ಟರೆ ಇಜ್ಜೆ ಎನ್ನ ಕುಲ ಕಸುಬುಂಡತ್ತೆ ಎನ್ನ ಕರ್ತವ್ಯ ಅವು ದೇವರಿಂದ ಮಲ್ಪು ದುಡ್ಡು ಗತ್ರತ್ ಬಕ್ಕನಿಗಳು ದಾನ ರೂಪ ಕೊಟ್ಪಟ್ಟೆ ಅನ್ಪತ್ತವನು ಮಂಡೆ ತಿಂದದು ನೀಕ ಮಾನಸಿಕ ತೊಂದರೆ ಮಲ್ತದು ನಿಕುಲು ಪಶ್ಚಾತ್ತಾಪಡು ಕೋರ್ಪಿನಿ ಎಂಕ ಒಯ್ಕೊಯ್ಗೆ ಪೋಪಿನಿ ನೆತ್ತವಂತೆ ಎದುರ್ದೇನು ಒಂಚೂರು ಆಲೋಚನೆ ಮಾಡ್ಬೋದು ಆ ಕಾಲಕ್ಕೆ ಏನು ಬಂತ ಕಂತಿನ ಸರಿಯಾ ಮನಸ್ಸಿಗೆ ನಂಗೆ ಒಪ್ಪಿಯವು ಒಂದು ನಮ್ಮ ಈತು ಉಂಪಿನ ಈತು ಪಾಡೊಂದು ಆಯ್ ಉಂಡ ಅಂಚು ಐಕತ್ರ ಒಂಜಿ ಕ್ರಮಬದ್ಧವಾದ ಅಕ್ಕಳು ಸೋಪರ ಬಲ್ಲಿ ನಮ್ಮ ದುಡ್ಡು ಕೊನೋದು ಗೆಂದಾರ ಬಲ್ಲಿ
ಒಂದು ಮತ್ತೆ ಎನ್ನಾಡು ಬೊಕ್ಕದಾಗಲೇ ಗುಂಜಿ ಪನ್ಪಿನಿ ದೊಡ್ಡು ಮಾತೆರಳ ಬೋಡು ಆಪಿನ ಅಲ್ಪ ಬೋಡು ಆಪಿನೇಕ ಬೋಡು ಮಾತೆ ಕೆಲವು ಸರಿಯತ್ತು ಬಂದು ಎನ್ನೊಂಜಿ ದುಂಬುದೇರ್ಲ ಇತ್ತ ಪ್ರೋತ್ಸಾಹ ಹೆಚ್ಚ ದುಂಬುದೇರ್ಲ ಇತ್ತ ಪ್ರೋತ್ಸಾಹ ಮತ್ತು ಹೆಚ್ಚ ಅಂಡ್ ಅಲ್ಪ ಮಾತ್ರ ಪಿದಾಯಪಣಗಾಗನ ಬೇತೇನೆ ದೊಡ್ಡ ಸಂಪತ್ತಿಗೆ ಜನ ಸಂಪತ್ತಿಗೆ ತೊಂದರೆ ಹೆಚ್ಚಿ ಜನ ಬಲಲ ದನ ಬಲಲ ಖಂಡಿತ ಅವೇನು ದೈವದ ಒಂದೇನು ಓ ಅಲ್ಪ ಪೋನಾಗ ಬೇತೇನೆ ಬಾತೇನು ಬೂಪೇರು ಒಂದು ಮಾತೇನಕ್ಕೆ ಬಿಡ್ಕಿ ಏನಿಲ್ಲ ಯಾನು ಪಂತೆ ಒರಿಯಾಗ ಓ ಮೆರೆಗುಂಜಿ ಎಡ್ಡೆ ಪ್ರಸಾದ ನುಡಿದು ಕೊರ್ಲೇನು ಬನ್ನಿ ಯಾನು ಇಂಚೆನು ಪೋಪಿನಿ ಎರೆಗ್ ಮೆರೆಗ್ ಅರೇ ದಾನೆ ಆತನು ಇರೇ ದಾನೆ ಆತನು ಎಂಕದ ಅಲಾಜಿ ಬಕಾರೇ ದೇ ತೋಜಾರ ಯಾನು ಕುಟ್ಟಿ ಬೈದಿನಿ ಯಾನು ದೈವ ಬೈದಿನತ್ತು ಇರು ದೈವ ನಮ್ಮಿನ ವ್ಯಕ್ತಿ ದೈವದ ಸನ್ನಿಧಾನದ ಮೂಲ ಪಾತ್ಯರ್ನತ್ತು ಅವಳೇ ಪಾತ್ಯರು ಈ ದೈವ ಕೊಂಚ ಬಿಣ್ಣತೆ ಬರಪು ಎನ್ನ ದುನ್ನೋ ಕೊಂಚಿ ಬಿಣ್ಣ ಅಂಚ ಮಾತ ಪಾತ್ಯರ ಬೆಳ್ಳಿ ಅವ ಜನ ಕಾಯ್ಚಿ ಆ ಜನ ರಾಂಗಡು ಪಾತ್ಯರ್ದು ಆ ಬೋಂಟು ಸತ್ತ ಮಲ್ತಿನ ಆ ಜನ ಕಾಯ್ಚಿ ಅವು ಮಲ್ಲೆತ್ತು ಯಾನು ಕ್ರಮಣ ಮಾತ್ರ ಪಣ್ಣಿ ಅಂಚ ನಂಬಿಕೆ ಉಂಡು ದೈವದ ಶಕ್ತಿಯನ್ನು ಶಕ್ತಿ ಬಂದು ಏರ್ಲನ್ನು ಮಲ್ಪನ ಬುಡ್ಚಿ ಇತ್ತೆ ಮಾತ ಲಕ್ಕದ ಬರ್ಪುಜಿ ದಾಯಪನ್ನ ಕಾಲ ಕಲಿಗಾಲ ನಾಳೆನಿ ಪಾದೋಡು ಕ್ರೇತ ವಿಗ ದೋಪಾರ ಲಾಸ್ಟ್ಗೆ ಕಲಿಕಾಲೋಡು ಮನುಷ್ಯನೊಂಜಿ ಮರಳುಗಟ್ಟ ಲೆಕ್ಕ ಪೋಯಿನ ವರ್ಷೋಡು ದಾಲ ಬ್ರಹ್ಮಕಲಶಾಯಿನ ಒದ್ದೇನ ಕೊರನೋಡ್ದು ದೊಡ್ಡ ತಿಜಿ ಆ ಕೋಟಿ ಎತೋ ಕೋಟಿ ಮತ ಉಲ್ತಾಯಿನಿ ಪನಿಪಿನಿ ದೇವರ ಮಲ್ಪಾಯಿನಿ ನಮ ಕೊರಂದ ದೇವರ ಮಲ್ಪನಿ ತಿಗಲ್ದ ಕಟ್ಟನ ಅಂಡ ಯೋಗ ಇಂಚಿತ್ತಿನ ಕಾಲೋಡು ಇಂಚಿ ಆಪುನ್ ಪನ್ಪಿನತ್ತೊಂಜಿ ಯೋಗ ಅವೇನು ಒಪ್ಪಿಗ ಅಂಡವಂತೆ ಕಮ್ಮಿಡು ಮಲ್ತದ ದೇವರನ್ನ ಭದ್ರತೆ ವ್ಯವಸ್ಥೆಗೆ ದೀವಲೆತ್ತೆ ಆತು ಕೋಟಿ ಖರ್ಚು ಮಲ್ತರಿಗೆ ಅವಳು ಆಪಿನಾತೆ ನಿಕುಲು 2 ಕೋಟಿದ ಕಟ್ಟಾದಡ್ಡ ಯಾನು 3 ಕೋಟಿದ ಕಟ್ಟವನು 5 ಅಕರ ಪೋಣ 4 ಕೋಟಿದ ಒಂದು ಮತ್ತು ಪುದರಿಕೆ ಅಂತ ತಕ್ಕ ಕೆಲವು ಮಲ್ತಂದು ಬೋಪೇರು ಅಂಚತ್ತು ಕ್ರಮ ಪ್ರಕಾರದ ದೀರ್ಘ ಬಾಳಿಕೆ ಅದ ಮಲ್ತದ ಅಂದು ಮಲ್ತಂಡ ಐತ ಪರವಾದ ಬೊಡ್ಡ ಒಂಜಿ ಶಾಲೆ ಕಟ್ಟಗ ಇಜಿರೊಂಜಿ ಆಸ್ಪತ್ರೆ ಅಲ್ಪುವ ಆ ಪರಿಸರದ ಜನಕಲ್ಲಿ ಒಂದು ಯಾನು ಕೊರ್ಪಿನ ಕಲೆಗೆ ಪಾತ್ಯಾರ ಅಂಚ ನಂಬಿಕೆ ಉಂಡು ಸಂಪತ್ತು ಅಲೆ ಒಂದು ಕಮ್ಯುನಿಟಿ ಮತ ಆನಾಗ ಸಂಪತ್ತನ್ನು ಮಲ್ತೊಂಡು 5 ಹತ್ರ ನಂಬಿಕೆ ಬರೋ ಸಾಧ್ಯ ವಾರಿಸುಡು ಒಂಜಿ ವ್ಯಕ್ತಿ ಮಲ್ತೊಂತಿನ ಮಗಕ್ಕೆ ಆ ವಾರಿಸದ ಪ್ರಕಾರ ಬರ್ಪುಜಿಂದ ಹಚ್ಚಿ ಬಾಕಿ ದಾಖಲೆಗೆ ದಾದವ ಅವ್ರನ್ನ ಬಂದಾಗ ಮೂಲ್ದಾಲ್ ತಿಕ್ಕು ಅವಳಂತ ಹೆಚ್ಚು ತಿಕ್ಕೊಂಡು ಬಂಪಿನತ್ತ ಉದ್ದೇಶರು ಪೋಪಿನಾಲು ಒಪ್ಪುಂಡು ಅಂತೂ ಚಾಕಿರಿ ಸೇವೆ ಮಲ್ಪರ ಹೆಚ್ಚ ಜನಗಳಿಗೆ ಉಮೇದು ಜವನ ಇತ್ತದೆ ದಯಪನ್ನ ಎನ್ನ ಊರ್ದ ಕುಳೆ ಅಂಗಡಿದ ಬೇಲೆ ಮಲ್ತ ಸೀದಾ ದೂರಂಬೆ ಅವಳು ಕೋಲ ಉಂಡು ಅವಳು ಎಲ್ಪಾರು ಬೇಲೆ ಬೋರಂಡು ಅವೊಂದು ಉಮೇದು ಭಕ್ತಿಯಿಂದ ದಾಲ ತಿಕ್ಕೊಂಡು ಮಕ್ಕ ನಿಶ್ಚಯ ಮಲ್ಪೇರು ಎಂಕಲ್ನ ಊರ್ದ ಕುಳೆ ಅಂಚಾದು ಭಕ್ತಿಲ ಕಮ್ಮಿ ಆಪುಜಿ ಬೊಕ್ಕ ವಾರಿಸುಡು ಮಲ್ತೊಂದು ಬತ್ತಿನ ಎಲೆತ್ತೆ ಅಂತೆ ಅಡೆಗೆ ಎನ್ನ ವೃತ್ತಿನ ಆನಾಗ ಎನ್ನ ಬಾಲ್ಯಂಚಲಕಿ ಅಂಚ ಅಕಲ್ನ ಬಾಲ್ಯ ಲಕ್ಕರ ಸಾಧ್ಯ ಉಂಡು ದಯಪನ್ನಾಗ ಐಕ್ಯ ಒಂಜಿ ಮೂಲ ವ್ಯಕ್ತಿಲು ಒಂದು ಉಪ್ಪು ಕೆಲವು ಯೋಗ ಅನ್ಬಣ್ಣದು ದೈವದ ಒಂದು ಎಕ್ಕಲ ಕೈಪಾಡ್ನೆಕ್ಕೆ ಒಂದು ಯೋಗ ಅನ್ಬಣ್ಣದು ಯೋಗದ ಅಂತಲೇ ಆಗಲೇ ಮನಸ್ಸು ಬರಬಿಸಿ ದೈವದ ಒಂದು ಎಕ್ಕಲ ದೇಗಿತ್ತೆ ಬಟ್ಟೆ ದೇವರನವಳು ಪೂಜೆ ಮಲ್ಪರೆ ಎಂಕಲ ಮನಸ್ಸು ಬೊಕ್ಕರೆಗಳ ಮನಸ್ಸು ಕುಡೋರೆಗಳ ಮನಸ್ಸು ಐಟು ಮಲ್ಪರೆ ದಿಕ್ಕುವರಿಯಾಗೆ ಈತ ಗಡಿಕ ಐಕ್ಯ ಲೆಕ್ಕ ಈತ ಗಡಿ ಕೊಂಚ ಕೊಡ್ಡ ಐಕ್ಯ ಒಂದು ಉಂಡು ಆಜು ಜನತೆಯರು ಏನಡಕ್ಕೆ ಯೋಗ್ಯ ಈರೇನು ಆತ ಪಂತಿನಿ ಐತ ಪೂರ ಒಂದು ಎಲ್ಲ ನೀ ದೈವದ ರಾಜ ಬಿಟ್ಟರು ದೈವ ಐಕ್ಯ ಅಂಚ ಒರಿ ಐಕ್ ಯೋಗ ಕೊನೋದು ಪುಟುದಿನೇ ಉಪ್ಪು ಐಕೆ ಗಜಪುಷ್ಪದ ಮಾಲೆ ಕೊನೋದು ಆನೆ ಪಾಡು ದುಮ್ಮದ ಕಲ್ನ ಗಾದ್ಯ
ಆಜಿ ತಿಂಗಳು ನೇಮ ಇಚ್ಚಿ 4 ತಿಂಗಳು ಪೂರ್ತಿ ಅವಳು ಐಟ್ಲ ಕೆಲವು ತಿತಿಕ್ಕುಲು ಹಾಲುತ್ತ ನಾನು ಪೂಜಿ ಇತ್ತಿಂದ ಒಯ್ಯಿಂದಿನ ನಲ್ಲಪ್ಪುಂಡು ಅವು ಎಂಚನ್ ಬಂದಾಗ ಒಂಜಿ ತಿತ್ತಿಟ್ಟು ಒಂಜಿ ವಾರೋಡು ಒಂಜಿ ತಾರೀಕಡು ಇಂಚ ಬೊಕ್ಕ ಒರಿಯರೆಗ್ ಎಂಗಲೆ ಆನೆ ಆವಡು ಅದಕ್ಕೆ ಮೂಜಿ ಬುಕ್ಕಾದಾತು ಎಂಗಲೆಗೆ ಆನೆ ಆವಡು ಇಂಚ ಎಡಮ ದಿನ ಕೊರ ದಾಂತಿನಳಪ್ಪುಂಡು ಒಂಜಿ ದಿನ 4 ತಿನ್ನಳಪ್ಪುಂಡು ಬೊಕ್ಕ ಬಾಕಿ ಪೊರ್ತಿಗೆ ಎಂಕುಲು ನೇಮ ಅನ್ಪಂಡ ಅವೆ ಒಂಜಿ ಮೂಜಿ ತಿಂಗಳು ಮೂಜರೆ ತಿಂಗಳು ನೇಮ ಉಪ್ಪುಂಡು ಅವೇಡು ಬೊಕ್ಕದಾದ ಅನ್ಪನ್ನಾಗ ಯಾನ್ ಮಲ್ಲ ಎಣ್ಣೆಗೆ ತಂದೆ ಮಲ್ಲ ದೈವದೆಯಿಂದ ಬಂಜಿ ಆವಡತ್ತೆ ಬಂಜಿಗೆ ಈ ರೀತಿ ನಡೆ ಬಂದಾಗ ಬಲೆ ಕೆಲೆಜಿ ಒಂದು ಪಾಸ್ಟಡ್ ಬರ್ಪೆ ಇಲ್ಲರಿ ಅಂದ ಎಂಕ್ ತಿನ್ನೊಡ್ಡದಾದ ಈರ್ಕೊರ ಬಿಜಾರು ಅಂಚೆನ್ನ ಕೆಲವು ಜನಕ್ಕಳಿಗೆ ನೇಮ ಮುಟ್ಟ ಬಣ್ಣ ಫೋನ್ ಮಲ್ಪೇರು ಕೋಡೆವರಿಯ ಪಂಡೆ ಎಂಚೊಲ್ಲಾರು 3 ಬೊಕ್ಕ ಎಂಚೊಲ್ಲಾರು ಮಣ್ಣು ಯಾನ್ ಫೋನ್ ಮಲ್ಪನಕ್ಕೆ ಎನ್ನೆತ್ತ 3 ತೂತಿನಾರು ತಿಳ್ತೀರು ಪಂಬದನ ಗೊತ್ತಾಪಿನ ಕೋಲುಗು ದಿನ ಮುಟ್ಟ ಬಣ್ಣಾಗ ಅದೇ ಯಾನು ಹುಷಾರುಳ್ಳೆ ಅವೇದು ಮೀರೆಗೊಂದು ಫೋನ್ ಮಲ್ತು ಕುಟ್ಟೆನ್ನು ಎಂಚೊಲ್ಲ ಅನ್ಕೇಂದು ವರ್ಡ ಈತ ಏನು ಪಂಡ್ರೆ ಇರ್ತನ ಒಂಜಿ ಮನವರಿಕೆ ಕೊಡ್ತೀನಿ ಎಲ್ಲ ಜನಕ್ಕೆ ಏನು ಅದಕ್ಕೆ ಅಂಚ ನಿಗುಲ್ತ ಬನ್ನಾಗ ಅಡಿಪ್ಪನ ಮೈಪುಂಡತ್ತೆ ಅವೇನೇನು ಮಲ್ತೊಂದಿಲ್ಲ ಎಲ್ಲ ತುಳಿಗೆ ಅದೇ ಕನ್ನಡಪ್ಪ ಒಂದು 70 ರೂಪಾಯಿ ಕೊಂಡ ಅದೇ ಕನ್ನಡಪ್ಪ ಒಂತೆ ಸುತ್ತ ತೀರ್ತು ಹೋದು ಮತ್ತು ಕಣಕ್ಕೆ ಕರ್ತು ಕನ್ಪಿ ಅಂತ ಒಲ್ಪ ಅಂಗಡಿದ ಬಾಕಿಲು ನೇತಾಡು ಲೆಕ್ಕ ಇಚ್ಚಿ ಇಂಪಾರ್ಟೆಂಟ್ ಬಂದ್ಪೇರು ಅವೇನು ಇಂಗ್ಲೀಷ್ ಇದೆ ಇಂಪಾರ್ಟೆಂಟ್ ಕೆಲಸ ಸತ್ತನ ಡ್ರೆಸ್ ಮಲ್ ತುಂಬಿದಾಡು ಇತ್ತೆ ತೂಪಿನ ಕುಟ್ಟಿಗಳ ಕೋಡತ್ ಮಾರನ ತೂಪಿನ ಕುಟ್ಟಿಗಳ ನಿಗಲೆ ಗೊತ್ತಾವ ಒಂದು ಕುಟ್ಟಿಯನ್ನು ಎತ್ತೋಡು ಅವು ಆತೊಂಜಿ ಡ್ರೆಸ್ಡ್ ಎಂಕಟಮ್ಮನೋಗು ಪೂರ್ಣಾವತಿ ಪೋರೆತ್ತು ಅಲ್ತ್ರ ಮತ್ತು ಈ ಹೆಸರು ಉಪ್ಪನಾಗ ಅವಳುತ್ತಿನ ಕುಟ್ಟಿಯನ್ನು ಎತ್ತುಂಡು ಎನ್ನ ಮತ್ತು ಇಂಚನು ಬರ್ಪಿನಿ ಅಂಗಿಗೆ ಎಪ್ಪನ ಕೋರ್ಲೇನು ಕಟ್ನು ಕೋರ್ಲೆ ಬಾರ್ಪಾಡ್ನು ಅವಳು ಮಡಲ್ ಬೂರ್ನ ಕಂತನು ಒಂದು ಮತ್ತು ಮರಿಯೆಲ್ಲ ಟೈಮ್ ಒಂದೇ ತರಕಾರಿ ಮಾಡ್ಬೋದು ತಿನ್ನಾರಂತೆ ದೀಪಿನಿ ಒಕೆ ಇರಲ್ಲ ಕೇಂಡೆರಡು ಅಂತೆ ಕೊರ್ಪಿನಿ 4 ಚಿಕನ್ ಒಂದು ಎನ್ನ ಬದಲಾವಣೆ ಕುಡಿಗಲ್ಲ ಆತನು ಯಾನು ಬಾಲ್ಯೋರ್ದು ಇಂಚು ಮುಟ್ಟ ತುಯ್ನೆಟ್ಟು ಕೆಲವು ಕಡೆ ಕೆಲವು ಬದಲಾವಣೆ ಆತನು ಇತ್ತ ಒಂಜಿ ಕಳವಿದೆ ಒಂಜಿ ಮಾನಿ ಬರ್ಪೇಡ ಅವಳೊಂಜಿ ತೆರೀದಿತ್ತಿನ ಕಲ್ಡ ಕೆಣ್ಣಚ್ಚಿ ಅವಳು ಮಲ್ತೊಂತೀನಿ ಮೂಲ ನಡಪವನು ಅದಕ್ಕೆ ಕಟ್ಟುಗಳು ಒಬ್ಬನು ದೈವಗೂ ಆಡಂಬರ ಅಗತ್ಯ ಆಗ್ತದೆ ದೈವಗೂ ಕಟ್ಟು ಪ್ರಧಾನ ಈ ಕಟ್ಟುಡೆ ಆవుడు ಪಂಪಿನ ಉದ್ದೇಶಡು ಓಯಂಜಿ ಊರ್ದ ದೈವ ಓಯಂಜಿ 12 ಪೂಜಾರಿ ನಿರ್ಣಯ ಮಲ್ತೊಂದು ಮೂಜಿನೇ ಬತ್ತನ್ನ ಮುಲ್ತ ಕಟ್ಟು ತಪ್ಪುಂಡು ಎಂಕಲ್ನವಳು ಎಲ್ಲೇ ಬಾಲೆ ಅನ್ನಲಾವು ಮುಜಿ ಪರಬೆ ಅನ್ನಲಾವು ಎನ್ನ ಕಟ್ಟಣೆ ನಡಪವೇನು ನೆಟ್ಟು ಕಟ್ಟಡು ಆಚಾರು ವಿಚಾರಡು ತತ್ವೋತು ಎಂಕಲ್ನಲ್ತಾನೇ ಬಂದ ಎಂಕಲ್ನಲ್ತಾನೇ ಕೆಲವು ವಿಷಯ ತತ್ವೋತು ದೈವದ ಆಯುಧ ಮೂಜಿ ಬಿರಲ್ಡು ಬತ್ತಾರೆ ಒಂದು 2 ಬಿರಲ್ಪಿದೆ ಇತ್ತನ್ನ ಚವಳ ಒಂದು ನೆಟ್ಟುಪ್ಪು ಐತ ಅಡಿಕ್ ಕೈ ಮೆತ್ತನಿಗಿಂಚ ಕೈ ಕೊರ್ಪಿ ಇತ್ತದಾಕುಳು ಪರವ್ರದಾಕುಳು ಬತ್ತದು ಎಂಕಲು ಇಂಚ ಪತ್ತರ ಅವಡು ದಾಯಕ್ ಬಣ್ಣ ದೈದ ಆಯುಧನು ಇಂಚ ದೇರ್ತದು ಇಂಚ ಮಲ್ಪರ ಹೇಗಾಪುಚ್ಚಿ ತುಂಬು ತೆಟ್ಟು ಹೇಗಾಪುಚ್ಚಿ ಅಂಚಂಜಿ ಕಟ್ಟ ತತ್ತು ದೈವ ಪಿದೆ ಎಂಚ ಬರಡು ಪನ್ಪೆನ ತಂಜಿ ಕ್ರಮನು ಅವು ತದ್ದನು ದೈವ ಬತ್ತು ಪಿದೆ ಬತ್ತು ನಂಬಿಕೆ ಎಂಚ ಮಲ್ಪನು ಪಣದು ಅವು ತದ್ದನು ಪಗಪ್ಪುನ ಆಯ್ದ ಎದ ಬತ್ತು ಉಂತೋಡು ಪಂಡ ಅವು ತದ್ದನು ಒಂದು ಎನ್ನಲ್ತ ಒಂದಿನ ಮಾತ ಕ್ರಮ ಪನ್ನಂಡ ಹಾಯ್ ಐಕೆ ಬೈದೀನಿ ಪಿರಾಡು ಆಯ ಮುಲ್ತ ಕಟ್ಟು ತಪ್ಪದಿನೇ ಪನ್ಪಿನ್ ನಮ್ಮ ಎಂಕುಲು ತೂತಿನ ಕ್ರಮ ತೆರಿದಿತ್ತಿನೇ ಪಣಂದ ಕುದ್ದುಂಡ ಗೊತ್ತಾವಂದಿನ ಆಯಾಗ ದೋಷನು ಈರೊಂಜಿ ಅಲ್ತ ಪೊಸಬೆ ಬತ್ತದ ಕೆಲಸ ಅಲ್ಪವಾರು ಅಂದೆ ಒಂಚ ಅಂದೆ ಇಂಚ ಕೇಂಡರಡ ಇರೆಗೆಡ್ಡೆ ಐ ಪೋಡಿ ಎಂಚಲ ಮಲ್ಪಾಡು ಪಂಡೆಡ ಎಂಕ್ ಉಂತೊಂದು ತಾಪತ್ರನು
ಅವು ಎದಾಗ ಹೆಂಚಿನ ಮಣ್ಣು ಗೊತ್ತಿಚ್ಚಿ ಈರು ಇಂಬೇಂಜಿ ಪನ್ಪಿನಿ ಏನು ಪಂಡಾರಡ ಈರು ಅಲಕ್ಕ ಪೋಯಾರೇಟು దైవకు రడ్డు మీతల పేరనండు త్రాసుడుంది లెక్క సొత్తుల త్రాసದ కల్లుల ಅವು ವಜನ ಮಲ್ಪುಂಡು ಅಂಚ ದೈವ ಆಯ್ ಪನ್ನೆ ಸರಿ ಉಂಡು ಆಯ್ಕೆ ಏನಾರ ತಯಾರಿಜ್ಜಿ ಅವು ತೆರಿ ಅಂದನೊಂಜಿ ಬಾಲೆ ಇಂಬೆ ತೆರಿದಿನೇ ಮಲ್ಪಡಿಯ ಅನು ಪನ್ಪಿಟ್ಟು ಇಂಚು ದಂಗನು ಅಂಚಂಡು ಎನ್ನ ಕ್ರಮ ಕೇಂದ್ರ ಕೇಂದ್ರ ಪೋಡಂಚಿ ಇಂಚ ಮಸ್ತ್ ಅರ್ಧ ಇತ್ತಿನ ಸಿಂಗಾರ ಮಲ್ಪನೆಕ್ಕಲ ದೊಂಪ ತಿರ್ತರಿ ಮಿತ್ತಿಯರ್ನೆಕ್ಕಲ ಇಂಚಿನ ಸಂಬಂಧ ಉಂಡು ದೊಂಪ ಕಮ್ಮ ಪಾಡ್ದು ಒಯ್ಪಾಡ್ದು ಮಡಲ್ ಪಾಡ್ದು ಸಿಂಗಾರಾದು ಪತ್ತು ಸೇರ್ದು ಮಣ್ಣ ರಾಜ್ಯ ಮಾತೆಲ್ಲ ಬರೋಡು ಕೈ ಮುಗಿದೊಂಜಿ ಗೋಯಿಂದ ಪಾಡ್ದೊಂಜಿ ಮಿತ್ತು ಬುಕ್ಕ ಏರ್ನಾಗೈಟೊಂಜಿ ಅಮೃತ ಗಾಳಿ ಬರ್ಬಂಡು ಇಡೀ ರಾಜ್ಯ ದೈವೋಗಿ ಏತು ಸಂಬಂಧಪಟ್ಟುಂಡು ಅಡಿಗೆ ಅಮೃತ ಗಾಳಿ ಬೀಜುಂದೇ ಲೆಕ್ಕ ಬೊಕ್ಕ ದೈವೋಗು ಸಿರಿ ಇದ್ದದೆಕ್ ಸಿರಿ ಸಿಂಗಾರ ಪೂ ಪಿಂಗಾರ ಸಿರಿ ಸಿಂಗಾರ ಪೂಟ್ ಪಿಂಗಾರ ಕೇಪಳ ಪುಲವು ಬೊಕ್ಕ ದೈವೋಗು ಬೇತೆ ಊಲವರಿಚ್ಚಿ ತೆಂಕಾಯಿ ಇತ್ತಲ ಅಂಚೇನೆ ಇಂಚಿ ಮಾತ್ರ ಈತು ಪೂ ಕೊರಲೆ ಅದು ಕೊರಲಿ ಈತು ಕೊರಲೆ ಪೂಕು ದಾನೆ ಉಂಡು ಮಾಡಿ ಮಕ್ಕಳೇ ಗೊತ್ತು ಕೇನ್ನಗಲೆ ದೇತನೂ ತೆಂಕ ಹತ್ಬೋದು ಈತು ಬೋಡು ಏರು ಎಂಕುಲೇ ಕಟ್ಟು ನಾವು ಹೇತುನ್ನಗಲೇ ಗೊತ್ತು ಇಜ್ಜಿ ಇಂಚ ಮಾತ ಉಂಡು ಐಕತ್ರ ಸಿರಿ ಕಟ್ಟುನು ಈ ಸಿರಿ ದೈವ ಕಟ್ಟುದು ತಿರ್ಗುಂಡತ್ತೆ ನೆತ್ತ ಗಾಲಿಲ ನೆತ್ತ ನಮ್ಮ ಮೇಯ್ಕು ತಾಗಂಡ ಭಾರಿ ಅಟ್ಟೆ ಸಿರಿತ ಅಣಿಪಾಡ್ದು ರೌಂಡು ತಿರ್ಗುಂಡತ್ತೆ ನೆತ್ತ ಗಾಳಿ ಅಡೆಮುಟ್ಟ ಬೋಣು ಅವು ದೈವದ ಗಾಳಿ ನಂಗೆ ಅಮೃತ ಗಾಳಿ ಬೀಜ ಅವನ್ ಪಣ್ಪಣತ್ತೆ ಐತೆ ಗಾಳಿ అవే అని పన్నెత్తే అజ తద్దినెత్తనే మూలు స్పీచ్ కొరిపిన్ నా వంచ తించాను ఆయే ಐತ ಕ್ರಮನು ಮೇನೊಂಜಿ ಇನ್ನು ಪಣ್ಣದು ಬದಲಾವಣೆ ಮಲ್ತೇಡ ಅಜೆ ತತ್ತನು ಆತಿ ಸರಿ ಮಲ್ತಂದು ಪೋರ ಸಾಧ್ಯ ಏನು ಪಣ್ಣೆ ನೀರಿಕೆಯನ್ನು ಮಲ್ತಂದು ಪೋದ ಅಜೆಟ್ಯಾನು ಆತಿ ಬೊಕ್ಕ ಅವೇನೇ ಮಲ್ತಂದು ಪೋಯಿ ಲೆಕ್ಕೊಂದು ಮಲ್ತಂಡ ಪೊಸತ್ತು ಬತ್ತಿನಾಯಕ ಮೂಲು ಇತ್ತಿನ ಕಲಿದಾಲ ಬಂಡಾಳ ಪೂಜೆ ಮಾತೆಲ್ಲ ಗೋವಿಂದ ಪಣ್ಣಾಗ ಗೋವಿಂದ ಪನ್ಪಿನ ಖಂಡನಿತ್ತಿನ ಯಾನ್ ಅಂಚೆನೆ ಅಂತೊಳ್ಗೆ ಅಂಚ ಗದ್ದೆಗೂ ಸರಿ ಹೋಗು ಸರಿ ಮಲ್ಪರ ಸಾಧ್ಯ ಐದಾದವ್ರು ಪಣ್ಣಾಗ ಅವೇ ಊರ್ದ ವ್ಯಕ್ತಿಲು ಅವು ಐಕೆ ದೈವ ಎಂಜಿ ಮಾನಿನ ಕಲ್ನ ಆರಾಧನಾ ಕಲ್ನ ಮಡ್ಯಲನ ಜೀಟಿಗೆದಯನ ಪಂಬದನ ಕೊರಗೇರ್ನ ಒಂದು ಮಾತ ಅಚ್ಚಿಕಟ್ಟದ ಆಯ ಪ್ರಮಾಣ ಮಲ್ದಿನೈಕೆ ಮೂಜನೇ ಬತ್ತದ ಮೂಲ ಬೇಲೆ ಹತ್ತು ಕ್ರಮ ತಪ್ಪುಂಡು ಅಜ ತಪ್ಪುಂಡು ಅಜ ತತ್ತಿ ದೈವ ಆರಾಧನೆ ಮಾಡಿ 300 ಬತ್ತುಂಡು ಅಜ ತತ್ತಿ ದೈವ ಆರಾಧನೆಗಳನ್ನ ಪಡ್ಡೆಡು ಬಾರಿ ಮಲ್ಲ ಸಭೆ ಅಂಡ್ 7 ಟಿ ವಿ ದೀತಂಡು ಪಿದಾಯಿ ಆತ ಮಲ್ಲ ಸಭೆ ಐಟು ಪೂರ ಅರ್ಧರ್ದಾಂಡು ಕುಟ್ಟಿ ಬೊಮ್ಮದ ನೀಡಿ ಸಭೆಗೆ ತೋಜರು ಹಂಚಿದ ಕಲೆ ಮಾತೆಲ್ಲ ನೀಲ್ಕರಾವತಿ ಡಾಕ್ಟರ್ OM ಶೆಟ್ಟಿ ಆರ್ಲ ಕುಡ್ಲದೊಂಜಿ ಜನಲ ಪನ್ನಂಡು ಅವಳು ಅಂತ ಕುಟ್ಟಿ ಬೊಮ್ಮದಿಲ್ಲ ಇರತ್ತೆ ಮೂಲ ನಮ್ಮ ಪಂಚಾಯತ್ಗೆ ಮಲ್ಪೋಡು ಅಜ್ಜಿ ಹತ್ತು ಅವ ಒಂದಕ್ಕೆ ಲೆತ್ತದ ಕಲೆದು ಮತ್ತು ಸಿಸ್ಸು ಬನ್ನೋಡು ಏರೇ ಸಿಸ್ಸು ಬಂಡಲಜ್ಜಿ ನಮ್ಮ ಕುಟ್ಟಿಯನ್ನೇರಿಗೆ 6 ಸರಿ ಮಲ್ತಂದು ಪೋಯ್ದು ಒಂದು ಪೂರ ಸರಿ ಆಪ ಕೇಂದ್ರ ಸರಿ ಮಲ್ಪೆ ಕೇಂಜಡ್ಡ ಆತೆ ಉತ್ತರ ಓರಿ ಯಾನ್ ತಿರ್ತಿರೋದು ಒಂದು ಸ್ಟೇಜಿಗೆ ಬಂದ್ಬಿನಿ ಐಕ ಕೆಲವು ಜನ ಕುಟ್ಟಿ ಬೊಮ್ಮದ ಆರೇನಾ ಏನು ಅಂಚ ಅಜ ತಪ್ಪನು ಆತೈತಿ ಪಂಡಿ ಲೆಕ್ಕ ಇತ್ತಿ ಲೆಕ್ಕ ಆ ಬೇಳೆ ಮಲ್ತಂಡು ಕ್ರಮಬದ್ಧವಾದ ಪನ್ನಿನಕ್ಕೆ ಏನಂದ ಒಂದು ಅಂಡ ಅಜ ತತ್ತಿ ದೈವ ಆರಾಧನೆ ಬೆಲ್ಮಂಡೊಂಜಿ ಕೊಡ್ಡಿ ನೇಮ ಕಟ್ಟದು ನೇಮ ತೆಚ್ಚಿಡ ಅದು ಪೋದು ಪೇರು ಪರ ಕುಲ್ದು ನೇಮ ತೆಚ್ಚಿಡ ಅದು ಪೇರು ಪರ ಪೋದು ಕುಲ್ದು ಅವಳಿಂಚ ಮಾಡುಂತುನ ಈ ದಪ್ಪನು ಮುಳ್ಳಿತ್ತ ದೈವಕ್ಕೆಂಡು ಎಂಕ್ ನೆಟ್ಟು ಪೇರು ಪರ ಕುಸಿಜ್ಜಿ ದಾನಿ
ಒಂದು ಗುಮ್ಮೆ ಬೊಗ್ಗುದಿನ ಇಲ್ಲು ಇತ್ತೆಂಜನ ಕೊರ್ನೇನು ಪರ್ಪೆ ಬರ್ಪಿನ ಕಾಲ ಕುಟುಂಬ ಸೇರಿದು ಇಲ್ಲು ನಂಜಿ ಮನೆತನ ಒಂಜಿ ಆವೋಡು ಏನು ಅನ್ನ ಐಕೋರಿ ಜಕ್ಕಡಿ ಜವಣೆ ಒಂಜಿ 25 ವರ್ಷ ಅವು ಒರಿ ಉಂತುದಿನಿ ಇಲ್ಲು ಕಟ್ಟದಾನಿ ಈ ಕೊರ್ಪಣ ಅನ್ ಬಣ್ಕೇನು ರಪ್ಪ ಪಿರ ತಿರ್ಗಿದ ತಪ್ಪ ಮಗರು ಖಾಲಿ ಅವಲೆ పేరు కైతే ఉందని ఘటನೆ ಬಾಲ್ಯೋಡು ಅಮ್ಮೇರ್ಲ ನೆಲಮ್ಮೇರ್ಲ ಕೊಲ್ಲೂರು ಮುಕ್ತೇಶ್ವರೇ ಒಂಜಿ ಮನೆತನದ ಕೊಳಗಟ್ಟ ದೇವರ ಬೆನ್ನಿ ಅವಳು ಕಟ್ಟದು ಗಗ್ಗರದಾಂಡು ಮಣಿಚ್ಚಿಡಾಂಡು ನೇಮದಿಚ್ಚಿಡು ಆದು ಬದಿಕಾರುಡು ಆನಾಗ ಜುಮಾದಿ ಕುಲ್ದು ಬಂಟೆ ನಲಿಪ ಒಂದುಂಡು ಬದಿಕರ ಟಪ್ಪ ತಿರ್ತುಬೂರ್ನಿ ದಾದ ಮಲ್ಪನು ಯಾನಿ ಎಲ್ಲಿ ಆಂಡಲ ಒಂಜಿ ದೈವ ಪೇರನೆಡು ಒಂಜಿ ಘಟನೆ ಒಂದು ಪಣ್ಣು ಐಕ ತೀರ್ಮಾನ ಎಂಚ ಪಣ್ಣಾಗ ಆಪಿನ ಆದುಪೋಂಡು ಏಳು ದೈವಲೆಗ್ ಶ್ರೀ ದೈವಲೆಗ್ ನೇಮ ಆವಂದು ಇತ್ತಿನಟತ್ರ ನೇಮ ಆವಂದು ಇತ್ತಿನಟತ್ರ ಅಕಲಿಗೆ ಒಂಚೂರು ಅಂತ ಮನಸ್ಸಿಗೆ ಬೇನೆ ಅಂಡು ನಾನು ಒಪ್ಪಂಟೆ ಉರಿ ಬರ್ತದೆ ನೇಮಗೆ ತನ್ನಾಗ ಆತ ಪಣ್ಣಾಗ ಪೂರ ಪಾರ್ವತಿ ಪೊನ್ನುಳು ಕುಮ್ಮರು ದಾನೆ ಒಲ್ತು ಬತ್ತಿಂದಾದ ಎಂಕುಲೆಗ್ ನೇಮ ಆಗ್ತಿಜಿ ಐಕ್ ನಿನ್ನೆ ಎದುರಿಗೆ ಬತ್ತೀನಿ ದಾದವಡು ನೇಮ ಅವಡು ಬದಿಕಾರ ಇಂಚ ಆತನತ್ತ ಅವು ಎಂಕುಲೆ ತಿರ್ತು ಪಾಡ್ದು ತಿರ್ತು ಪಾಡ್ದು ಬೊಕ್ಕನಿಕಲೆ ನೇಮ ಅವಡು ಅಂದು ಈತ ಮತ ಬೊಲ್ಲಿದ ಐತನೆತ್ತ ಮತ ಉಂಡು ಕರ ಅದ ಮಣ್ಣದ ಕರ ಸರಿ ನಲಿಕೆದೇ ಮೂಲೆ ಇಲ್ಲೇ ವಾದ್ಯ ಬ್ಯಾಂಡ ಒಂದು ಪೂರ ಕುಮ್ಮು ತಮ್ಮಡ ದೊಂಪ ಮತ ಉಂಡು 7 ಜನಕಲು ಇತ್ತೇನೆ ನಲಿಕೆದಾಯನ್ಲೆ ಎತ್ತದ ಪಡಿಯಾರಿ ಕೊಟ್ಟಾಗ ಅವು ತುಕಾವಿನ ಸರಿ ಮಲ್ತು ಕೊಡಲೆ ತಿತ್ತು ಪಾಡಾದ ನಿಗಳು ಅದನ್ನು ಸರಿ ಮಲ್ತು ಕೊಡಲೆ ಪೂಜಾರಿನ ಕೈಗೆ ಹೆಜ್ಜಿ ಅಲ್ಲಿ ತಡೆಗೆ ತಿಕ್ಕಾವಾಡಿದೆ ಇದು ಪಾತ್ರೆ ಗೊತ್ತು ಬದಿಕಾರ ತಿರ್ತುಬಾದ ಎನ್ನಿಗಳು ಬದಿಕಾರ ಒಯ್ತು ತಿರ್ತುಬಾದ ಎನ್ನಿಗಳು ಸರಿ ಕೊಲಗೊರ್ಪಾಗ ತುಕ ಬದಿಕಾರವನ್ನು ಸರಿ ಮಲ್ತು ಕೊಡಲೆ ನಾ ಡಪ್ಪೋ ರಜ್ಜೆ ಮಲ್ತೋ ಪಣ್ಣ ಒರಿಯನಳ ದಂಬಿ ಹೆಚ್ಚಿ ಇಂಚಾತು 2ನೇ ಘಟನೆ 3ನೇ ಘಟನೆ ಚಿತ್ರಪಡುಂಜಿ ಚಂದು ಪೂಜಾರಿ ದೈವಸ್ಥಾನ ಜಾರಂದಾಯ ಅನ್ಬಣದು ಅವಳೊಂಜಿ ಶಾರದಾ ಮುಖಾಂಬಿಕ ಒಂಜಿ ದೇವಿ ದೇವಸ್ಥಾನ ಸುಂದರ ಪೂಜಾರಿ ಬಂದೈತ ಅರ್ಚಕ್ಕೆ ಒಂದು ಪೂಜೆ ಪುನಸ್ಕಾರ ಗೊತ್ತೇದು ಅರೆಕಾಲುಡು ಏನನ್ ಜೋಕುಲು ಚಂದು ಪೂಜಾರಿ ಇಲ್ಲದ ಜುಮಾದಿಗೆ ಜಾರಂದಾಯ ನೇಮಾನು ಕಟ್ಟುದಿನಿಯಾನೆ ಪೊಯ್ಯೆ ನೋಂದೆ ಪೊಯ್ಯೆ ಜಾಗ ಇಂಚ ದೈವ ಪೋದು ಕುಲ್ಡು ಸೊಬೆಂಚನು ಸುಂದರ ಪೂಜಾರಿ ಏರನ್ನ ನುಡಿಕಟ್ಟು ಮಲ್ಪರು ಉಡುಪಿನ ಹಚ್ಚಿ ಅಣ್ಣ ನಮ್ಮಡ ಅಂಚ ತಾಗಿದ್ದಿ ನೀತು ಮಲ್ಲ ಬಾಲೆ ಆ ಜನ ತಪ್ಪ ಕುಲ್ದಿನ ಬಾಲೆ ತಪ್ಪ ತಿರ್ತು ಊರು ಪೋದು ಮುಗ ಏರ್ಪೋದು ಕುಲ್ದು ಮುಗ ಏರ್ದು ಪೂರ ಬೇಲೆ ಅಂಡು ಮುಗ ಜಾತಿ ಒಂದೆಟ್ಟು ಕೆರ್ತಂಡು ಬತ್ತದು ಒಂಜಿ ತೀರ್ಮಾನಗೂ ಕುದ್ದು ತಪ್ಪ ತಿರ್ತು ಊರು ತಪ್ಪ ತಿರ್ತು ಬೂರ್ಲೆಕ್ಕನೆ ಮಂಡೆ ಭಾಗ ಪೊಯ್ಯೇಡು ಈ ಚೆಲ್ಲೆ ಬಾಲೆ ಅಯ್ಯಪ್ಪ ಅಂದ್ ಬೊಬ್ಬೆ ಅದು ಬಾಲೆ ಚೂರು ಪಿದಾಗೊಂಡ್ಲೆ ಇಜ್ಜಿ ಆಯ್ತು ಜೂ ದಾಲ ಬಿಸಿ ಸುಮಾರು ಹಾಕೊಂಡು ಏನನ್ನು ತೀರ್ಮಾನಗಳು ಒಂದು ಮತ್ತು ಇಂಚ ಘಟನೆ ಸುಂದರ ಪೂಜಾರಿ ನಡತಿಂದಾದ ದಾದಂದಿ ಅಪ್ಪ ನೋಡು ನಾಗದೇವರು ಅಜೈರನ್ನು ಹೊಡಲೇರು ನಾಗದೇವರಿಗೆ ಜೀರ್ಣೋದ್ಧಾರ ಅವಡು ಇನ್ನು ಈತ ಪಣ್ಣಾಗ ನೇಳ ಒಂಜಿ ಜವನಿ ಒಂದೆಟ್ಟು ಉಂಟುದು ಎದುರು ಬತ್ತಿ ನಾಗನ ಮತ್ತು ಎಂಕುಲು ಕ್ಯಾರ್ಮಲ್ ಪೂಜೆಯ ಬಕೆರೇನು ಇನ್ನೇನು ಮಾತ್ರ ದೇವರ ಪಕ್ಕ ದೈವ ಎಂದುಂಬ ದೈವ ಪಕ್ಕ ದೇವರು ಮನ್ಪೆನ ಅಂದು ಅದಕ್ಕೆಲ್ಲ ಕೆಲವು ವಿಷಯ ಉಂಡು ದೈವ ಪಕ್ಕ ದೇವರ ದೈವ ಅಂದು ಬರ್ಪುಜಿ ಅದಕ್ಕೊಂದು ಮೂಜಿ ಹಿನ್ನೆಲೆ ಉಂಡು ಈ ದೇವರ ಎಂಕಲೆ ಅಗತ್ಯ ಇಜ್ಜಿ ಪಂಡ್ಯ ನಾಗನು ಸ್ಥಳ ನಾಗನು ಎಂಕುಲು ಬತ್ತಿನ ಬೊಕ್ಕ ಅಂಚ ಪಂಡ್ಯ ಏನು ಪಣ್ಣು ಒಂಜಿ ಕಾರ್ನ ಕುಡ್ದಿನ ಮಾತ್ರ ಪಿರಾರ್ದು ಕುಡಿ ಮರ ಕುಡಿಯೋದಕ್ಕೆ ಬಾಗ ತೂವತೀನಿ ತೂಪಾತದ ದಾಲ ಜಿದಿಲ ಕುಂಟು ಅವು ಒಂದು ಸ್ಲ್ಯಾಪದಾಗ್ತು ಅವು ನೆತ್ತಾನೆ ಪೋತು ಲಯ ತಾತ ಮಲ್ಪುನು
ಪೂರ ನೀರು ಪತ್ತೊಂದು ಪಾರ್ವತ್ತರ ಐಕ್ ತೇತೇರು ಪೊಯ್ಯಗೆತ್ತದ ರಾಪಯರು ಮೂಲ ಪೂರ ಪಂಚಗೆ ಜೀಂಚ ಪೂರ ಸತ್ಯನಾಸ್ ಒಂದು ಅಂಚ ಘಟನೆ ನಡೆದು ಒಂದು ಮುಜಿ ಗಡೆಸ್ತ మదప్పన్నినంచిన వ్యక్తి యర్మల్ సింగ్ మదప్పర ఆవన్నినంచిన వ్యక్తి యర్మల్ ಶಂಕರ್ ಶೆಟ್ಟಿ ವಾಪೊರ್ತಿಗೆ ಅನ್ಪೊಂಡಳ ಎನ್ನ ಕುಟುಂಬದ ಕುಟ್ಟಿ ಬತ್ತೇನು ಆರ್ಸಿಟ್ರು ಅಲ್ತ ಲೋಕರದ ಪದ್ಯಗೆ ಯಾನು ಪೋದು ಬೀಗ ಗೆಪ್ಪು ಪಾಡೋಡು ಅಲ್ತ ರಡ್ಡು ಸೊತ್ತು ಪದ್ಯ ಮೂಲೋದು ಏನಡ ಒಲ್ತಾಲಪ್ಪ ವಾ ದೈವಸ್ಥಾನದ ಪಮ್ಮದರು ಉಪ್ಪ ಬಂಗಾರದ ಪಟ್ಟಿನ ಏನು ಕಟ್ಟಿನ ಅವು ಏನಡನೆ ಉಪ್ಪು ಅಂಡ್ ಈ ಸರಿಯೇ ಅವಲೇನು ಅಲ್ತೇನು ಕೂಡ ರಿಪೇರಿ ಕೊರಿಯ ವ್ಯಕ್ತಿ ಪಣ್ಣ ಎನ್ನ ಬಂಗಾರ ಅವಿಡ ಪಕ್ಕ ಯಾನುಳ್ಳ ಪಂಪಿನ ಜನ ಎಂಕ್ ಕರ್ನರ್ ವಿಶ್ವನಾಥ್ ಶೆಟ್ಟಿ ಹುಟ್ಟಿ ವೈಕಲ ಬಗ್ಗರೆಜ್ಜಿನ ಬಂತಿನ ಎಲ್ಲ 11 ತಾರೀಕದ ನೇಮದ ಕುತ್ತಿಮಾರ ಗೊತ್ತದ ಅಲ್ತ ಪಕ್ಕ ಅಯಕಳ ಗಣೇಶ್ ಶೆಟ್ಟಿ ಅಯಕಳ ಹರೀಶ್ ಶೆಟ್ಟಿ ಇನ್ನು ಪೂರ ಏನಗ ಏನ ಮುಕ್ಕಳು ಮತ್ತು ಮರಪಿಂದ ನೆಂಚಿನ ಕೈಟೇ ಕೊರ್ಪೇರು ಕೈಟ್ ಕೊಟ್ಟು ಬಾಯಿಡನ್ನ ಕೊರ್ಪೇರು ಬಾಯಿಡೆಂಚ ಪಾತೆರು ಕೈಟ್ ಬಣ್ಣ ಎಂಚ ಬಾಯಿಡ ಬಣ್ಣ ಎಂಗಳ ಗುಟ್ಟಿ ಯಾವು ಅದು ಮಲ್ಲೊಂದು ನನಗೆ 50,000 ಪೋದು ಕೇನೋಡ ಅವಿ ಕೊಡ್ತೇರು 6 ಸರಿ ಕೊಡ್ತೇರು ಕೆಲವು ದಯಗ ಈತ ಸಂಪ್ರದಾಯ ಗೊತ್ತು ಕೆಲವು ದಯ ಗೊತ್ತು ಇಜ್ಜಿ ರಕ್ತೇಶ್ವರಿಗೆ ಬಣ್ಣ ಈತ ಕೆಂಪು ಬಾಡು ಮರನೀರು ಕಟ್ಟದ ತೂನಾಗ ಜುಮಾದಿಗೆ ಬಣ್ಣ ಬಾಡಿದ ಲೆಕ್ಕನೇ ಉಂಟು ಕೆಂಪು ಬನ್ಪಿನ ಇಜ್ಜಿ ರಕ್ತೇಶ್ವರಿಗೆ ಕೆಂಪು ಈತ ಕೆಂಪು ಬಾಡು ಯಾನ್ ಕಟ್ಟೋಡಂಚ ಮೂಲ ಮೈಸಂದಾಯಕ ಬಣ್ಣ ಹಚ್ಚಿ ಗಂಧ ಉಂಡತ್ತೆ ಈ ಗಂಧನು ಮಲ್ತದ ಮೂನೆಗೆ ತೇಪು ವಾ ಬೊಟ್ಟಲ ಹಚ್ಚಿ ಅಲ್ತ್ರ ಪಕ್ಕ ಒಂಜಿನ ಗಂಧ ಅಲ್ತದ್ದು ಕಂತದ್ದು ಒಂಜಿ ಬೊಟ್ಟ ಬಾಡು ಈತೆ ಇತ್ತಾಗಿ ಬಣ್ಣ ಬಾಡುವೆ ಅವು ಆಯಾ ಬಡ ಲೆಕ್ಕ ಅವು ಅಂಡತ್ತೆ ಯಾನು ಜುಮಾದನ ಬಣ್ಣ ಪಾಡುವೇಡ ಆಳು ಶ್ರೀಯತ್ತೆ ಮಲ್ಲ ಬೊಟ್ಟ ಕೆಂಪುದ ಅಲ್ತ್ರ ಪಕ್ಕ ಬಣ್ಣ ಬುಡ್ಪವನು ಒಂಜಿ ಪೊತ್ತರು ಸುರತ್ ಕಲ್ಡು ಒಂದೆತ್ತಾರು ಬ್ಯಾಂಗ್ಳೂರ್ದಾರು ಸೊಳದ ಉಮಾವತಿನ ಬಣ್ಣದ ಪೊರ್ಲುಡು ತೂಪಾರ್ದ ಕುಟ್ಟಿ ಪಮ್ಮದ ದೇವಿ ಪ್ರಸಾದ್ ಅದೇ ನಾ ಬಣ್ಣ ತೂಲೇಮನ್ ಪೇಪರ್ ಗೊತ್ತು ಇತ್ತಲ್ಲ ಉಂಡು ಜಾರಂದಾಯಕ ಬಣ್ಣ ಪಾಡಿನಾಗ ಯಾನು ಮುಲ್ತುರು ಪಾಡು ಬೊಲ್ದುಗ ಮೂಲೊಂಜಿ ಬೊಟ್ಟ ಪಾಡು ಕಪ್ಪದೊಂಜಿ ಬೊಟ್ಟ ಒಂದು ನಾಮಯು ಅವೇದಕ್ಕೆ ಮರಳು ಮಾದಿಗೆ ಪಾಡುವೇಡ ಪೂರ ಕಪ್ಪು ಮೂಲೊಂಜಿ ಬೊಲೋದು ಮೂಲು ರಡ್ಡು ಬೊಡೋದು ಮೂಲು ರಡ್ಡು ಬೊಲೋದು ಆತಿ ಅನ್ಯತಾ ಬಣ್ಣ ಪಾಡಿನ ಹಚ್ಚಿ ಆಂಡ ಎನ್ನ ಬಾಳೆಲು ಐತ ಬಣ್ಣನು ಮಾತ ಬದಲಾವಣೆ ಮಾಡ್ತೀವಿ ತೂಪದ ತುಳಿ ಉಂಡು ಒಂಚೂರು ಬಂದು ಮಲ್ಪೇವೆ ತೋಚ್ಪ ಅವೇದು ಬೊಕ್ಕ ಉಳ್ಳಾಯಗ ಈ ದೇವೇಂದ್ರನ ಮೀಸೆ ಅಂಡತ್ತೆ ದೇವೇಂದ್ರನ ಮೀಸೆ ಕಟ್ಟು ಐಕ್ ಮುಳ್ತುರ್ದು ಬೊಲ್ದು ಬಣ್ಣ ಕೊಡೋದು ಮುಳ್ತುಕೊಳೋದು ಬೊಲ್ದು ಸಪೇತ ಅಂಚೆ ಕೊಡು ಉನ್ಯನ್ನ ಬಾಕಿದಾಗಲ್ಲ ನಿಜ ಎನ್ನ ಹಚ್ಚಿ ಪಂಚವರ್ಣದ ಬಣ್ಣ ಅರದಲ ಪನ್ನನಿಗಳು ಸ್ಕ್ರೀಮ್ ಪನ್ಪಿನ್ ಎಣ್ಣೆಟೆ ಪನ್ಪೆ ಅರದಲ ಮೈ ಸಪೇತ ಕೆಂಪು ಪಾಡ್ನೊಂಜರಿ ಜರಿ ಪಾಡ್ಜಿಡ ಸುಣ್ಣ ಉಂಡತೆ ಒಂದು ಬೊಲ್ದು ಬೆರಕೆ ಅಲ್ಪ ಬೊಲ್ದು ಸುಣ್ಣ ಪಾಡನ ಮಲ್ತಂಡ ಅವು ದರಿ ಉಂಡು ಪುಡ ಉಂಡು ಸುಣ್ಣ ಪಾಂಡ ಅವು ದಾಲಜ್ಜಿ ಟ್ರೇಡ್ ಮಾರ್ಕದ ಲೆಕ್ಕ ಕುಳ್ಳು ಪುಲ್ಲೆ ಉಂಟ ಅಂಚ ಐನ್ ಪಂಚ ನೇಮದ ಆಂಧ್ರ ದಿವಸೋಡು ಎಂಕೊಂಜಿ ಕೆಲವು ಜಾಗಡು ಪನ್ಪೇರು ಆಕಳು ಸಂಬಳಗೆ ತಂದಾಲ ಕುಟ್ಟಿಗೆ ಕೊರ್ಪಿದೇರು ಅಂತೂ ಆಯೇ ಏಕಾಡು ಏನೋ ಪಾತ್ರೆಯನ್ನು ಭಾರಿ ಕಮ್ಮಿ
ಬ್ರಾನೇರು ಪತ್ತಿನ ಎಲ್ಲೇ ಜಾತಿ ಮುಟ್ಟಲ್ಲ ಕುಟ್ಟೆನ್ನಾಗ ದಾಲ ಕುರ್ಪು ಜೇರು ನಮ್ಮ ಬಂಡಾರು ದಾಲ ಕೊರ್ಕ పండుగ ఎచ్చత్తే కొంచెం సారన 2 సార నుంచి కొరిపారు పూర కడెట్లు ఇచ్చి ఒక్క ఇచ్చిన ఏరే కొద్దిలో కుట్టే నా కూరుడు పండుగ కిసే కైప రాకలన వంజైతే అవి బాయిడ్లా కొరిపారు కైట్లా కొరిపారు కైట్ కొరిపిన బండి ఇంచ బాయిడ్ కొరిపిన బండి అన్నమ్మ కుట్టేయండి బాకీ తగ్గడం అనిపించి ఎన్న మాత్రం ದೈವದ ನೇಮ ಮಲ್ಪೋಡು ಲೆಕ್ಕಾಚಾರ ಮಲ್ಪೋಡು ಒಂಜಾತ ಖರ್ಚು ಮಲ್ಪುನು ಐ ಅನ್ಪಿನಿ ಒಂದು ದಾಯಗನ್ಪಿನಿ ಬೊಕ್ಕ ಪಶ್ಚಾತ್ತಾಪ ಮಲ್ತೊಂಡ ಬೆಳ್ಳಿ ಸೇವೆದ ಲೆಕ್ಕನೇ ಆವೋಡು ಇತ್ತಿನ ಮತ್ತು ಅಕಲ್ಡ ಸಾಲಾಗೆತ್ತುನು ಮೊಕ್ಕಲ್ಡ ಸಾಲಾಗೆತ್ತುನು ಬೊಕ್ಕ ಐ ಅನ್ಪಿನಿ ಈತ ಖಜಾ ಗೆಪ್ಪರೆ ಅತ್ತು ಲೆಕ್ಕಾಚಾರದ ಕೊರಲೆ ದೈವ ಅನುಗ್ರಹ ಖಂಡಿತ ಅಲ್ತೊಕ ಚಾಕಿರಿ ಮಲ್ಪುನ ಕುಳ್ಳು ಅಂಚೇನೆ ಇಂಕುಲು ಎಂಚ ಮಲ್ಪುಡ್ಪನ್ನ ಕೊರ್ನೆ ಪಾಳು ಬತ್ತಿನ ಪಂಚಾಮೃತ ಯಾವು ದೇವರ ಬೊಕ್ಕವಲ್ಲ ಕೊರುವೇರು ಇನ್ನು ಪನ್ಪಿನ ಯಾನು ನ್ಯಾಯವಾದ ಕೊರ್ಪಿನ ಪಾತೆರಾತಿ ಬೊಕ್ಕ ಐಟು ಒಂತೆ ಚಿಕ್ಕನ್ ಬಂದದು ಬೊಕ್ಕ ಐ ಖರ್ಚು ಮಲ್ಪು ನೆಕ್ ಖರ್ಚು ಮಲ್ಪುನು ಅತ್ತು ಬೋಡಿತ್ ನೆಕ್ ಖರ್ಚು ಮಲ್ಪೋಡು ಐಕ ಕೈ ಮುಗಿಯೋಳು ಒಂದು ದೇವರ ಪ್ರಸಾದ ಎಡ್ಡನೇ ಬೇಳೆಗೊಂಜಿ ಮಲ್ಪಲೆ ಏನ ವಾಪುರ್ತುള്ള ಪಾತೆರಾತಿ ದೇವರ ಕೊರ್ನೆ ಪ್ರಸಾದಗೂ ಬಂಜಿಗೆ ತಿನ್ನೋಲಿ ಬಂಜಿಗೆ ನಮಕ್ ಬೋಡ್ತಿನ ತಿನ್ನೋಲಿ ಇದನ್ನು ಭಾರಿ ಬಂಗದ ಕೆಲಸದ ಇನ್ನು 1,000 ಸೊತ್ತು ತಿನ್ನೊಂದಿಲ್ಲ ಬಂಜಿ ಮಕ್ಕ ಐಕ್ಬೋದು ಖರ್ಚು ಮಾಡ್ಬೋದು ನೆಕ್ಬೋದು ಖರ್ಚು ಮಾಡ್ಬೋದು ಆರೊಂಜಿ ತೂಪೇರು ಇಂಬ್ಯಾಗ ಕೊರವಲ್ಲಿ ಸಂಪತ್ತು ದೇವರೇ ಪ್ರೇರಣೆ ಪಣ್ಣತ್ತೆ ಇರಿಗೆ ಪ್ರೇರಣೆ ಇರೇ ಗೊತ್ತಾವಂದು ಅರೇ ಪ್ರೇರಣೆ ಕಷ್ಟಡು ಮತ್ತು ಮಲ್ದಿನೇನು ಏರೇರಿಗೆ ದುರುಪಯೋಗ ಮಲ್ತೆ ಐಕೆ ಯೋಗ ಬರ್ಪಿನ ಬತ್ತಿನ ಯೋಗ ಸತ್ಪಯೋಗ ಅವರು ಕಾರ್ಯರೂಪ ಬರು ಆಯ ಬೊಕ್ಕ ನಮ ಇಂಚಿನ ಮಲ್ಪುನು ಪೀಟುಡ್ಕೋದೊಂದು ಇರು ಅಂಚುಳ್ಳಾರು ಇದು ಇಂಚುಳ್ಳಾರು ಅದು ಪಿರಾಡ್ದವ್ರು ಲೆಕ್ಕ ಪಾಡುವೆ ಮೇನ ಕುಟುಂಬದ ಎಟ್ಟು ಮೇನ ಸಂಸಾರದ ಎಟ್ಟು ಮೇ ತುಂಡಜ್ಜಿ ಆಪು ಜೋಲ ಸರಿ ಮೂಲ ಸರಿ ಮಲ್ಪುನ ತಾನ ಸರಿ ಇತ್ತು ತೀರಿಗೆ ಬೋಧನೆ ಕೊರು ಅಂಚಿತ್ತಿನೇ ವ್ಯಕ್ತಿ ಅಂಚ ಧರ್ಮ ಪ್ರಕಾರಡು ದೈವ ಚಾಕಿರಿ ದೈವದ ಸೇವೆ ಮಲ್ತಿನ ಕಲೆಗೆ ಆಯ್ನಾತ್ ಚೀಪುಡು ಇಂಗ್ಲೀಷ್ ಪನ್ಲೆಕ್ಕ ಚೀಪ್ ಆ್ಯಂಡ್ ಬೆಸ್ಟ್ ಈತೇಟು ಮಲ್ಪೋಡು ದೈವಾನು ಕೂಡ ಖಂಡಿತ ತುಳುನಾಡು ದೈವ ಆರಾಧನೆ ತುಳುವೇರು ದೈವ ಆರಾಧನೆ ಮಲ್ತಿನೇಟು ಭಕ್ತಿ ರೂಪಾಡು ಪೊನ್ನುಳೊಂಜಿ ಡ್ರೆಸ್ ಪಾಡ್ನ ಆಣುಳೊಂಜಿ ಡ್ರೆಸ್ ಪಾಡ್ನ ದೈವಸ್ಥಾನದಲ್ಪ ಪೊನ್ನುಳ್ಳ ಮಾತೊಂಜಿ ಬುರ್ಷ ಒಂದಿನ ಮಾತ ಪಾತೇರ್ನ ದೇವತೆ ಕೆಲಸ ಮಾಡ ದೇವತೆ ಕೆಲಸ ಅವೇನು ಮಲ್ಪೋಡು ದೈವದ ಅನುಗ್ರಹ ಪಡೆಯವ ನೋಡು ನನದ ಪೀಳಿಗೆಗೆ ಅವೇನು ತಚ್ಪೋಡು ಇಲ್ಲೇಕ್ಲಿಗೆ ಈತ ಮಲ್ತಂಡ ನಮ್ಮ ಹಿರಿಯರು ನಮ್ಮ ಬೊಕ್ಕ ಪೊಸತ್ತಾದು ಅಲ್ಪ ಲಕ್ಕುಂಡ ಐಕ ನಾವು ಪರವಲ್ಲಿ ನಮ್ಮ ಹಿರಿಯರು ನಂಬುದಿನ ದೈವ ಉಂಡತ್ತ ಹಿರಿಯರು ಐಕೆ ತೀರ್ನೆ ಆತ ನಮ್ಮ ಸೇವಕರು ನಮ್ಮ ಉಳ್ಳಾಲಿ ಮಲ್ಲ ನರಸಿಂಹದೇವಿರ ಮಲ್ಲ ಎಂಗಳ ನರಿವರ್ ಜುಮಾದಿ ಮಲ್ಲ ಎಂಗಳ ಕೊರ್ದಪ್ಪ ಮಲ್ಲ ಮೊಕ್ಕಲು ಪುರಾತನದವು ಮೊಕ್ಕಲು ಬೆಳಗುಂಡ್ಲ ಇಜ್ಜಿ ನಲಗುಂಡ್ಲ ಇಜ್ಜಿ ಆಕಳು ಮಧ್ಯಸ್ಥಾನುಡು ಈತೇನು ನಮ್ಮುಂಡ ಜಗತ್ತದ ಜನಾಂಗದ ಜನಿತರೆ ಮಾತಾಡ್ಡೇವು ಎಡ್ಡೆವರು ಕುಟ್ಟಿ ಬೊಮ್ಮದನ ಪಾತ್ರ